ಶ್ರೀ ಗುರುಗಣಾಧಿಪತಯೇ ನಮಃ. ಗಜಮುಖ ದಾವಗೆ ಗಣಪಗೆ ಚೆಲ್ವ ತ್ರಿಜಗ ವಂದಿತಗೆ ಆರತಿಯ ಎತ್ತಿರೆ ಆರತಿಯ ಬೆಳಗಿರೆ. ಗಜಮುಖದವಗೆ ಗಣಪಗೆ ದೇವತೆಗಳ ಕೈಯ ಕಪ್ಪವ ಗೊಂಬಗೆ ಧಾವಾಗ್ನಿಯಂದದಿ ಮೆರೆವಗೆ ಆವಾವ ಭಕ್ತರು ನೆನೆದೋ ಇಷ್ಟಾರ್ಥವ ಇವ ಗಣೇಶ ಗಾರ. ತುಳುವನಾಡು ಬಳ್ಳೂರ ಸೇಜಿ ಬೇಡುದ ಆ ಆ ಆ. ತುಳುವನಾಡು ಬಳ್ಳೂರ ಸೀಮೆನು ಚಲೋಟು ಧರ್ಮಣೆಯಾಳುವೆನೆ, ಚಲೋಟು ಧರ್ಮಣೆಯಾಳುವೆನೆ. ಬಿಗಿನಿಲೆಟು ಸತ್ಯಡು ಧರ್ಮ ನೀತಿಗು ಬೆಲೆನು ಕೊರ್ದು ಆ. ಸ್ವಾಮಿ ದೇವರೇ ರಕ್ಷಣೆ ಮಲ್ಪುಲಿ, ಎನ್ನ ಪ್ರಜೆಕ್ಲೆಗ್ ಸುಖ ಶಾಂತಿ ನೆಮ್ಮದಿನ ಕೊರಲಿ ಪಂಡದು ಭಕ್ತಿಡು ಪ್ರಾರ್ಥನೆ ಮಲ್ತೊಂದುಲ್ಲೆ. ಶಾಂತಗೆ ಸ್ವಾಮಿ, ವಿಶಾಲವಾಯಿಂಚಿನ ಈ ತುಳುನಾಡು ಇಂದು ಪರಶುರಾಮ ದೇವರೆಡ್ದು ಉಂಡಾಯಿನ. ಅಂಚಾದೆ ಪರಶುರಾಮ ಸೃಷ್ಟಿ ಬಂಡದು ಈ ತುಳುನಾಡು ಬಂಡೇರು. ಅಂದು ಬಡಕಾಯಿ ಬಾರ್ಕೂರುಡು ಬತ್ತನ ತೆನಕಾಯಿ ಚಂದ್ರಗಿರಿ ಸುಧೆ ಮುಟ್ಟಲ ತುಳುನಾಡು ಬಸರದು ಉಂಡು. ಈ ತುಳುನಾಡು ಅವ್ವೇತೋ ತುಂಡರ ಸುಳ್ಳಗಳು ಮಾತ ಆಳ್ವಿಕೆ ಮಲ್ತೊಂದುಲ್ಲೇರು. ಇಂದು ಮಾತ ಗತವೈಭವ. ಇತ್ತೆ ಕೆಲವು ತುಂಡ ಅರಸುಲ್ನಗ್ಲತ್ತು, ಕೆಲವು ಗುತ್ತಿನಗ್ಲು, ಕೆಲವು ಅರಸುಲ್ನಗ್ಲು ಇಂಚ ಮಾತ ಆಳ್ವಿಕೆ ಮಲ್ತೊಂದುಲ್ಲೇರು. ಐಟ್ ನಮ್ಮ ಈ ಬೊಳ್ಳೂರ ಸೀಮೆ ಮುಲ್ಪದ ಅರಸು ವರ್ತಮಾನ ಕಾಲಡು ಧರ್ಮಣೆಯಾಗಿನಂಚಿನ ಯಾನಾದುಲ್ಲೆ. ಸತ್ಯ ಧರ್ಮ ನ್ಯಾಯ ನೀತಿಡು ಪೊರ್ಲುದ ಆಳ್ವಿಕೆಯನ್ನು ಮಲ್ತೊಂದುಲ್ಲೆ ಯಾನು. ಪ್ರಜೆಕ್ಕಲ ಮಿತ್ತು ಏಪೊಲ ಅರಸು ಆಯ್ನೆ ದಬ್ಬಾಳಿಕೆ ಮಲ್ತೊಂದಿಪ್ಪುನತ್ತು, ಏಪೊಲ ಅಗ್ಲೇನು ಪ್ರೀತಿ ವಿಶ್ವಾಸೋಡು ತೂವೊಂದಿಪ್ಪಡು. ಪ್ರಜೆಕ್ಲು ಬಂಡೆಂದನ ತನ್ನ ಬಂಜಿಡ್ದು ಬತ್ತಿನ ಬಾಲೆಲ್ಲೆಕ್ಕ ಬಂಡ್ಪಂಚಿನ ಪ್ರೀತಿ ವಿಶ್ವಾಸನು ಅಗಲ್ಟ ತೋಜಪ್ಪ ಹೊಂದಿಪ್ಪಡು. ಅಂದು ಅಂಚಡ ಮಾತ್ರ ಅಗ್ಲೆಗೆ ನಮಡಲ ಪ್ರೀತಿ ಇಪ್ಪುಂಡು. ಅಂಚಾದು ನಮ್ಮ ಈ ಬೊಳ್ಳೂರ ಬೊಡುಡು ವಾವಂಜಿ ಕುಂದು ಕೊರತೆಲ ಇದ್ದಿ ಮಾತೆರ್ಲ ಪೊರ್ಲುಡು ಏನನ್ನು ಎಡ್ಡೆ ಬುಡು ತೂವೊಂದುಲ್ಲೇರು, ಎಡ್ಡೆ ರೀತಿಯ ಆಳ್ವಿಕೆ ಮುಲ್ಪ ನಡತೊಂದುಂಡು. ರಾಜಕೀಯವಾದ ಆ ಸಮಸ್ಯೆ ಎಲ್ಲ ನಂಕಿದ್ದಿ. ನಾನು ಸಾಂಸಾರಿಕ ಜೀವನದ ಬಗ್ಗೆ ಆಲೋಚನೆ ಮಾಡ್ತೇನೆ. ನಮ್ಮ ಜೀವನ ಆಲೋಚನೆ ಮಾಡ್ಕೊಳಗೆ ಆಡು ಬಾಲೆಗು ಮದನಿ ಪೊಣ್ಣು ಮಂಜರಿ ಬಂಡುದು ಆ ಆ. ಆಣು ಬಾಲೆಗು ಮದನೆ ಪೊಣ್ಣು ಮಂಜರಿ ಬಂಡುದು ಗೇಣುಡೆನ್ನುದು ಪುದರುದೀದು. ರಾಣಿ ಬಂಡಲು ಕೈನು ಮುಗಿದು ಆ ಶಾಂತಗೆ ಸ್ವಾಮಿ ರಾಜಕೀಯವಾದ ವಾ ಸಮಸ್ಯೆ ಇಲ್ಲ ನಂಕಿಜ್ಜಿ ಅಂದೆ ನನ್ನ ಸಾಂಸಾರಿಕ ಜೀವನದ ಬಗ್ಗೆ ಯೋಚನೆ ಮಾಡ್ತೇನೆ ನನ್ನ ನಿನನೇ ಮದುವೆ ಆದ ವರ್ಷ ಕೆಲವು ಕರಿದು ಹೋಯ್ತಿರ್ನು ಆಡ ದಾನ ಮಲ್ಪುಡೆ ಬಲ್ಲಗೆ ಒಂಜಿ ಬಾಲ ಮೋನನ್ ತೂಪುನಂಚಿನ ಯೋಗ ಭಾಗ್ಯ ನಮ್ಮ ಪಾಲಿಗೆ ಬರಂದೆ ಪೋಂಡು ಐದು ಬೊಕ್ಕ ದಿನನಿತ್ಯಲ ಆ ಬಾಲದನೇ ಯೋಚನೆ ಮಲ್ತೋದಿತ್ತನಾಲಿ ದೈವ ದೇವರಿನ ನಿತ್ಯಲ ಎನ್ನೊಂದಿತ್ತನಗಲು ನಮ್ಮ ಬಹುಶಃ ನಮ್ಮ ಆ ಪುಳಿಪು ಅತ್ತು ನಮ್ಮ ಕೇಳಿಕೆ ಆ ದೇವರಿಗೆ ಕಡೇಗ ಅನಗ ಸಂದಾಯ ಅಂಡ ಅಂತ ಐದಾವರ್ಣೆ ಈ ಬಂಜಿನಾಲಯ ಶುಭ ಮುಹೂರ್ತಡು ಒಂಜತ್ತು ರಡ್ಡು ಜೋಕ್ಲೆಗೆ ಜನ್ಮ ಕೊರಿಯ ಭಾಗ್ಯವಂತಿದ್ಯಾ ಅತ್ತ ಐಟ್ಲ ಒಂಜಿ ಬಾಲೆ ಆಣು ಬೊಕ್ಕೊಂಜಿ ಬಾಲೆ ಪೊಣ್ಣು ಪುಟ್ಟಿನಂಚಿನ ಬಾಲೆಗೆ ಲೆಪ್ಪೆರ ಒಂಜಿ ಪುದರ್ ಬೋಡ ಬೊರ್ಚ ಬಲ್ಲಗೆ ಜೋಯಿಸೇರ್ದ ಕೇಂಡ ದಿನಮಾನನು ಮಾತ ಕೇಂಡದಾತು ಎಡ್ಡೆ ಪುದರ್ನು ಆರಡ್ಡು ಜೋಕ್ಲೆಗ್ಲ ದೀಯ ಆಣು ಮಗಕ್ಕೆ ಆಯನ ಪೊರ್ಲನು ತೂದು ಮದನೇ ಬಣ್ಣದ ಆಯನ್ಲೆತ್ತ ಆ ಪೊಣ್ಣು ಬಾಲೆ ಆಲೇನು ಮಂಜರಿ ಮನ್ಪುನಂಚಿನ ಪುದರ್ಲೆತ್ತ ಪೊರ್ಲ ಕಂಠದ ಜೋಕುಲು ಪೊರ್ಲ ಕಂಠದ ಜೋಕುಲು ನತ್ತಿಯ ದಿನ ಪೋಯಿನನೇ ಗೊತ್ತಾಯಿಜಿ ಸತ್ಯ ಬನಡಯಾನು ಮುರಣಿ ಮುರಣಿ ಪೆದ್ದಿಯನ ಬಂಡದಿತ್ತೇನ ಆಲೋಚನೆ ಮಲ್ಪುನೆ ಲೆಕ್ಕ ಮಲ್ಪುನಾಗ ವರ್ಷ ಒಂಜೇ ಕರಿದು ಹೋಯ್ತಿರ್ಜೆ ದಿನ ಹೋಯಿನನೇ ಗೊತ್ತಾಯಿಜಿ ಪುಣ್ಣಮೆದ ಚಂದ್ರಲೆಕ್ಕನೆ ಆ ರಡ್ಡು ಜೋಕುಲ್ಲ ಬುಲೆ ಒಂದುಲ್ಲ ಬಣಿಯರ ಇಂಕ ಭಾರಿ ಸಂತೋಷ ಒಂದುಂಡು ಅವ್ ಮತ್ತೆ ಪಡು ಎಂಕ ಮಾತ್ರ ಪೆದಿನ ನಿಕ್ಕಲ ಸಂತೋಷ ಬೋಡತ್ತ ಸಂತೋಷ ಉಂಡೆ ಆಂಡ ಸಂತೋಷದ ಜೊತೆ ನೀವು ಹೊಣೆಗಾರಿಕೆ ನೆನಪಾಂಡು ಸ್ವಾಮಿ ಅವಯ್ಯ ಕಾಲ ಮೀರುಂಡು ಪಂಡಿ ಪರಕೆ ಸಂದ ಓಡಿತ್ತೇ ಅಯ್ಯಾ காலமிருண்டு பண்டி பறக்க சந்த ஓடித்தே ಎಲಿಯೋಡು ಧರ್ಮ ತಪ್ಪಂದೆ ಎಲ್ಲೋಡು ಧರ್ಮ ತಪ್ಪಂದೆ ಮೇಲು ಪುತ್ತಲಿ ರತ್ನ ಬಂಗಾರು ದುಯ್ಯಾಲಿಗೆ ಮೇಲು ಪುತ್ತಲಿ ರತ್ನ ಬಂಗಾರು ದುಜ್ಜಾಲು ಮೂಲ ಭಕ್ತಿಡು ಸಂದ ಒಡುಯೇ ಕಾಲಮೀರುಂಡು ಬಂಡಿ ಪದಗೆ ಸಂದ ಓಡಿತ್ತೇನೆ ಏಳುಡು ಧರ್ಮ ತಪ್ಪಂದೆ ಅಯ್ಯ ಆ ಬೇಷದ ಉರಿ ಬೇಕಿಗೆ ಬಾಜೊಳ್ಳಿತ್ತಿನ ಹೇಗೆ ನೀರು ಬಡಿ ಪರಿಯರಿಗೆ ಗಿಂಡಿ ನಿಲ್ಕೆ ಪೇರೆ ತಿಕ್ಕನು ಬಂದಾಗ ಏತು ಸಂತೋಷ ಆಪುಂಡು ಭಾರಿ ಸಂತೋಷ ಉಡಲಿಗೆ ಏತು ತನ್ಮೆನ ಆಪುಂಡು ಅಂದಪ್ಪ ಅಂಚಿನ ತಂಪು ನಮ್ಮ ಉಡಲಗೆ ಆಯ್ನಂದು ಆ ರಡ್ಡು ಜೋಕ್ಲೇನು ಪಡೆದು ಅಂಡ ಆ ಜೋಕ್ಲೇನು ಪಡೆಯುವನಂಚಿನ ಹಿನ್ನೆಲೆದ ಬಗ್ಗೆ ಇರುವಂತೆ ಆಲೋಚನೆ ಮಲ್ಪಡು ಸ್ವಾಮಿ ಹೌದಾದ ಮಾತ್ರದ ಬುಡಿಯರ ಇರು ನಿನ್ನ ಮದಿಮೇದ ಪೊರ್ತ ಆ ಪೊರ್ತುನೆ ಅಂಚ ಅವತ್ತು ದಾಯಿಗೆ ಬಂದಾಗ ಯಾನು ಈ ಬಳ್ಳೂರದ ಬೂಡುಗು ಮದಿಮಲ ಅದು ಬತ್ತಿ ಬೊಕ್ಕ ಎನ್ನ ಆ ಸುಖ ದಾಂಪತ್ಯನು ಸಂತೋಷಡು ಕಳೆಯಂದು ಅಂಡ ಪೊಣ್ಣ ಜನ್ಮ ಸಾರ್ಥಕ ಮಲ್ಪೊಡು ಬಂಡಿದು ಬಂಜಿಡೊಂಜಿ ಬಾಲೆ ಪುಟ್ಟೋಡು ಬಂದ್ಪಂಚಿನ ಆಸೆಡು ಏತು ದಿನ ಕೊರಗದಿ ಜಿಯಾನು ಅವು ದಿನ ನಿಚ್ಚಲ ಆ ಸಮಯಡು ಏರೋ ಪಂಡೇರು ಈ ಪೂಜೆ ಮಲ್ಪಲೆ ಆ ಪೂಜೆ ಮಲ್ಪಲೆ ಅಶ್ವತ್ಥದ ಕಟ್ಟೆಗೆ ಸುತ್ತು ಬಲ್ಲೆ ನಾಗನ ಆ ವಿಗ್ರಹ ಸ್ಥಾಪನೆ ಮಲ್ಪಲೆ ಮಾತನಿಕಲ್ನ ದಿನನಿತ್ಯ ನಮ್ಮ ಏತ ಅಶ್ವತ್ಥ ಕಟ್ಟೆಗೆ ಸುತ್ತ ಬತ್ತಿ ಅತ್ತೆ ವಾ ದೇವರಿಲ್ಲ ಕೈ ಬುಡ್ಜೇರ ದಾನೆ ಪನ್ಪನೇಕ್ ಅಲೆ ನಮ್ಮೊಂಜಿ ಪರಕೆ ಪಂಡ ಗೊತ್ತುಂಡೆ ಒಂದ ಆ ನಮ್ಮ ಊರ್ದ ಮಾರಿದ ಗುಡಿಕ್ ಆ ಮಾರಿ ಅಮ್ಮಗ್ ನಮ್ಮ ಪಂಕ್ತಿನಂಚಿನ ಪರಕೆ ನಾನು ಪಿಜ್ಜ ಹಾ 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 ಅಂದದೆ ಬಲ್ಲೇಕ ಅಲೆ ಜೋಕುಲು ಪುಟ್ಟಿಜಿಡ ಆ ಜೋಕುಲು ಪುಟ್ಟಂಡ ಎಂಚಿನ ಪರಕೆನು ಕೊರ್ಪ ಪಂಡಿದ್ ಸಾಮಾನ್ಯರ ಮನ್ಪುನಂಚಿನ ಪರಕೆನೆ ಹೌದಲತ್ತು ಅಂಚತ್ತಿ ನಮ ಇಂಚ ಆ ಮುತ್ತು ರತ್ನದ ಬಾಲೆನು ಬಂಗಾರದ ಉಯ್ಯಾಲಿಡು ತೊಟ್ಟಿಲಿಡು ಕುಳ್ಳಾದು ಅಂಚಿನ ಅತ್ತೆ ಪರಕೆ ಪಣ್ಣೆರೆಗೆ ಒಂಜಿ ಕಾಲಗೆ ಸಂದಾರೆಗೆ ಅಲ್ಪ ಕಾಲಗೆ ಪಂಡಿನ ತೆರೆದ ಕಲ್ಲಂಚಿನ ಪಾತೆರ ಒಂದು ಅಂಚಾದು ಪುನಗ ಕಾಲ ಮೀರ್ದು ಪೋರ್ದು ದುಂಬು ಆ ಪರಕೆ ಒಂಜಿ ಬೂಟ ಓಡತ್ತೆ ಶಾಂತಗೆ ಸ್ವಾಮಿ ಸರಿಯಾದ ಒಂಜಿ ಸಲಹೆನು ಕೊರಿಯ ಸತ್ಯ ಬನೋಡ ಇಂದು ಎಂಕ್ ನೆನಪು ಇತ್ತುಂಡು ಅಂದೆ ಆಡ ಇತ್ತದಾಯ ಮದತ್ತಿನ ಬಲ್ನಗೆ ಈ ರಾಜಕೀಯದ ಜಂಜಾಟ ರಾಜಕೀಯದ ಜಂಜಾಟ ನೆಟ್ಟು ಮಾತ ಈ ವಿಚಾರನು ಮದತ್ತು ಹೋಗ್ಬಿಡು ಅಂಚ ಅಂದ್ರೆ ದೈವ ದೇವರನ್ನು ನಾವು ಮದಪ್ಪು ಮಾಡಿದ ಲೆಕ್ಕಾಚಾರ ಅಂತೂ ಯಾನು ಮದೆತ್ತಲ್ಲ ಸಮಯಕ್ಕೆ ಸರಿಯಾದ ಈ ನೆನಪು ಬುಟ್ಟಾಯನ ಇಜ್ಜ ಏಪ ನೆನಪು ಬುಟ್ಟಾಯನ ನಾನ ಇನಿ ಎಲ್ಲ ಇತ್ತೆ ಬುಕ್ಕ ಮಾಡಿದ ನಮ್ಮ ದಿನಮಾನ ಆಯ್ನಾತು ಬೇಕಾ ಪಂಡಿ ಪರಕೆ ನಮ್ಮ ಬೂಟೋಡು ಅತ್ತ ತಡ ಮಲ್ಪುಣೆತ್ತು ನಾನ ನಮ್ಮ ಇರುವೇರು ಗೋಪುರ ಮಲ್ನಗೆ ಪರಕೆ ಬೋಡಾಪುನ ಸೊತ್ತುಲೇನು ಮಲ್ಪದ ಇದಾತಂದು ಐನು ಒಪ್ಪಿಪುನ ಬೇಲೆ ಮಾತ್ರ ನನ್ನ ಬಾಕಿ ಉಳ್ಳಾಯನೆ ನಮ್ಮ ಇರುವೇರೆ ಗೋಪುನೆತ್ತು ಆ ಬಾಲೆಲೆಲ್ಲ ಅಡೆ ಕೊಣೋಡು ಕೊಣಪುಣಿ ಮಾತ್ರ ಎತ್ತು ನಮ್ಮ ಸೀನೆ ಉಲ್ಲೇತ ಆಡ್ ಒಂಜಿ ವಿಚಾರ ತಿರುಪಾದು ಐಕ್ ಬಾಡಪ್ಪನ ವ್ಯವಸ್ಥೆ ಆಡನೆ ಮಲ್ಪವನ ಬೊರ್ಲ ಉಂಟು ndappa ಓ ಸೀನಾ ಓ ಸ್ವಾಮಿ ಯಾವಪ್ಪ ಯಾವ ಈ ಒಂಜಿ ಒಂಜಿ ಲೆತ್ತಿರ ಯಾವ ಆಯ ತಗ್ಗಿಯೇ ಬಗ್ಗಿಯೇ ನೆಲ ಮುಟ್ಟ ಬಗ್ಗಬಿ ಕಾತುಂದಿತ್ತೆ ಬುದ್ಧಿ ಅಂದಪ್ಪ ನಿಕ್ ಏನಡ ವಾತೊಂಜಿ ಭಯಭಕ್ತಿ ಬೋಡಪ್ಪ ಬೋಡು ಅಂಚ ಮಾತ ಎದುರು ತೋಜಿಪಾಯಿಜಿನ ಪಿರಾವುಡ್ದಲ್ಲ ಆ ಭಯಭಕ್ತಿ ಪನ್ಪುನ ಬೋಡು ದಾಯಬಂಡ ನುಪ್ಪು ಕೊರ್ಪುನಂಚಿನ ಅರಸು ಅತ್ತ ಬಲ್ನಗೆ ಸೀನಾ ಈ ದಾದ ಮಲ್ತು ಈತ ಕೆಲವು ಬೇಲೆ ಹೊಡಿತೆ ಸ್ವಾಮಿ ಕೆಲವು ಬೇಲೆ ಮಲ್ಪ ಹೊಂದಿತ್ತೆ ಯಾನು ಸ್ವತಃ ಮಲ್ತೊಂದಿತ್ತೆ ಕೆಲವುದಾಗ್ಲಿ ಪಂಡಿಲ್ಲ ಬೇಲೆ ಮಲ್ಪುಜೇರು ಇಜ್ಜತ್ತೆ ಆಂಡ ಈ ಅಂಚತ್ತು ತೂದು ಬೇಲೆ ಮಲ್ಪವಂಚಿನ ಮಲ್ಪವನಂಚಿನ ಒಂಜಿ ವ್ಯಕ್ತಿ ಅವಡು ಇತ್ತೆ ನಿನ್ನ ದಾಯಲೆತ್ತಿನ ನಿಕ್ಕು ಗೊತ್ತಾಂಡ ಇಜ್ಜಿ ಸ್ವಾಮಿ ಕೆಲವು ಸಮಯ ಹಿಡಿದು ಬಕ್ಕ ಎಂಕ್ಲೊಂಜಿ ಯೋಚನೆ ಮಾಡ್ತೊಂದಿತ್ತ ಅಲ್ಲ ಮದಿಮೆ ಆದ ಕೆಲವು ವರ್ಷ ಮುಟ್ಲ ಎಂಕ್ ಜೋಕುಲಿ ಜಾನತ್ತ ಆ ಬರ್ತದೆ ಒಂಜಿ ಪರಕೆ ಬಂಡೋಣ ನಮ್ಮ ಆ ಮಾರಿಯಮ್ಮನ ಗುಡಿಕ್ ಎಂಚಿನ ಒಂಜಿ ಎಂಕ್ಲೆಗ್ ಬಾಳೆದ ಮೋನೆನ್ ತೂಪುನ ಭಾಗ್ಯ ಬತ್ತನೆ ಬಂಗಾರದ ತೊಟ್ಟಿಲ್ದೆ ಮುತ್ತು ರಕ್ತ ಮಾತ ಪಾಡ್ದು ಒಂಜಿ ಬಾಳೆನ ಐಟು ದೀದು ಎಂಕ್ಲು ಪರಕೆ ಒಪ್ಪಿ ಪೋವಂಡದು ಅತ್ತ ಆ ಪರಕೆ ಒಪ್ಪಿತಿಜಿ ಇತ್ತೆ ಬಲ ನೆನಪು ಮಲ್ತಾಳು ಸೀನಾ ಆಯ್ನಾತು ಬೇಗ ಆ ಪರಕೆ ನಮ್ಮ ಸಂದಾವಡು ಒಂದು ಸ್ವಾಮಿ ಜೋಕುಳಿಗೆ ಆಸೆ ಬಿಟ್ಟವರ ಬಲ್ಲಿಗೆ ಭೂತೊಲೆ ಪರಕೆ ಬಂಡ್ರ ಬಲ್ಲಿಗೆ ಅತ್ತ ಆಂಡ ಪೋಪನೆ ಎಂಕ್ಲ ಇರುವ ಪೋಪನೆತ್ತು ಎಂಕ್ಲ ಒಟ್ಟಿಗೆ ಈಲಾ ಬರುಡು ಈ ಒರಿಯ ಬತ್ತನ ಯಾವ ಜಿಯ ಬಂಗಾರದ ತೊಟ್ಟಿಲ್ ಮುಲ್ಪಾರ್ದು ಪತೋಪನ ಐಕೊಂಜ ವ್ಯವಸ್ಥೆ ಮಾಡಿದ ಬೋಡ ಬೊರ್ಚ ಬಲ್ಲ ಸ್ವಾಮಿ ಬೋಡ್ ಐಕ ಕೆಲವು ಜನಕ್ಕೂ ಮಾತ ಬೋಡಾಪಡು ಅಗ್ಲೇನು ಮಾತ ಒಟ್ಟು ಸೇರ್ಸಾದು ಭಾರಿ ವಿಜೃಂಭಣೆ ಆ ನಾವು ಪಂಡಿ ಪರಕೆ ಬೂಟು ಬರುಡು ಐಕ ಬೋಡಪ್ಪನ ವ್ಯವಸ್ಥೆ ಮಾತ ಬರ್ತಾರೆ ಎಂಕುಲ ಬಿದಾರ್ತಾ ಶಾಂತಗೆ ಬಲ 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 ಅಪ್ಪುகள் ಕುಣೆ ಅಪ್ಪು ಬಟ್ರೆ ಮಗನೇ ವ್ಯಾಸೆ ಪಪ್ಪುகள் ಕುಣೆ ಎಪ್ಪುಡಿಲ್ಲು ಬುಡಿಯ ತೂಟೆ ಕುಪ್ಪಿ ನಂಜನೆ ಎಪ್ಪುಡಿಲ್ಲು ಬುಡದಿ ತೂಟೆ ಕುಪ್ಪಿ ನಂಜನೆ ಊರ ದೇವಸ್ಥಾನೊಡಿತ್ತಿ ಹಾರೋ ಕಂಡುದು ಊರ ದೇವಸ್ಥಾನೊಡಿತ್ತಿ ಹಾರೋ ಕಂಡುದು ಜ್ವರಮಲ್ತು ದೆರಿದುದನಿ ಮರಿಕೋಪುಡು ಅಪ್ಪು ಮಗನ ವ್ಯಾಸೆ ಕಪ್ಪು ಕಲ್ಗುಡೆ ಅಪ್ಪು ಭಟ್ರ ಮಗೆ ವ್ಯಾಸೆ ಅಣ್ಣ ಎಣ್ಣ ಅವತ್ತೆ ತೂನಾಗ ಬಾರಿ ಬಂಗಾಂಡತ್ತಿ ಅವತ್ತೆ ಬಂಡ ಎಂಕೋ ಭಟ್ರು ಬಂಡ ಏರ್ ಪೂರೋಹಿತ್ಯರು ಪೂರೋಹಿತ್ಯರು ಬಂಡ ಇತ್ತದಾಕಲು ಬಂಡ ಪೇರು ಪೂರ ಹೋಯ್ತಿರು ಅರೆ ತಾರ ದಿಂಚಿ ಪೂರ ಹೋಯ್ತವ್ ಪೋಯರ್ ಅಂಚತ್ತಪ್ಪ ಭಟ್ರು ಭಟ್ರಿ ವ್ಯಾಸ ಭಟ್ರು ಎನ್ನ ಬುದಾರ್ ಅಂಡೆ ಅಣ್ಣ ಮದ್ಮೆ ಆದಿತ್ಯ ನೇ ಸೋತಿ ಕೊಂಡೆತ್ತನ್ನು ಸುಖಜ್ಜಂಗ್ ಅಂದ ಓ ದೇವರ ಸುರ್ಪಾನಕ್ಕಿ ಸುರ್ಪಾನಕ್ಕಿ ಪಂಪಿನಾಗೆ ಅಂದಾನು ಸುರ್ಪಾನಕ್ಕಿ ಇತ್ತೋಲನು ಒಣ್ಣೆಡ್ಡೆ ಏನೊಂದು ನಾಗಲೆ ದರ್ಶನ ಬರ್ಪಿನ ಅವು ಅವಡು ಒಟ್ಟಾರೆ ಅಲ್ಲೇ ಒಂಜಿ ಮಲ್ಲ ಜನ ಅವಡುಂದು ಲಕ್ಕಾದ ಕಾಣ್ಲೆ ಅಲ್ತು ಕಾಣ್ಲೆ ಗೊಲ್ತು ಕಾಣ್ಲೆ ಇತ್ತೆ ನಾನು ಗಣ ಮಗಳಜ್ಜಿ ಆ ಓ ಮಗಳಜ್ಜಿ ಇತ್ತೆ ನೆರೆ ಕರತೆ ಭಟ್ರು ಪೂರ ಆಗಲ್ ಆಗಲ್ ಉಲಾದುಲೆ ಇಲ್ಲ ಹೋಪಿನ ನಾನು ಪೂಜೆ ಆ ದೇವ ಒಂಜಿ ತುಲೆ ಒರಿ ಫಿರಾಕುಡು ಒರಿ ದೇವರನ್ ಮಂಗೆ ಮಲ್ತೆಗೆ ಅಂಡೆ ಅನ್ನ ಬುಡೇದಿನ ಎಂಕ ಮಂಗೆ ಮಲ್ಪರ ತೀರು ಜತ್ತ ಒಂದು ಕತೆ ಉಂಡು ಕತೆ ಬಂಡವರಿ ಕಣಕ್ ದರ್ಪಣೆ ಸತ್ಯದ ಕಾಲೋಡು ಕಣಕ್ ದರ್ಪಣೆ ಇತ್ತೆಗೆ ಕಣಕ್ ದರ್ಪಣಾಗ ಆಯನ ಕುಡಾರಿ ನೀರು ಬೂರ್ನು ಡೋಳುಂಕಂದು ಬೂರ್ನು ಬೂರ್ದಾನಾಗ ಜಪ್ಪರ ಪೂಜೆ ಜಪ್ಪರ ಪೂಜೆ ಸತ್ಯದ ಕಾಲೋಡು ದೇವರನ್ ನೆನೆತಿ ದೇವೇರ ದಾದ ಮಲ್ತೇರ್ ರಪ್ಪ ಪ್ರತ್ಯಕ್ಷ ದಾದ ಮಗ ನಿನ್ನ ಬೊಬ್ಬೆ ಒಂದು ಎಂಚಿನ ನಿನ್ನ ಬೊಬ್ಬೆ ಅಂತ ಅಲ್ಲಜ್ಜಿ ದೇವರ ಎನ್ನ ಕುಡಾರಿಗೂ ಎಲ್ಲೂ ಬುರ್ದು ಒಂಜಿ ಎಂಚ ಅಂಡಲ ಜೆತ್ತು ಕೊರ್ಲಿ ಸತ್ಯದ ಕಾಲತ್ತನ್ನ ದೇವೇರ್ ಮೇಣ ಪರೀಕ್ಷೆ ಮಲ್ಪೋಡು ಬಂಡೇರ್ ಬಂಗಾರದ ಕುಡಾರಿನ ಕಂತೋಜಪ್ಪಯ್ಯರು ಒಂದು ನಿನ್ನ ಕುಡಾರಿಯ ದೇವೇರ್ ಅದ ಗುಂಬೆ ಬಂಡೆ ಹತ್ತುಂಡೆ ಸತ್ಯದ ಕಾಲತ್ತೆ ಹತ್ತು ಬಂಡೆಕ್ ಬೊಳ್ಳಿದೇನು ಕಂತೋಜಪ್ಪಯ್ಯರು ಒಂದು ನಿನ್ನ ಕುಡಾರಿಯ ಬಂಗಾರದೇನ ಹತ್ತು ಬಂತಿನೇ ಬೊಳ್ಳಿದೇನ ಅಂದು ಅಣ್ಣ ಮುನೆಲ್ಲ ಹತ್ತು ಬಂಡೆ ಹತ್ತು ಬಂಡೆ ತುದಾಯನ ಕರ್ಬದ ಕುಡಾರಿನ್ ಕಂತೋಜಪ್ಪಯ್ಯರು ಒಂದು ನಿನ್ನ ಅದಾಗ ಅರಂಟರೆ ಬೋಯಗೆ ದೇವರೇ ಒಂದೆನ್ನ ಕುಡಾರಿನ್ ಅದಾಗ ದೇವರೇ ಖುಷಿ ಅಂಡ್ ಸತ್ಯೋಗ ಮೆಚ್ಚಿ ಮೆಚ್ಚಿ ಅಂದ್ ಬಂದ್ರೆ ಮೂಜೆಲ್ಲ ಕೊರಿಯರು ಬೊಳ್ಳಿದ್ದೇನು ಬಂಗಾರದೇನು ಕರ್ಬದೇನು ಕತೆ ಮುಗಿ ನಾನೆಲ್ಲ ಉಂಡು 4 ವರ್ಷ ಓದ್ಬೇಕ ఆయన ಬುಡೇದಿಗೂ ಎಲ್ಲೂ ಬುರಿಯೋಳು ಅದಾಗ ದಾದ ಜಪ್ಪರ ಪೂಜೆ ಕುಡಾರಿಗೆ ಅಂತ ಕೊಡ್ತೀನ ದೇವರು ಉಲ್ಲೇರತ್ತ ದೇವರೇ ನೆನತಿ ದೇವರೇ ನೆನತೆ ದೇವರು ಪ್ರತ್ಯಕ್ಷ ದಾದ ದೇವರ ನಿನ್ನ ವರ್ಷಗೊಂಡು ಟೆರೆನ್ ಟೆರೆ ಅಂಚಿನ ಕೇಂಡೇರ್ ದಾಲಜ್ಜಿ ದೇವರ ಆನಿ ಕುಡಾರಿ ನಿನ್ನ ಬುಡೇದಿಗೂ ಬುರ್ ಅಂದ ನೀಲ ಮೇಣ ಪರೀಕ್ಷೆ ಮಾಡ್ಬೋಡು ಬಂಡೇರ್ ಒಂಜಿ ಪೊರ್ಲುದ ಪೊಣ್ಣನ್ಕ ಅಂತ ಜಪ್ಪಯ್ಯರು ಒಂದು ನಿನ್ನ ಬುಡೇದ್ಯಾ ದಾದವನೇ ಆಯಾ ಅಂದಂಡೆ ದೇವರಿಗೆಲ್ಲ ಮಂಡೆ ವೆಚ್ಚಾಂಡು ಅಂದ ಮಾರ ಆನಿ ಸತ್ಯ ಬಂಡ ಇನಿದೇ ಸುಳ್ಳು ಬಂಡೈ ದೇವರು ಬಂಡೇರು ಬೇಡ ಐಕ ಅಂದ ದೇವರೇ ನನ್ನ ಮೂಜೇನ್ಕ ಅಂತೋಜಪ್ಪವರು ಕಡೆಗೆ ಎನ್ನ ಬುಡೆ ಜಾಡೆ ನಾಲ್ ಹಾಪುಂಡು ಒಟ್ಟುಗೆ ಎನ್ನೊಟ್ಟು ದೇರು ಅರೀರು ಐಕೆ ಅನ್ ಸುರುಟೆ ಅಂದ ಬಣ್ಣಿ ಅಲ್ಲಿ ಅವು ಬಿಸಾದಿಗೆ ದೇವರೇನು ಮಂಗೆ ಮಲ್ಪುಂಡು ಅಂಚ ಅಂಡ ನನ್ನ ಬುಡೇದಿನ ಮಂಗೆ ಮಲ್ಪರ ಎಂಕ ಆಪು ಜತ್ತೆ ಏನನ್ ತ್ವೀಸ್ ಅಲ್ಲೇ ಮರಂಡ್ ಬರ್ತದೆ ಎಲ್ಲ ಹಾಕಿದ್ ಬಂಡೋರು ಎಂಕ್ ಈತ ದಾಲ ಮಲ್ತಂಡಲ್ಲ ಯಾವ್ದು ದೇವಸ್ಥಾನದ ಯಾನ್ ದೇವಸ್ಥಾನದ ಮೂಲಕ ಪೂಜಾದ ಭಟ್ರನ್ನ ಪೂಜಾದ ಭಟ್ರು ಬಂಡ ಯಾನ್ ಸತ್ಯಾದಿಗೆ ಮಾತೆರ್ಲೆ ಎಂಡ ಬರ್ತದೆ ಆ ಕಷ್ಟ ಈ ಕಷ್ಟ ಜೋಕ್ಲಿಜ್ಜಿ ಬಾಲೆಲಿಜ್ಜಿ ನಾಗನ ಕೆಸರು ಕಲ್ಲು ಪಾಡೋಡು ಅವು ಪಾಡೋಡು ಒಂದು ಪಂಡ ಎನ್ನಡನೆ ಕೇಳು ಇನಿ ಬತ್ತು ಕೋಡೆ ಬತ್ತು ಬಂತೋಳೆ ಎನ್ನಡ ಒಂದು ದೇವಸ್ಥಾನದ ದೇವರನ್ನ ಸಾರೋಣ ಕಂತು ಲಕ್ಕ ಅದು ಹೆಂಗ್ ಕಂತು ಕೋರೋಡು ಆ ದಾದ ಮಲ್ಪುಂಡು ಬಣಿ ಕೈ ಬಾರ್ದು ಯಾನ್ ಕಿರುವಂಟೆ ತಿಕ್ಕ ಅದಾನೆ ಅಲ್ತವರಿ ದೋಲ್ ಗಂಟೆ ತೂಯಿನವೇ ದೋಲ್ ಗಂಟೆ ತೂದು ಇಡೀ ರಂಬ ರೊಟ್ಟಿ ಮಲ್ತದ ಊರ ಬೊಬ್ಬೆ ತಿಕ್ಕ ಊರಿನದ್ದಾನೆ ಏನಣ್ಣ ಆಜಾಲ ಎತ್ತು ಬಿಡಿಯರ್ ಇತ್ತ ಬೇಲಜ್ಜಿ ಸಾರಲಜ್ಜಿ ಆ ಪೋತು ಪೋತು ಇತ್ತ ನನ್ನ ಪೋರಂಡೆ ಇಂಕ್ ಯಾನ್ ಸತ್ಯ ಬನ್ನೋಡೆ ಹೊರವ್ರ ಇಂಕ್ ಪತ್ತು ಪತ್ತು ದರ್ಪು ಅಲ್ಲ ಅಂದ ಯಾನ್ ಇದ್ದ ಮಾತ್ರ ಅನ್ಪಿನಿ ನಮ್ಮ ಬುಡೇದತ್ತಿ ನಮ್ಮ ಬುಡೇದಿಂದ ನಮ್ಮನ್ ಸೇರ್ಸಾವ ಅಂಚತ್ತಿ ಎಂಡ ಬುಡೇದಿಂದ ಇತ್ತ ನಾನು ಈ ಮೋನೆ ಬತ್ತೊಂದು ಅಡೆ ಬೋಡು ಅಂದ ಕಣ್ಣನೆ ಬರೆಯರೆ ತಡ ನಿನ್ನದು ಕಣ್ಣನೆ ಬರೆಯರೆ ತಡ ನಿನ್ನದು ಗಂಡ ಕೋಪದ ಮಂಡನ ಅವಳು ಇಂಜದು ಅಂಡನೆ ದಂಡ ಮದೆ ದಂಡ ಮದೆ ದಂಡಗು ಬಂಡುದಿಲ್ಲ ಬೇಗ ಬರ್ರ ಸುಲಭ ಮತ್ತೆ ಜನ ಅಂದು ಸಾರಿ ಸಿಕ್ಕಿದ ಕಟ್ಟ ಕಟ್ಟದ ಫಾದರ್ ಒಳ್ಳೆ ಇದೆ ಏಳು ತಿಂಗಳೇ ಅವು ಹೇ ನಂಗ ಒಂದು ಬಾಪಾರು ಇಲ್ಲ ಹೊತ್ತು ಬುಡಿ ಬುಡಿದಿಲ್ಲ ಅಲ್ಲಿ ಅಲ್ಲಿ ಮನೆ ಫಾದರ್ ನಡಪದಕೊಂಡು ಮಣ್ಣಿನ ಒಂಜಾಲ ಉಂಡೇನಿಗೆ ಕಂಡನಿಗೆ ಕಂಡನಿಗೆ ಈಡೊಂದು ಕೈ ಬರ್ತದೆ ಸೈತೆ ಸೈತೆ ವಾಸುಕ ಬದುಕಡೆ ಅಂದು ಒಂಜಿ ಪೊಣ್ಣನ ಆಸೆ ತೆರೆದು ನಡಪದ ಗೊತ್ತಿದೆ ಬುಡಿದಿನ ಆಸೆ ಈಡೇರ್ಸದ ಕೊಡು ಬುದ್ಧಿ ಮಂಡಳಿ ಇಜ್ಜಿ ಅಂದೇ ಎಜ್ಜಿನ ಇತ್ತೆ ಬುಡೇದಿ ಎರು ಕಂಡನೆ ನೆಟ್ ವಾ ಬುಡೇದಿ ಎರು ಕಂಡನೆ ಎಂದು ಬೋಡೆ ಇತ್ತೆ ನಿನ್ನ ಕಂಡನೇನ ಅಂದವು ಈ ಕಂಡನಿ ಲೆಕ್ಕ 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 ಕನ್ನಡ ಕನ್ನಡ ಪಾತ್ರ ಕನ್ನಡ ಮಂಡೆ ಕಂಡನಿ ಬುಡಿದಿನ ಪೊರ್ಲುಡು ತೂಂಡ ಮಾತ್ರ ಕಂಡನಿಗೆ ಮರ್ಯಾದೆ ತಿಕ್ಕೊಂಡು ತಾನೆ ಬುಡಿದಿಗೆ ಬೊಡ್ತಿ ಬೊಡ್ತೀನಿ ಕೊಣತು ಕೋರೋಡು ಪೊಕ್ಕಡ ಪೂಜಿ ಇತ್ತ ನಿಕ್ಕ ದಾದ ಕಮ್ಮಿ ಮಲ್ತೆ ಓ ಕಮ್ಮಿ ಮಲ್ತೆ ಬಣ್ಣ ಮರಾಣಿ ಮರಾಣಿ ನಿನ್ನ ತಮ್ಮಲ್ಲಿಗೆ ಸಾಧ್ಯ ಪೂರ ಸಾಧ್ಯದ ಕಟ್ಟಿ ಆಣೆ ತು ನಿನ್ನ ಅಮ್ಮನ ಗೊತ್ತುಂಡ ಏರ್ನಾ ನಿನ್ನ ಅಮ್ಮನ ಕಟ್ತೀನಿ ಆಣೆ ತೂಡು ತೂಡು ಅಂದ ತಮ್ಮಲ ಬಂಡಿ ಯಾರೇ ತಮ್ಮಲ ಮಂಡಲ ಅಮ್ಮೆರೆಗೆ ಸಮಾನ ಗೊತ್ತಿಲ್ಲ ಈಗ ಅಮ್ಮೆರೆ ಸಹಿತ ಇರ್ತು ಪೂಜಾರ ಅವು ಅಂದಿದ್ದೆ ತಮ್ಮಲ ಮಂಡ ನಮ್ಮ ಇಲ್ಲದ ತೂಪ್ರ ಧರ್ಮ ಇರ್ನ ಧರ್ಮ ಅಮ್ಮೆರೆಗೆ ನೀನು ಲೆಕ್ಕ ಬರ್ಬಿಂದ ಲೆಕ್ಕ ಬರ್ಬಿಂದ ಲೆಕ್ಕ ಇದ್ದ ಈ ಮೂರು ಜನ ಇತ್ತ ನಮ್ಮ ನಮ್ಮಲ್ಲ ಲಡೆ ದಾದ ಪಾಣು ಬಕ್ಕಡೆ ಅವ ಮಾತಾ ಬುಡು ಇರ ಬಿರ್ಸದಿಗೆ ದಲ ಬರ್ಚಿ ಯಾನ್ ಇಡ ಎಂಚಿನ ಮಂತಿನಿ ಎಂಚ ಎಂಚಿನ ಮಂತೆ ಯಾನ್ ಇಡ ಸರ ಬೋಡು ಅಂತ ಬೋಡು ಬಂತೆ ನಂದ ಅಂದ ನೆನಪುಂಡ ನೆನಪುಂಡ ಬಗ್ಗ ಓಲ್ಡಿ ಆ ಕಾರ್ಯ ಬೋಯಿನತ್ತೆ ಓಲ್ಡು ಒಂದು ಗೇಂಗ್ಯಾನ್ ಹೋಯಿನ ಲೆಕ್ಕ ತಲೆಂಕು ಬರ್ತಿ ನಿನ್ನಲ ಬಾತೆರಡು ಮಾನದ ದುನ್ನಗರಿದು ಪೋಂಡು ಮಾನದ ದುನ್ನಗರಿದು ಪೋಂಡು ಪೊಣ್ಣು ಮಾರಿ ನಿಜ ಬದುಕುಡ ಪೊಣ್ಣು ಮಾರಿ ನಿಜ ಬದುಕುಡ ಉನ್ನತ ಬಾತೆರದುನ್ನಲದರಿಂಡಿಯ ನಿನ್ನಲ ಬಾತೆರಡು ಮಾನದ ದುನ್ನ ಕರಿದು ಪೋಂಡು ಆ ಆಕಾಶೋಗಲು ಎಂಚಿ ದೀಪಿನ ಬೊರ್ಚಿ ನಮ್ಮ ವರಾಣೆ ಮಲ್ಲ ಮಗರು ಮಂಡೆಗ್ ಮಂಡು ಸೈ ಅಂದೆ ಬದುಕಿದಿ ಒರಿನ ಮಲ್ಲ ದಾನೆ ಈ ಪಂಡ ಅತ್ತತ್ತಪ್ಪ ಬಾಡ್ದು ಬೈನಿ ಬಾಡ ಬಾಡಿನ ಮಂಡ ಮರ್ಯಾದೆ ಇತ್ತಿನ ಆಂಜದು ಪನಿನೇಗೆ ನಾಚಿಗೆ ಆಪಣೆ ಅಂದಿ ಸಂಪಾದನೆ ಮಲ್ಪಲೆ ಮಲ್ಪಲೆ ಕೊಡದ ಕೊರ್ಲೆ ಬಂಡ ಇಮ್ಮೆಲೆ ಕಾಪುಜಿ ಇಂದೆ ಗಣಹೋಮದ ಪಟ್ಟಿ ಉಂಟು ಚೂರು ಉದ್ದ ಮಲ್ಪಲೆ ಬಂಡ ಯಾನು ಇಮ್ಮೆಲೆ ಉದ್ದ ಮಲ್ತೇರಾ ಸಂಪಾದನೆ ಆತು ಅಂದ ಅವು ಇಜ್ಜಿ ನಾಗನ ಕಲ್ಲು ಹಾಡ್ರ ಬಿದಾಡ್ ನಿಂಬೇರು ಕಲ್ಲು ಬಾಟ ಓಲೋಲು ಎಲೆ ಗೊತ್ತು ಆ ಸಂಪಾದನೆ ಮಲ್ಪಲೆ ಬಂಡ ಅವು ಇದ್ದೇಳು ದಾಪುಜಿ ಲೆಕ್ಕ ಮನೆ ದಾಪುಜಿ ಹೆಚ್ಚಿಗೆ ಬರೋಡಿ ಇಲ್ಲ ಬುಡದಿ ಕಲ್ಲು ಬಂಜೆ ಉಂಟು ಆ ಲೆಕ್ಕ ಬಾಡ್ದೆ ಬನ್ನೋಡು ಲೆಕ್ಕ ಬಂಜೆ ಬಂಜೆ ತುಂಡಾಯಿಜಿ ನಾಗನ ಕಲ್ಲು ಎಚ್ಚ ಲೆಕ್ಕ ಪಟ್ಟಿ ಬಂಡ ಈ ನಾಗನ ಕಲ್ಲು ಇಲ್ಲಡೆ ಬತ್ತ ಮಳೆ ಅಂಟ್ಪೇರು ಗೊತ್ತುಂಟ ಪಟ್ಟಿ ತಗೊಂಡು ನಾಕುಲು ನಾಗನ ಕಲ್ಲು ಇಲ್ಲಡೆ ಬತ್ತ ಮಳೆ ಅಂಟ್ಪೇರು ಗುಯಲಿದ್ಯಾ ಗುಯಲಿದೆ ನಮ್ಮ ಒಟ್ಟು ಊರ್ನುಂದ ಒಟ್ಟಾರೆ ಬಾತಾರೆ ಅಂಚೆ ಕೊರ್ಪಿಜಾರ ಅಗಲ್ನ ಜಾಗಡೆ ಪ್ರತಿಷ್ಠೆ ಎಂಕ ಬಿದಾಯ್ತು ಬಿದಾಯ್ಲ ಹಾಕಿ ನಾಳೆ ಮಗುರು ನಿನ್ನಲ್ಪ ಬಣ್ಣಗನೆ ನಾಳೆ ಅಡ್ಡ ಬೂರ್ನು ಗೊತ್ತುಂಟ ಮೋನೆ ಬಾಡ್ದು ಪೋಯಿ ನೀ ಪಂಚಿ ಲೆಕ್ಕನೆ ಪೋತು ದೇವಸ್ಥಾನ ಹೋಗಿ ಸರಳ ಮಂತಿನ ಸರಳ ದೇವರನ್ನ ಲಾಪುಂಡು ದೇವರನ್ನ ಲಾಪುಂಡು ಏರ್ನ ಲಾಪುಂಡು ಅಂದನ್ ನಂಗೆ ತಿಕ್ಕೊಡಾಯಿ ನಾವು ಅವೇ ಅತ ಅಂದನ್ ಅಂತೆಲ್ಲ ಬಂದಿನಿ ಕೊಡದು ಬಲ್ಲೆ ಎಂದು ಎಂಗಿತ್ತಿನ ಒಂಜಿ ಬುಡದಿ ನಿನ್ನ ಒಂಜಿ ಆಸೆನ ದಾಯಾನ ತೀರ್ಪುನೊಂದು ಬಂದು ಬೇತ ಇಜ್ಜಿನ ಬೇತ ಬುಡದಿ ತೂಪಾರ ಇರು ಅಂಚತ್ತಪ್ಪ ತೂಪಾರ ಇರು ಇಜ್ಜ ತೂವಾರ ಇರು ಬೇತ ಬುಡದಿ ಇಜ್ಜಿ ಈ ಅಜ್ಜ ತೂವಾರ ಇರು ಅಯ್ಯ ಇಜ್ಜಪ್ಪ ಆ ಈ ಉಪ್ಪುನಾಗ ನನ್ನ ಒಂಜಿ ಬೇತ ಬುಡದಿ ಎಂಕ್ ಬೋಡ ಮಾರ ಇದೆ ಬುಕ್ಕ ಇಪ್ಪುನ ಒಂಜಿ ಬುಡದಿ ತಾನೆ ಲೆಕ್ಕ ಅನ್ಪಿನಿ ಎಂಕ್ ಉನ್ನೇನ್ ತೂದೆ ಎಂಕ್ ಪ್ರಾಣ ಹೋಯ್ತು ನನ್ನ ಅಂಚತ್ತಿ ಪೋಯ ದೇವಸ್ಥಾನ ಹೋದು ಪೂಜೆ ಅಂಡ್ ನಿತ್ಯ ವಿಧಿ ಪೂರ ಅದು ಅಣ್ಣನ ಬಾಕಿ ಬಾಡ್ನೊಂದು ಮಣ್ಣಾಗ ಏರ್ಲ ಇಜ್ಜೇರು ಬಂದು ಸಾರ ಉಂಡೆತ್ತು ಕಿರು ಅಂಟೆ ಏರ್ಲ ಇಪ್ಪನ ದೆಪ್ಪನ ಕಂಡು ಮಣ್ಣ ಅಂಚನೆ ಏರ್ಲ ಇಜ್ಜೆ ದೆಪ್ಪನ ನಿನ್ನ ಕಂಡನೆ ಬೋದು ಮೆಲ್ಲ ಕಂಡಿಯೇ ಬೋದು ಕೋದಿಂಚ ಕಿರು ಅಂಟೆ ಹಿಡ್ದಿದ್ದು ತಲ್ಲ ಅದು ತೂಣಾಗ ದೋಲ್ ಗಂಟೆದೆ ಮೆಲ್ಲ ನಿಲ್ಕಿನಿ ತಿಲ್ಕಿದ ಪೂರ ಬೊಬ್ಬೆ ಬಾಂಡಿ ಬಟ್ರು ಕಂಡನಾಗ ಆಯ ತೂಯೇನಾ ಆಯ ತೂಯೇನಿರ ಗೊತ್ತಾತದ ಮುಟ್ಟ ಲೆಪ್ಪುನು ಇಂಚ ಬಲ ಮಗ ಅದ ಲೆಪ್ಪುನು ನಾ ಒಂಜಿ ಚೂರು ನಿಕ್ಕಲ ಇಪ್ಪಾಡು ಏಳಲ್ಲ ಪನೋಡ್ಚಿ ಆದ ಪಣದ ಆಯಗ ಒಂಚೂರು ಬೆಚ್ಚ ಮಲ್ಪುನು ಬೆಚ್ಚ ಮಲ್ಪರೆ ಮಂಡೆ ಬಡತಿ ಮಂಡೆ ಬಡತೆ ಆತ ಮಲ್ಲ ಪುರ್ಸೊತ್ತು ಹೆಜ್ಜವನು ಆಯ ತೂಯಿನ ಅಡೆಗೆ ಬೊಬ್ಬೆ ಬಾಡ್ನಿ ಓಯ್ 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 ಸಿಕ್ಕಿನಾಕುಲು ಪೂರ ಮುಕ್ತೇಸರ್ ಆಯ್ತ ಪೂರ ಕೂಡು ಕಟ್ಟದ ಪತ್ತಿ ಇಲ್ಲದಾಕುಲು ಒಟ್ಟು ಕೂಡ್ನಿ ಎಂಕ ಒಂಜಿ ತಾರ ಹಾಕೋರಂದ ಅಂದಾಜು ಮಲ್ತೇವೆ ಬ್ರಾಣರೇ ಬ್ರಹ್ಮ ನಾಚಿಕೆ ತೂತು ಮೋನೇನು ತೂತು ನಾಚಿಕೆ ಮೋನೇನು ಆಣತೆ ಮೀಸೆನು ದೆಪ್ಪುಲೆ ಆಣತೆ ಮೀಸೆನು ದೆಪ್ಪುಲೆ ಬೋಲೆ ಗೇನಲ ತತ್ನೆ ದೇವರೇ ದೇವರೇ ಯಾನ್ ಐಕ್ಯ ಬಂದಿನಿ ನಾನತ್ತಿ ಆಹಾ ಪೊಕ್ಕಡೆ ಪೂತಾರಿಗೂ ಮಾತ್ರ ಬೇತ ಪ್ರಶ್ನೆ ಮಲ್ಪೋಡ್ಸಿ ಅಂಡ್ ವ್ಯವಹಾರ ಗತ್ತಂದು ಈ ನನ್ನ ಮಾಡಿದ ದಾಲ ಒಂದು ಅದು ಕಂಡುನ ಕಂಡಿಯರಿ ದಕ್ಷಿಣ ತೀರಂಡ ಇಜ್ಜಿ ತಿಕ್ಕದು ಬೂರಿಯೇರು ಇತ್ತನವಲ ಪೋಂಡು ಬೇಲೆಲ್ಲ ಪೋಂಡು ಉಂಟೆ ಅವೇ ಬಂಡಿಯಾರು ಇತ್ತನವಲ ಪೋಂಡು ಆಂಡ ನಿಕಲ್ ಇಲ್ಲಡ್ದಲ್ಲ ಆಂಡ ಬಂದಿಗೆ ನಾನು ಚಂಡಿ ಕುಂಟು ಬಾರ್ದು ಜಪ್ಪುನ್ನ ಪಾತೇರು ಬೇರೆ ಆತ ಮಲ್ತ ಬಾಡಿ ನಿನ್ನ ನಿನ್ನ ಚಟ್ಟೋರ್ದಾತ್ರ ಬಾಜರ್ವಾಣೈ ಚಟ್ಟ ಬೊಕಂಚೆ ಅಧಿಕ ಅಧಿಕ ಬಜಂಗ ಮನ್ಪಂದ ಇಲ್ಲಾಡು ತಿಂದಿನ ಕಂತಿನ ತಿನ್ಪಿನ ಬುಡ್ದು ಎಂಕ ಅವು ಆಡು ಉಂದ ಆಡು ಬಂದಿ ಏನನ್ ಪೂರ ಮಂಡೆ ಹಾಲ್ ಮಲ್ತಾಯಿ ಅಂದೇ ಪೊಕ್ಕಡೆ ಮದುವೆ ಅಂಡ ಯಾವ್ದಿದ್ದಾನೆ ಬುಡೇದಿ ಇಲ್ಲಡಿಗೆ ಒತ್ತೆ ಹಿಡ್ದಕ್ಕು ಬುಡಿದಿನ ತಾಂಕುನ ಸಾಮರ್ಥ್ಯ ಎಲ್ಲ ಬೋಡು ಪೊಕ್ಕಡೆ ಆಪೂಜಿ ಮದುವೆ ಬಂಡ ತಾನೇ ನಿನ್ನೆಲ್ಲಿ ಮದ್ವೆ ಅಂದ ಬಂಡ ಮದುವೆ ಮದುವೆ ಕಕರ ಅಂದವೇ ಅವು ಮಧು ಮಧು ಲೆಕ್ಕನೇ ಇಪ್ಪಡು ವ್ಯಾರ ಬಲ್ಲಿ ವ್ಯಾಪನ ಎಂಚ ಬುಡಿದ ಸರಿಯಾದ ತೂಯಿಜಿಂಡ ವ್ಯಾಪುಂಡು ಐಕ ಬಂಡಿನಿ ಯಾನು ಇಂದೇ ಇಜ್ಜಪ್ಪ ಮೀಸೆ ದೆಪ್ಪುಲಿಂದ ಬಂಡೇರಿ ಇಜ್ಜಿ ದೇವನಾರು ದೆತ್ತೊಂದೇ ಇಲ್ಲ ಇಜ್ಜಿ ಮೀಸೆ ದೀಪುನ ಇಜ್ಜಿ ಯಾರು ದೇವನ ಯಾರು ದುಂಬು ಫನೊಂದಿತ್ತ ಪಾತೇರ ಐಕ ಬಡದು ನಾನು ಇಂಬಲ್ಲ ಬಾಯಿ ತಿಕ್ಕುನ ಬೋರ್ಚಿ ಬಂದು ಮೀಸೆನ ಆಡೆಗೆ ದೆಪ್ಪೆರಸು ಬಲ್ತೀರಿ ಅಂದು ಆಣೆ ಏರಿ ಆಣೆ ಏರಿ ಈ ಬಂದ್ಬೇಡ ಈ ಬಂದ್ ನಾಚಿಗಾಪು ಜೈಲಿಗೆ ಮಾನ ಮರ್ಯಾದೆ ಉಂಟು ಇಲ್ಲಿಗೆ ದಾನಿಪ್ಪ ಅಂದ ನಾನು ನಿನ್ನನ್ನು ಕಟ್ಟಿರ್ಬೇಕ ಪೂರ ಬುಡ್ ನಾನು ಐದು ತುಂಬಿತ್ತು ಐದು ತುಂಬಿತ್ತು ಬಕ ಅಂದ ಏತಿದ್ರೆ ಹೆಂಗ್ ಗೊತ್ತುನತ ತುಗಿರ ಏಸಿಗೆ ಹಾಪುಂಡಿ ಏಸಿಗೆ ಹಾಪುಂಡಿ ತೂಪು ತುಳಿತ ಪಾತನೆ ಏಸಿಗೆ ಹಾಪುಣಿಕ್ ಇದನ್ನು ಕಟ್ಟೊಂದು ಏನು ಪೋಯನೇ ಮಾ ಸುಖ ಉಂಡೆ ಬರದ ಕಟ್ಟನ್ನು ಬುಕ್ಕ ಒಂಜಿ ಮೂದಿ ಪೊರ್ತು ಸರಿಯಾದ ಒಂಜಿ ಮನಸ್ಸು ಮಾತ್ರ ದಿನ ಇಪ್ಪುವ ಒಂದು ಮೈನಿಲೀಗೆ ಬಂಗಾರ ಪಾಡುದು ಒಂದು ಮೆರೆನ ದಿನ ಇಪ್ಪುವ ಸಾದಿರ ತೂಲೆ ಪೋಪಿನ ಪೊಂಜ ಮಾತ್ರ ತೂಲೆ ಮೇಲ್ದ ಬತ್ತಿ ಏತು ಬಂಗಾರ ಪಾಡುದು ಪೋಪೇರು ಈರೇರ್ದು ದಾನ ಇಜ್ಜ ಸಾಮರ್ಥ್ಯ ಇಜ್ಜ ನಡಕ್ಲು ಬೆಂದದು ಬುಡಿದಿನ ಏತು ಪೊರ್ಲು ತಾಂಕೊಂದಿಲ್ಲ ತೂಲೆ ಅವು ಸಮ್ಮಕಾಯಿ ತೂತಾನೆ ಓ ಒಂದು ಬಂಗಾರ ಅಂದ ಹೆಚ್ಚಿನ ಅವು ಅಪ್ಪದವು ಅಂದೆ ಅಡಿಕು ಪೂರ್ಣ ಮೂಕು ಬಿತ್ತು ಮಾತ್ರ ಹೊಡ್ಚೀರು ಅದ್ರ ಬಂಗಾರದನ್ನೇ ಮಾಡ್ತೀನಿ ಏಗ ಮಾತ್ರ ಕೊರ್ರಾಪುಜಿ ಬಲ್ಲೆ ಆ ಹಾಲಾದು ಪೋಯಣ ಹಾಲಾದು ಪೋಂಡು ಪೂರ ಪೋಪಿನ ಇಂಜಿನಿಯರ್ ಪೂರ ಪೋದಾನ್ ಪೂರ ನಮ್ಮ ಬೇಲೆಲ್ಲ ಪೋಂಡು ಇತ್ತ ದಾದ ಮಾಡ್ಪೋಡು ಅನ್ಪಿನಿ ನಟ್ಟಲೆ ನಕ್ಕು ಇಲ್ಲಿ ಪೋ ನಟ್ಟಲೆ ಬಂಡಿನಿ ನಟ್ಟು ನಾನು ಕೆಬಿಗೆ ಹೇಳ್ತೀನಿ ವಾ ನನ್ನ ನಟ್ಟ ಎಣ್ಣ ಬಿಡ್ಲಿ ನನ್ನ ನಟ್ಟರೆ ಬಿದ್ದಾಡುವೆ ಆಂಡಲ ನಿಕ್ಕೊಂಜಿ ಬಂಜಿಂಜೋಡಿ ಆ ನಟು ದಂಡಲಗಂತೆಲ್ಲ ನಿನ್ನ ಬಂಜಿಂಜೋಡ ಅವು ಇರ ಹೊಣೆಗಾರಿಕೆ ಈತ ನಾನು ನಮ್ಮ ಈರು ಕಂಡಿಲೆ ಈರು ನಟ್ಟಲೆ ಯಾ ವಾ ಬೇಲೆ ಬಡಲ ಮಲ್ಪುಲೆ ಎಂಕು ಕೊರಪಿನ ಕೊಡದು ಕೊರಡು ನಟ್ಟು ಅಣ್ಣ ಈತ ನಮ್ಮ ಒಂದು ಈತ ಸಂಗೀತ ಕಚೇರಿ ಮಲ್ಪುಗ ನಮ್ಮ ನಿನ್ನ ಒಂದು ಗಾಲಿ ಧ್ವನಿ ಪೆಟ್ಟಿಗೆ ಗಾಲಿ ಪಾಡ್ರೆ ಎಣ್ಣ ಪದ್ಯ ಬಾಣ ಪೋಪಿನ ಅಂಗಡಿ ಅಂಗಡಿ ಓಲ ಪಾಡಿಯರ ಪಾಡ್ಯರು ಬೊಕ ದಾದ ಮಲ್ಪು ಇತ್ತ ನಟ್ಟೆರ ಇರ್ನೊಟ್ಟು ಬರೋಡ ಬೊಕ ಅವು ನಾನು ಒರ್ತಿಯೇ ಹೋಯ ನನ್ನ ನಟ್ಟೆರ ಏತು ಸಂಪಾದನೆ ಅವನು ಅವು ಗೊತ್ತುಂಡು ಇದಕ್ಕೆ ಇರ್ನೊಟ್ಟು ಬರೋಡ ನಮಸ್ಕಾರ ಮಾರ್ಯಾದೆ ಈ ಒಂಜಿ ಒರ್ತಿ ಬಿದ್ದಾಡ್ನು ಬಟ್ ಈ ಒಂಜಿ ಮರ್ಯಾದೆ ಯಾನು ಮರ್ಯಾದೆ ಇಪ್ಪಡು ನಾಡ ಮರ್ಯಾದೆ ಕೊಡದು ಪಾಡೋಡು ತಾನೆ ಬೇಲೆ ತಿನ್ಪಿನ ಸುಲಭ ಮಲ್ಪೊಡು ಚಾವೆ ನಾನು ಹೆಚ್ಚು ನೋಡಿ ಈ ದಾದ ಅನ್ಪಿನಿ ಇಟ್ಟ ಬಟರ್ ನಾಕಲು ಬಟರ್ ನಾಕಲನೇ ಬೇಲೆ ಮಲ್ಪೊಡು ಅನ್ಪಿನ ಓಲುಂಡು ಓಲುಂಡು ಬೇತೆ ಬೇಲೆ ಮಲ್ತಂಡ ಪೂಜಾ ಇತ್ತೆ ಬೇತೆ ಎಂಚಿನ ಗೊತ್ತುಂಡಪ್ಪ ಬೇತೆ ಮುಲ್ತ ಮುಲ್ತ ಮಹಾರಾಜರು ಉಲ್ಲೇರತ್ತ ಮಹಾರಾಜರು ಮಂತ್ರಿಲು ಮಂತ್ರಿಲು ಉಲ್ಲೇರು ಅಂದೆ ಆರು ನಮ್ಮ ಬಾರಿ ಮಲ್ಲ ಒಂಜಿ ಇಷ್ಟ ನರಮನೆ ಆರು ಅಂದ ಹಾ ಹೊಸ ವಿಷಯ ಅಂದ ಮಂತ್ರಿಗಳು ಬಾರಿ ಮುಟ್ಟ ನೀರು ಬಾರಿ ಮುಟ್ಟ ಅಂದನ್ ಇತ್ತ ಅವಳು ಭಿನ್ನ ಮತಿ ಎರ್ಲಾಕಿದ ಅರೆಗಳ ಜಾಗದ ಅಂತ ಲೆಕ್ಕ ಆತನು ಅರೆಗಿಲ್ಲ ಅಂದನ್ ಐಕೊಂದ್ ಜನತ ತಲೆ ಮಂಡೆ ಜೀವನ ಪುನಃ ಐಕಿ ಆ ನರ ಮನೆಗೆ ಅವಳು ಕುಲ್ಲೆಲೆ ತಾಗೆಜ್ಜಿ ಆ ನರ ಮನೆ ಇತ್ತೆ ಹೆಚ್ಚ ದಾದ ಮಲ್ಪುನ ಆಲೋಚನೆ ಮಲ್ತೊಂದುಂಡು ಇಂಬೆರೆಗೆ ಬಾರಿ ಮುಟ್ಟ ಮುಗ ತಿಕ್ಕುನ ತನಕಲು ಅಂಚೆ ಅಂಚದ್ದು ಅಂಚದ್ದು ಇದನ್ನ ಜಾಗ ಗಟ್ಟಿಂಡು ಐಕೆ ಎನ್ನೆಲ್ಲ ಒಂಜಿ ಬೆಂಬಲ ಬೋಡು ಅರೆ ಏಪ ಬರ್ರೆ ಅಂತೀರ್ ಅಂದ ಇತ್ತೆ ಬೆಂಬಲ ಕೊರ್ಪಿನ ಅಂದು ಈ ಬೆಂಬಲ ಕೊರಂಡಿ ಇರೆಗಿಂಚಿನ ದಿಕ್ಕುಣದು ಬೋಡ ಬೋಡ ಬೋಡ್ಚ ಇತ್ತ ಆರ ಆರ ಸಾಯರ್ಡ ಅಲ್ತ ಮಂತ್ರಿ ಅನ್ ಅಲ್ಲ ಬೊಕ ಈ ಮಂತ್ರಿ ಅಣ್ಣ ಈ ಎಂಚಿನಪ್ಪ ಮಂತ್ರಿನ ಬುಡೇದಿ ಮೈನಿಲೀಗೆ ಪಾಡೋನಲ್ಲಿ ಬಂಗಾರ ಅಂದೆ ಮೂಜಿ ಪೊರ್ತು ಸರಿ ತಿನ್ನೋಲಿ ಇದಿಲ್ಲ ತಿಂತಿದ್ದಾನೆ ಪೊರ್ಲು ಪೊರ್ಲುದ ದುತ್ತೈತ ಮಲ್ತೊಂದು ಯಾರು ಮಂತ್ರಿನ ಬುಡೇದಿ ಮಾಡುದು ಒಡೆ ಒಡೆ ಉದ್ಘಾಟನೆ ಪೋಲಿ ನಂಗೆ ಕೊಟ್ಟು ಪೋಲಿ ಅಂದೆ ಅಯ್ಯೋ ಎನ್ನ ದೇವರೇ ಸ್ವಾಮಿ ಏಪ ಬೋಪ ಮಂತ್ರಿನಾಡಿಗೆ ಇನಿ ಒಂಜಿ ಅಣ್ಣನ ಪುಗಾರಿಯ ಬರ್ಸ ಬರುವ ಮಾರಾಯ್ದೆ ಮಂತ್ರಿನಾಡಿಗೆ ಏಪ ಬೋಪರ್ ಇತ್ತೇನೆ ಬೋಪಿನ ಪೋಪರ ಅನ್ನ ಪಾತೆ ಅನ್ ಬೇಲೆ ಮತ್ತೊಂದು ಬಲ್ಲಿ ಬೇಲೆ ಮಲ್ತ ಬೇಲೆ ಮಿನಿ ಮಲ್ಪಂದೆ ಬತ್ತಾರ ಅಂಡ ಖಾಲಿ ಪೂಜೆ ಆ ಪೂಜೆ ಬಜೆ ಗೈಟಿ ಮಿನಿ ಬತ್ತಾರ ಖಂಡಿತ ಬರ ಇರಂದಿವಾಯೆ ಬರ್ಪ ಬರ್ಪ ಲಾಂಚ್ ಬೋಪ ಅಲ್ಲ ಇಲ್ಲ ಬೇಡ ಆ ಮಂಜನೆ ವ್ಯಾಸನೊಟ್ಟು ಬಿಂಜೆಗೋಲು ಬಿಂಜೆ ಪಟ್ಟ ಎರಡು ಬಂದು ಬಿಂಜೆಗೋಲು ಬಿಂಜೆ ಪಟ್ಟ ಎರಡು ಬಂದು ಮಂಜು ಗೋರುವೆ ರಾಯಡ ಮಾಜೆ ನಂಜೆ ಗೋರುವೆ ರಾಯಡ ನಿನ್ನೆ ಬಚ್ಚಲ ನಿಮಗೆ ಬೋಡೋದಲಯ ಮಂತ್ರಿ ಮಂಜನೆ ವ್ಯಾಸ ನುಟ್ಟು ಆ ಪಕ್ಕಿಗೆ ಮರತಾಸೆಗೆ ಮೀನಿಗೆ ನೀರ್ದಾಶ್ರಯ ಅಂಚನ ಮನುಷ್ಯಗೆ ಮನುಷ್ಯ ಬುದ್ಧಿದಾಶ್ರಯ ಬುದ್ಧಿದಾಶ್ರಯ ಮನುಷ್ಯ ತನ್ನ ಬುದ್ಧಿಡು ಪಕ್ಕಿದ ಲೆಕ್ಕ ಬಾವಲಿ ಮೀನ ಲೆಕ್ಕ ನೀರು ಮೀನ್ಗಳಿ ಮೀನ್ದಳಿ ಅತ್ತಯ್ಯ ಈ ಬುದ್ಧಿವಂತಿನ ಎಡ್ಡ ಹೆಚ್ಚಾದುಪ್ಪುನು ಎಡ್ಡ ಬೆರಣೆ ಎಟ್ಟ ರಾಜನೀತಿಗೆ ಬೋಡಾಣ ವ್ಯಕ್ತಿ ಅಣ್ಣ ಬೆರಣೇರು ಬೆರಣೇರು ನೆಕ್ ಉದರ್ ಮೆಜ್ಜ ಒಂದು ದಿನ ಪಾಂಡವೇರು ಪೊಯ್ಪ್ರಂಚಿನ ಪೊರ್ತುಡು ತಿಕ್ಕೆಗೆ ಗಂಧರ್ವೆ ಗಂಧರ್ವೆ ದಾದ ಬಂಡೆ ಒರಿ ರಾಜನೀತಿ ನಿಪುಣ ಒಡ್ಡ ಆಯಗೊಂಜಿ ಯೋಗ್ಯ ಪುರೋಹಿತೆ ಬೋಡು ಅಂದ್ಲೆ ಬಟ್ರು ಬೋಡು ಕುದರು ಸೂಚನೆ ಮಲ್ತೇರು ಏರು ಏರು ದೌಮ್ಯ ಋಷಿ ನಾನು ಗೋಂಪ ಋಷಿಗಳು ಇಂಚಿನ ದೌಮ್ಯರು ಬುಡು ರಾಜನೀತಿ ನಿಪುಣೇರೆ ದುರ್ಯೋಧನ ಮಲ್ತೆ ಕಣಿಕೆ ಮಲ್ತಿನ ಬ್ರಾಹ್ಮಣ ವ್ಯವಹಾರ ವ್ಯವಹಾರ ಮಲ್ತಿರಿ ಬುಡು ನಮ್ಮ ಐತಿಹಾಸಿಕಗಳು ಬತ್ತಗ ಬತ್ತಲೆ ಚಂದ್ರಗುಪ್ತದಾನೆ ಮಲ್ತಿ ಏರೇನು ಚಾಣಕ್ಯನ ಬತ್ತೊಂಡಿ ಅತ್ತಯ್ಯ ಇತ್ತೆ ಬೊಳ್ಳೂರು ಬೋರ್ದ ಮಂತ್ರಿ ಈ ಧರ್ಮಣ್ಣ ಏರಿನ ಬತ್ತೊಂಡೆ ಏನಾನು ಬತ್ತೊಂಡಾರ್ ಧರ್ಮಣ್ಣ ಎತ್ತಿಯ ಧರ್ಮಣ್ಣೆ ಬೇತ ಜನ ಬತ್ತೊಂಡಿ ಆಯ್ಗೋರಿ ಪುರೋಹಿತ ಇಲ್ಲಿ ಅಂಚಂಡ ಆಯ್ಕೊಂಜಿ ಪುರೋಹಿತ ಪುನಕ ಎಂಕೊಂಜಿ ಪುರೋಹಿತ ಬೋಡೆ ಬೋಡೆ ಅದಕ್ಕೆ ವ್ಯಾಸಾಯ ನಂಚಿನ ಇರೇನು ಬತ್ತೊಂಡೆ ಇತ್ತೆ ಬಾರಿ ಮಂಡೆ ಬೆಚ್ಚಡುಲ್ಲ ಅಂದೆ ಮಂಡೆ ಬೆಚ್ಚಡುಲ್ಲ ಅಂದ್ ಮಂಡೆ ಬೆಚ್ಚ ಇರೇಗುಂಡು ಅಂದ್ ಅದಕ್ಕೆ ದಾದ ಅನ್ಪೋಡು ದಾದ ಅಂದ್ ಕೇಂಡನ ಎನ್ನ ಬಡಿದಿ ಸುಶೀಲ ಸೈತಲೊಂದು ಮಂಡೆ ಬೆಚ್ಚತ್ತು ಬುಡೆ ತೀರ್ವೈನ ಮಂಡೆ ಬೆಚ್ಚ ಅಜ್ಜಿ ಒತ್ತಿಯ ಬಾಲಂಡತ್ತಿ ಆಯ್ತಾ ಮಂಡೆ ಬೆಚ್ಚ ಬಾಲದ ಬಗ್ಗೆ ಮಂಡೆ ಬೆಚ್ಚ ಅತ್ತು ಯಾನಿತ್ತೆ ಮಂತ್ರಿ ಅದು ಉಲ್ಲನೆ ಈ ಮಂತ್ರಿನ ಬುಲ್ಲ ನಂಬೇರ ಪೂಜಿ ಯಾಪಲ್ಲ ಯಾಪ ಕಾಯಿ ಬುಡ್ಪೇರಂದು ಮಂಡ್ರೆ ಪೂಜಿ ಅಂಚಣ್ಣ ನನ್ನ ಮಂತ್ರಿ ಬಲ್ಲಿ ಐದು ಎತ್ತರವೈನಂಚಿನ ಜಾಗನ ಪಡೆಯೋಡು ಒಂದು ಎಂಕಾತ್ರತ್ತು ಬಾಲೆಗಾತ್ರ ಅಂಚಾದ ಪುಣಗ ಎನ್ನ ಮಗೆ ನನೋರೇನು ಅಡಿಯಾಳರ ಬಲ್ಲಿ ಊರ್ದ ರಸ ಆಡು ಅಂಪಿನ ಉದ್ದೇಶಡು ಎಂಕೊಂಜಿ ರಾಜಿ ಆಡು ಅಂತ ಮನಸ್ಸಾತ ಸಾಧಿಸಿದರೆ ತಬ್ಬಲ್ ನುಂಗಬಹುದು ಎಂಚ ಬನ್ನು ಸಾಧನೆ ಬೋಡು ಪಟ್ಟಡು ಕುಲ್ದಿನ ರಾಯನು ವೈದುದ ಪಟ್ಟನು ಎರಡೀರು ರಾಯ ಪಟ್ಟಡು ಕುಲ್ದಿನ ರಾಯನೊಯ್ದುದ ಪಟ್ಟನು ಎರಡೀರು ಆ ಪಟ್ಟನು ಎರಡೀರು ಗುಟ್ಟುದಾಯ ಧರ್ಮದ ನುಳಿದರ ಅಡ್ಡಗೊಂಟೇರ ಒಡೀರು ಪಟ್ಟಡು ಗುಲ್ದಿನ ರಾಯನೊಯ್ದುದ ಪಟ್ಟನೇರೊಡೀರು ಇರು ಪಟ್ಟನೇರೊಡೀರು ಮಣ್ಪೆಡ್ಲಗುಳ್ಡ ನಂಗೆ ಪಟ್ಟದಿ ಕೂಡ ಆಸೆ ಮುಂಕು ಸಾಧನೆ ಬೋಡು ಸಾಧನೆ ಬೋಡು ಸಾಧಿಸಿಂಡ ಅವೇ ಸಫಲ ನುಂಗಬಹುದು ದಾನ್ನ ಮಲ್ತುರಲ್ಲಿ ಅಲ್ಲ ಮಲ್ತುರಲ್ಲಿ ಇತ್ತೆ ಅವಳು ಅರಸೇರುಲ್ಲಾರ ತೇರವು ಧರ್ಮಣ್ಣೆ ಅಂದ ಆರವಳು ಕುದೊಂದಾರ ಊರ್ದಾಗ್ಲು ಪೂರ ಧರ್ಮರಾಯನ್ನೇ ಮುಂದೆ ಪುಗರ ನುಲ್ಲೇರು ಮಾರ ಅನ್ನ ಧರ್ಮರಾಯ ಮಾತ ನಂಕ್ ಧರ್ಮರಾಯನ್ ಬತ್ತೊಂಡ ಆಪುಂಡೆ ಅವ್ವ ನಮ್ಮ ಧರ್ಮ ಪೂಜನ ಅವ್ವಾತಿ ಅವೇ ನಮ್ಮ ಆ ಜನ ಪೋದು ತೀರ್ಥ ಹೋಯ್ತು ಮಾಡೋಡು ಹೋಯ್ತು ಬಂಡ ಬಕ ಮೇಲ್ಡ್ ಬೋದು ಗುಲ್ಡ್ರೆ ಆಪುಂಡ ಅಂದಯ್ಯ ಹೋಯ್ತು ಬಾರ್ದಿ ಪಟ್ಟೋಡು ಗುಲ್ಲೋಡು ವ್ಯಾಸ ಭಟ್ರೆ ಇರ್ನ ಪಾತ್ರದ ಅನ್ನ ಸತ್ಯ ಊರ್ದಕ್ಕಳು ದಂಗೆಲಕ್ಕಿ ಅಡ್ಡ ದಂಗೆಲಕ್ಕಿ ಅಡ್ಡ ಅಂತ ಪಣ ಇರ್ಕಂಡ ಆತಿ ಇತ್ತೆ ಪಣವು ಬಗ್ಗುನ ಬಗ್ಗ ಅಂಜಿನ ಬೊಕ ಉಂಡು ಮೃದಂಗಂ ಮುಖಲೇಪೇನ ಕರೋತಿ ಮಧುರ ಧ್ವನಿ ಎಡ್ಡ ಪಾಂಡ ಎಡ್ಡ ಸೊರ ಬರ್ಪುನ್ ಬರ್ಪುನ್ ಆಡ ಮಲ್ಲೆತ್ ಗುತ್ತವಾಯಿನ ಅಂಚಿನ ದಳ ಇಡ್ಡ ಉಂಡತ್ತ ಅವೇನ್ ನಮ್ಮ ತುವಣ್ಗ ಹೇಳಿ ಏ ಪಲ ಬರ್ಪಿಳಕ ಇನಿ ಬತ್ತಿಜ ಇನಿ ಬೊಸತ್ತೆ ನಮ್ಮ ನಿನ್ನ ಒಂಜಿ ಕ್ರಮನೇ ಬೊಸತ್ತಾದ ಬೋಯ್ತಿರ್ನತ್ತ ಅಕ್ರಮಾಂಡ ಯಾನು ಈ ಕ್ರಮ ಮಾಡ್ರೆ ಕಾರಣ ಉಂಟು ದಾನೆ ಏತೋ ಸಮಯದಂಚಿ ಇತರಂಗೆ ಬಹುವಚನ ಮಾತಾಡೋದು ಐತೆ ಏಕವಚನ ಮಾತಾಡೋದು ಅವೇ ಅಕ್ರಮವಾದೆ ಬೈದೆ ಯಾನು ಇದ ಮುಟ್ಟ ಏತೋ ಸಮಯದಂಚಿ ಮಂತ್ರಿ ಆದಿತ್ತಿನೇ ಎಂಕಲ ಒಂಜಿ ಆಸೆ ಉಂಡು ದಾದ ಸೈಯೋರ್ ದುಂಬು ಈ ಬೊಳ್ಳೂರ್ದ ಪಟ್ಟಣ ಇರೋಡೊಂದು ಅಂಚಾದ ಮರ್ಯಾದೆ ಹೊಣದುಲ್ಲೆ ಮರ್ಯಾದೆ ಪಟ್ಟದ ಪಟ್ಟದ ಮಣ್ಣಿನ ಬುರ್ದು ಕೊಯ್ಯ ಈ ಒರಿಯ ಇಜಿಡ ತಾಲಕ್ಕೆ ತಾಳ ಧರ್ಮಣ ಪಾತ್ರಗಂತ ತೀರ್ಥವಿತ್ತದೊಂದು ಮಾತಾಡಲ್ಲ ಆಲೋಚನೆ ಮಾಡ್ತಾ ಬಾತೇನಂಚಿನ ವ್ಯಕ್ತಿತ್ವ ಎನ್ನ ಚೆಂಡಲ್ಲ ಕಂಡಲ್ಲ ಒಂಟಿಗೆ ಒಟ್ಟಿಗೆ ಅಂತಾರ ಜಾಗೃತ ಅಂತಲ್ಲ ತೀರುಯ ಈ ಊರ್ದ ಅರಸು ಯಾನು ಇನಿ ಮುಟ್ಟ ತರ ತಗ್ಗಾದೆ ಭಯ ಬತ್ತಿದೆ ಏನಾಯ್ತು ನಡತು ಐತ್ರಿ ಆ ಕಾಲಂಚತ್ತು ಇನಿ ತರ ಎರ್ತು ಅಂತೀಯ ಆತ ನಾನೇ ಕೊರಡಾಯಿನ ಮುಂಚೆ ಮರ್ಯಾದೆ ಕೊರ್ಜ ಹ್ಮ್ ದಾನೆ ಸಾರ್ಥ ಮನಪೆ ದಾನೆಂದು ದುಂಬುತ ಲೆಕ್ಕನೆ ಮರ್ಯಾದೆ ಎಡ್ಡೆ ಪುತ ಬೇಲೆ ಮಲ್ತೊಂದಿತ್ತನ ನಿಕ್ಕಳ ಎಡ್ಡೆ ಈ ಮಣ್ಣುಗಳ ಎಡ್ಡೆ ಇಜಿಡ ಓಳಾನ ಅನ್ಯಾಯದ ಸಾಧಿಗೆ ಕಾರ್ದಿಯ ನಿನ್ನ ಸರ್ವನಾಶ. ಕತ್ತಿ ಬತ್ತುವನ ಈ ಮಂಜಣ ದಾನೆ ದಾದಪ್ಪ ದಾದದು ನನ್ನ ಅಂದಾಜಾಜೆ എനിക്ക് ಮರ್ಯಾದೆ ಪನ್ಪಿನಿ ಇದೇ ಮುಟ್ಟದಾನ ನಿನ್ನ ಕೈ ತಿರ್ತಿತ್ತೆ ಅನ್ಪಿನ ಒಂಜಿ ಗೌರವ ಇದು ನಿಕ್ ಜೀವದಾನ ಮಲ್ದಿನ ಯಾನು ಇನಿರ್ದಿಂಚಿ ನಿನ್ನ ಮೂಲ ನಿರೇಲು ಪೆರವಲ್ಲಿ ಓಹೋ ಮರ್ಯಾದೆ ಪನ್ಪೆ ನಿನ್ನ ಬೊಡೆದಿ ಜೋಕುಲು ನಿನ್ನ ಪೆಟ್ಟಿಗೆ ಪತ್ತೊಂದು ಈ ಊರೊಡ್ದು ಮಂಜಣ ನಾನೆಯ ಎಟ್ಟೆಪ್ಪದ ಬೇಲೆತ್ತಪ್ಪ ಅಂದು ನಿನ್ನ ಭೋಗದ പേര് ഭരണബാലനെ ബതുക്കുജി വിഷഭരണബാല ബതുക്കേണ്ട ബതുക്കാന്ന് ಯೋಚನೆ ಮಲ್ಪುಲ ವಿಷನು ಕರಪೋയാണ് ಎಡ್ಡೆಪುಗತ್ತು ತಾನೆ ನಿಕ್ ಎಡ್ಡೆಪುಗತ್ತು ಈ ಮಣ್ಣೇ ನಿಕ್ಕು ಮುನಿಯು ದೇವರ ಕಾದು ಬೇಸ ಭಟ್ರೆ ಎಡ್ಡೆ ಬೇಲಾಂಡಿ ಒಂದು ಏತೋ ಸಮಯ ತುಂಬಾ ತೋಡು ಮೂರ್ತ ಎಡ್ಡೆ ಬೋರ್ಡ್ ಬಿದ್ದಾಡ್ ಆಡು ಈರ್ನೊಂಜಿ ಇಷ್ಟ ಆಪಿನವಣ್ಣ ಎನ್ನ ಜೀವನದ ಏಳಿಗೆ ಹಣ್ಣು ಬಂದು ಯಾನ್ ಎನ್ನುವೆ ನಿಂಗಿಲು ಅಕ್ಕ ಬೊಳ್ಳೂರ್ದ ಅರಸುಯರು ಮಂಜಣ್ಣೆ ಮೊಕ್ಕಳುಗುರ ಪಣ್ಣಂತಿರತ್ತ ನಂಜಿ ಮಚ್ಚರ ದಿಂಜಿ ಮಂಜಣ್ಣೆ ಎಂದು ಮಂಜಣ್ಣೆ ಎಂಚಂದು ಗೊತ್ತಾ ಜಮಕಲಿಗೆ ನಮ್ಮ ಪಾತ್ರ ಲೆಕ್ಕ ನಡತೇರು ಮೊಕ್ಕಲು ಒರಿವೇರು ತತ್ತುಂಡ ಧರ್ಮಣ್ಣ ಗಾಯನಂಚಿನ ಗತಿಯ ಮೊಕ್ಕಲಿಗಾವು ವ್ಯಾಸ ಭಟ್ರೆ ನನ್ನ ಈರ್ನ ಈ ಸಬಡ್ಚಿ ನನ್ನ ಜನಿವಾರ ದೆಪ್ಪೋಡ ಜನಿವಾರ ದೆಪ್ಪೊಚ್ಚಿ ಇವನ ಕೆಲಸ ಆಗ್ಬಿಡಿ ನನ್ನ ಮಂತ್ರಿನ ಯಾನು ಕುಲ್ತಿನ ಪೀಠ ಇರಬೇಕು ಗೊತ್ತಾಗತ್ತೆ ಪಂಡಿ ಬೇಳೆ ಪಾಡಿನುಪ್ಪು ಪೊಯ್ ತೆರಿಯ ಸಜ್ಜನೆ ಸೀನೆ ಉಲ್ಲಾಯ ಗದಿಯರಿಡು ತೆರಿಯ ಸಜ್ಜನೆ ಸೀನೆ ಉಲ್ಲಾಯ ಗತಿ ಕೆಟ್ಟು ಗುರುಗಾಡ ನಡಪತಿನ ದುತ್ತಿಯೋಜ್ಞೆ ಅರಸು ಕಟ್ಟದ ಬಾಳು ಎನ್ನಲಾವಡು ಪಂತ ಪುರಬುಡದು ನಾಡೊಂದು ಪೋಪೆ ಆ ಪುರಬುಡದು ನಾಡೊಂದು ಪೋಪೆ ತೆರಿಯ ಸಜ್ಜನೆ ಸೀನೆ ಸೀನೆ ಕೇನೊಂದುಲ್ಲೆಪ್ಪ ಎಂಕನ ಅರಸುಲೇನೆ ಮಂತ್ರಿ ಮಂಜನೆ ಲಡೈಲು ಸೋಪಾದ ಗಡಿಪಾರ ಪಂಪಿನ ಅಜ್ಜಿ ಶಿಕ್ಷಣ ಕೊಡ್ತೇಗೆ ಅರಸುಲು ಕೈಪತ್ತಿನ ಬುಡದಿಲ್ಲ ತಂದು ರಡ್ಡು ಪುರು ಜೋಕ್ಲನ್ ಪತ್ತೊಂದು ಊರು ಬುಡ್ದು ಪೋವಂದುಲ್ಲರಿಗೆ ಪನ್ಪುನ ಕೇಂಡೆ ಅಯ್ಯೋ ಈ ತೋರ್ತು ಅರಸುಲು ಪೇರ ನುಪ್ಪುನು ತಿಂದೊಂದು ಮುಲ್ಪ ಸುಕೋಟು ಬದುಕೊಂದಿತ್ತೆ ದೇವೇರ್ ಲೆಕ್ಕಂತಿನ ಅರಸುಲಿಗೆ ಈ ಕಷ್ಟ ಬರಿಯರ ಬಲ್ಲಿ ಎಂಚಿನ ಆಂಡಲ ಎನ್ನರ್ದಾಪನ ಸಹಾಯ ಮಲ್ಪಡು ಅರಸುಲೆ ನಾಡೊಂದು ಪೋಪೆ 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 ನಿಲದಾಂದಿ ಬದುಕಾಂಡು ಬಿಲೆ ಓಂಡು ಸತ್ಯದ ನಿಲೆದಾಂತಿ ಬದುಕಾಂಡು ಬಿಲೆ ಓಂಡು ಸತ್ಯದ ಕಲೆ ಮಾದೇವನತ್ತೆ ಇನಿಕೋ ಹಲವು ತೆಟ್ಟದು ದುಷ್ಟೆ ಬಲನಿ ಮಾಲಾಡಯ್ಯೋ ಹಲವು ದೊಡ್ಡದು ದುಡ್ಡ ಬಲನೆ ಮೇಲಾಂಡಯ್ಯೋ ಬುಲಿಪುಗೇನು ಏನೇರುಲಿತ್ತೇ ನಿಲೆದಾಂತಿ ಬದುಕಾಂಡು ಬಿಲೆ ಓಂಡು ಸತ್ಯಗೂ ಸ್ವಾಮಿ ಒಂಜಿ ಪಾತ್ರ ಸತ್ಯ ತೋಜೊಂದುಂಡು ವಿಧಿಯು ಕಟ್ಟಿದುದಂ ಕಳೆಯಲ್ಕೆ ತೀರ್ಗುವೆ ಸರಿಯಪ್ಪ ಬ್ರಹ್ಮೆ ಬರೈನಂಚಿನ ಬರವನು ಏರಿದ್ರ ಮಾಜೇರ ಸಾಧ್ಯ ಇಜ್ಜಿ ಉಂಡು ಮಲ್ಪನಂಚಿನ ಸಂದರ್ಭಡು ಇಂಚನೇ ಆವಡು ಬಂಡದು ಆ ದೇವರನ್ನ ಮುಂಡೋಡು ಬರೆತೇರಿನಾಂಡ ಐನು ಮಾಜೇರೇರಿಗೆ ಸಾಧ್ಯ ಬಲ್ಲಗೆ ಇಜ್ಜಿನಾಂಡ ನಮ್ಮ ಕೈನುಪ್ಪ ತಿಂದೊಂದಿತ್ತರಂಚಿನ ಆ ಮಂಜನೆ ಇನ್ನು ಕಂದೊಡಿದ ಲೆಕ್ಕ ಒರೋದೊರನೆ ಎಂಕ ತರೆದೆರ್ತು ಕೊಡಪೆರ ಬತ್ತೆ ಬಂಡದೆತ್ತ ಅರ್ಥದಾನೆ ಕೊಲ್ಲಗೆ ಲೋಕೊಡು ಸತ್ಯಗು ಬೆಲೆ ಇಜ್ಜಿ ಸ್ವಾಮಿ ಸತ್ಯಗು ಬೆಲೆ ಇಜ್ಜಿ ಲಡೈದ ಕಳಟು ಕೈ ಸೋತು ಪೋಯೆ ಪುಣ್ಯಾತ್ಮೇನನ್ನು ಕರ್ತು ಕಿರ್ಜಿ ಊರನ್ನು ವಿದಾಯ ಮಾಡಿ ಏನಿನಲ್ಲ ಏನಲ್ಲ ಆಂಡ ಓಡೆ ಪೋವಾಡು ಬಲ್ಲಗೆ ಇನಿ ಮುಟ್ಟ ಮರ್ಯಾದಿಡು ಬೊಳ್ಳೂರ ಸೀಮೆಡು ಬದುಕಲು ಬದುಕದು ಬಾಳ್ನಂಚಿನ ನಮ್ಮ ತರೆ ಕಂತ ಬಾರ್ದು ಗತಿಗೋತ್ರದಾಂತೆ ಓಡೆಗೆ ಪೋಡೆ ಎಂಚ ಬದುಕಾಡು ಪಲ್ಲಗೆ ಎಂಚ ಬದುಕಾಡು ಪಲ್ಲ ಸ್ವಾಮಿ ನೆಲನು ಆದೆರ್ತದೆ ನಡಪು ನಂಚಿನ ನರಮಾನಿಗೆ ಆ ನೆಲನೇ ಬಿರಿದು ಪೋಂಡ ಬೊಕ್ಕ ನಿಲೆದಾಂತಿ ಲೆಕ್ಕತ್ತೆ ಸರಿ ದಾನೆ ಮಲ್ಪಡೆ ಪನು ನಮ್ಮ ವಾ ದೈವ ದೇವರೇ ನೀನು ಮುಟ್ಟ ನಮ್ಮೊಂದು ಬತ್ತೆರ ಆ ದೈವ ದೇವರೇ ನಿಕ್ಕಾನಗ ನಂಗೆ ಮುನಿಯರವ ಪಂಡದು ತೋಜುನು ಪಾತೆರೊಂದು ನಮ್ಮ ಮುಲ್ಪನೆ ಉಂತು ನೆತ್ತು ದಾಯ ಪನ್ನಾಗ ಈ ಊರ್ಡಿತ್ತೆ ದುಷ್ಟೇನೇ ದಿಂಜಿದು ಪೋಯ್ತಿರಿಯರು ರಾತ್ರಿ ಬಲ್ಪಾವಡದಲ್ಲ ಊರು ಬೀದಾಡಿದ ಓಡು ಅನ್ಪಂಚಿನ ಆಜ್ಞಾಯನ ಆಯ್ದಾವರೆ ಏರ್ನ ಕಣ್ಣುಗಳ ಊರಂದ್ಲೇಕ ಆಯ್ನಾತ್ ಬೇಕು ಅವಳು ಪಡೆದು ತುಂಬ ಪೋಯಾವಂದ ಬಲ. ಬಡವುಲೆಚ್ಚಿದು ಬುಲಿ ಪೂಜೋಕ್ಲೆನ ಬಡವುಲೆಚ್ಚಿದು ಬುಲಿ ಪೂಜೋಕ್ಲೆನ ಉಡಲ ಬೊಬ್ಬೆನು ತೂದು ಧರ್ಮಣೇ நடத்தி ಸಂಗತಿಗಾದೆ ಕೊರಗುವೆ நடத்தி ಸಂಗತಿಗಾದ ಕೊರಗುವೆ ತಡೆದು ದುಃಖನುಲ ಆ ದುಂಬು ದುಂಬು ಪಜ್ಜೆ ಬಾಡ್ನಾಗ ಬೆರಿ ಪಡೆದ ಮುಟ್ಟ ಬತ್ತೋ ನಿತ್ತನಾಳು ಇತ್ತದಾನೆ ಪಿರಬೂರಿಯ ಇಜ್ಜಿ ಸ್ವಾಮಿ ಅಡಿಗೆ ಕುಲ್ಲಡಿ ಕುಲ್ಲಡಿ ಅತ್ತೈ ಎನ್ನಡ ತೀರಂದು ಇತನೇಟ ಇಂಚ ಕಲ್ಲು ಮುಳ್ಳುದ ಸಾದಿನ ನಡತನಾಲ್ ಯಾನತ್ತು ಅಂಡ ಇನಿ ದನ ಹಿರನ ಬೆರಿಯೆ ಈತ ನಡ್ತೊಂದು ಬತ್ತೆ ನನ್ನ ಸಾದಿ ಸಾಗಂದು ಸ್ವಾಮಿ ಆತು ಮಾತ್ರ ನಮ್ಮ ಕಷ್ಟದ ಆ ಲೆಪ್ಪಗು ದೇವರನ್ನ ಕೆಬಿ ಅಂತೂ ಪೊಟ್ಟಾದು ಪೊಂಡು ಅಲೆ ನಮ್ಮ ಜೋಕುಲು ಕೀರು ಕಟ್ಟದು ಬುಲ್ತೊಂದುಂಡು ಎರ್ನ ಕೆಬಿ ಕೇಣುಜ ಸ್ವಾಮಿ ಎರೆಗ ಕೆಬಿ ಕೇಣುಜ ಶಾಂತಗೆ ಶಾಂತಗೆ ಪನಡಪ್ಪ ಪನಡ ದೇವರನ್ನು ದೂರಡ ಕಷ್ಟ ಬತ್ತರಚ್ಚಿನ ಸಂದರ್ಭಡು ಕಷ್ಟ ಕೊರಡ್ಚಿ ದೇವರೇ ಎಂದು ಪನ್ಪುನೆ ಎತ್ತು ಶಾಂತಗೆ ಕಷ್ಟ ಏತು ಬೋಡಲ್ಲ ಕೊರಲೆ ದೇವರೇ ಆ ಕಷ್ಟವನ್ನು ಎದುರಿಸವನ್ನಂಚಿನ ಎದೆಗಾರಿಕೆಯನ್ನು ಕೊರಲೆ ಪಂಡು ನಮ್ಮ ದೇವರನ್ನು ನಟ್ಟು ನೋಡಪ್ಪ ಅಂದು ಸ್ವಾಮಿ ನಿಕ್ಕು ಬಂಗ ಪುಡತ್ತ ಸಮ ಕಲ್ಲು ಮುಳ್ಳುಡು ಇನಿ ಮುಟ್ಟ ನಡಪ ಅಂದನಾಲಿ ನೀ ಕೋಲ್ ನಡಪರೆ ಸಾಧ್ಯ ಉಂಡು ಪಲ್ಲಗೆ ಬಡವು ಬಾಜೆಲ ಬಂಡ ಎಂಚಿನ ಅಂದು ತೆರಿಯ ಅಂದನಾಲು ಎನ್ನ ಬೆರಿಪಾಡ್ದು ಬಣ್ಣಗ ಬಜೈ ಬಜವು ಬಾಜೆಲ ಅಪ್ಪನವು ಬಡವು ಅಪ್ಪನವು ಸ್ವಾಭಾವಿಕಲಿ ಸ್ವಾಮಿ ಎನ್ನ ಬಂಜಿದ ಬಡವುಗು ಬಾಚಲುಗೆ ಯಾರು ಬಿಡ್ತೀನತ್ತು ಅಲ್ಲೇ ನಮ್ಮ ಈ ದಾಲ ತೆರೆಯಂದಿನ ಪುರು ಜೋಕುಲು ಕೀರು ಕಟ್ಟು ಬುಲ್ತೊಂದುಲ್ಲ ದಾಯಿಗೆ ಬುಲ್ತೊಂದುಲ್ಲ ಬಡವುಗತ್ತಂದೆ ಬೇತೆ ಇಕ್ಕಲತ್ತು ಅಂದಪ್ಪ ಬಡವುಗು ಮುಳ್ಪಡ್ದು ದಾದೇನು ಕೊಡದು ಬರಡ ಎಂಕೆ ತೆರಿಯಂದು ಆಂಡ ಬಾಜಲಗೆ ಒಂಜಿ ಬೊಟ್ಟು ನೀರಿನೆಲ್ಲ ಕೊಡದು ಬರೀರ ಸಾಧ್ಯ ಅಪ್ಪನೋ ಬಡದೇನು ಆಲೋಚನೆ ಸ್ವಾಮಿ ಸ್ವಾಮಿ ಕಾಡ ಬರೀಟು ತೋಡ ನೀರು ಓಲಾಂಡ ಇತ್ತಂಡ ಕನದು ಬಲ್ಲೆ ಓಲ ಅವಳು ಮರ ತೋಜೊಂದುಂಡು ಆ ಮರತ್ತ ಬುಡಟ್ಟು ಈ ಜೋಕ್ಲೆಲ್ಲ ಪತ್ತೊಂದು ಈ ಕುಲ್ಲುಲ ಓಲಾಲ ನೀರು ಇತ್ತಿಂದಾಂಡ ಒಂಜಿ ಬೊಟ್ಟು ನೀರು ಪತ್ತೊಂದು ಬರ್ಪೆ ಬಲ ಬಲ ನೀರ ನಿಧಿನಾಡೊಂದು ಧರ್ಮಣೇ ನೀರ ನಿಧಿನಾಡಂತೂ ಧರ್ಮಣೇ ಮಾರಿ ದೂರನೆ ಬತ್ತದು ತೋಯೇನಾ ಮರತ್ತ ಮುದಲ್ಡಿ ಶಾಂತಗಿಲ್ಲ ಆ ಜೋಕ್ಲೆಲ್ಲ ಬುಡುದು ನೀರು ಒಳಂಡೋ ಬಡದು ನಾಡೋಂದು ಇಡೆ ಮುಟ್ಟ ಬತ್ತೆ ದೂರ ತೂನಗ ಸಮ ಒಂಜಿ ಸುದೆ ಪರಿತು ಪೋವೊಂದುಂಡು ಅಂಚಂದನ ದಾದಡಿ ನೀರು ಪತು ಹೋಗ್ಲಿ ದಾದವನ್ನು ನೀರು ಪತು ಮಾರಿತುದೆ ಮೈದಿಗೆ ದಿಂಜಿದು ಪರಪುನ ಪೊರ್ಲುದು ತೋರ ಬೆದರಿದ ಓಂಡೆ ಪತ್ತುದು ತೋರ ಬೆದರಿದ ಓಂಟೆ ಪತ್ತುದು ನೀರು ದೆಪ್ಪರೆ ಬಗ್ಗಿನಗರಾಯೇ ನೀರ್ನ ದಾದೆಡು ಕುಣವಳಿ ಬಣ್ಣಗ ಓ ಮೂಲ ಏರಾ ಖರ್ಚು ತಕ್ಕದೇರಿ ಒಂಜಿ ಬೆದಿರ್ದ ಅಂಡೆ ಆ ಬೆದಿರ್ದ ಅಂಡೆಡೆ ನೀರ್ನ ಮುರ್ಕಾದ ಕೊಣದು ಬೋಪು ಎಡ್ಡೆ ಬಂಡದು ಆ ಬೆದಿರ್ದ ಅಂಡೆ ಪತ್ತೊಂದು ಮತ್ತೆ ತುಕ್ಕ ತುಕ್ಕ ದುಃಖಡಾರಾಣಿಗುಳ್ಳುದೋ ಬುಲಿ ಪುನರಾಣಿನ ಒತ್ತುಡುವಿನ ಬಾಲನು ಪತ್ತದು ತೂದಾಸೀನೆಲ ಸೀನೆಲ ಕೇಳ. ಅಯ್ಯೋ ದೇವರೇ, ಓಲಿತ್ತುಲ ಆ ಮಾರಿ ಪಿಲಿ ಬತ್ತದೆ ಎನ್ನ ಮೀತ ಮಿತ್ತು ಬೋರ್ನ ಪೆಟ್ಟಗ. ಓ ಧರನೇ ಧರಣೋ ನಮ್ಮೈ ಪೂರ ನೆತ್ತಿರ ಅರಿಯೊಂದುಂಡತ್ತೆ. ಆ ಬಾಲೆ ಬಾಲೆ ಎನ್ನ ಬಾಲೆ, ಅಯ್ಯೋ ದೇವರೇ ಎನ್ನ ರಡ್ಡು ಜೋಕ್ಲೆಡು ಒಂಜಿ ಬಾಲೆ ಓಡಿ ಓಡು ಪಿಲಿ. ಅಯ್ಯೋ ಅಯ್ಯೋ ದೇವರೇ. ಅಮ್ಮ ಅಪ್ಪೇ ಅಪ್ಪೇ ರಾಜಮ್ಮ ಗಮಸ್ತೆ ಅಮ್ಮ. ಅಕ್ಕರೆ ದಾದ ಬಲ್ಲೆ ಇದನ ಸ್ಥಿತಿ ದಾದ ಪಲ್ಲೆ ಒಕ್ಕಲ ಉರ್ದು ಬತ್ತರ ದಾನಿ ಕೊಲೊಟ್ಟಿಗೆ ಕೀರ ಜಾನ ಪಲ್ಲೆ ಅಕ್ಕರೆ ದಾದ ಪಲ್ಲೆ ಅಕ್ಕರೆ ದಾದ ಪಲ್ಲೆ. ಅಪ್ಪೇ ಈರೆ ಮೂಲು ಅಮ್ಮ ಕ್ಯಾನಪ್ಪೆ ಶೀನೆ ಅಂದಮ್ಮ. ಅಮ್ಮ ಕಾಡ ಸಾದಿಡು ಬೂರ್ದರೆ ಮೇ ಕೈಟು ನೆತ್ತಿರು ಜತ್ತೊಂದುಂಡು. ಅಪ್ಪೇ ಅರಸುಲ್ಲ ಇರ್ಲ ಮಂತ್ರಿನ ಪಾತ್ರದ ಲೆಕ್ಕನೆ ಊರು ಬಡ್ದು ಬೈದಿನ ಕುಲಮ್ಮ. ಅರಸುಲು ಮುಲ್ಪ ಇಜ್ಜಾರು ಒಂಜಿ ಬಾಲ್ಯನ್ ಪತ್ತದ ಮುಲ್ಪ ಈ ಸ್ಥಿತಿ ಇರುಳ್ಳಾರು. ಅಮ್ಮ ಅರಸುಲು ಓಲುಳ್ಳೇರು ಈರ್ದಾಯ ಮುಲ್ಪ ಕುಲೊಂದಾರು ಎಂಚಿನ ಆಂಡಪ್ಪೆ ಪನ್ವರಪ್ಪೆ. ಅಮ್ಮ ಕಾಡ ಸಾದಿಡು ಬರ್ಪನಂಚಿನ ಪೊರ್ತುಡು ಅಲ್ಲ ಜೋಕುಲು ಕೀರ ಕಟ್ಟಂದು ಬುಲ್ತೊಂದಿತ್ತ. ಆ ಜೋಕ್ಲಿನ ಬಾಜಲು ತನ್ಪಾರೆಗಾದ ಓಲಾಂಡದ ತೋಡ ನೀರುಂಡ ಅಂದ ನಾಡೊಂದು ಪೋಯರ ಅರಸುಳು ಅಂಡ ಪೋಯಿನ ರೀತಿ ನೆಟ್ಟ ಬೈಜರಪ್ಪ. ಆತು ಪೊರ್ತಗೆ ಓಲಿತ್ತನ ದಾನೆ ಒಂಜಿ ಮಲ್ಲ ಪಿಲಿ ಎನ್ನ ಮಿತ್ತೆಲ್ಲ ಆಗಿದ್ದು ಅಲ್ಲ ಎನ್ನ ರಡ್ಡ ಜೋಕ್ಲೆಡು ಒಂಜಿ ಬಾಲೆನು ಪತಂದು ಪೋಂಡು. ದೇವರೇ ದೇವರೇ ಒಂಜಿ ಪಾತೆದ என்னுடல சிறிதேவே ஆறு பைஜெருதானே என்னுடல சிறிதேவராறு பைஜெருதானே மன்னாருண முகிதாண்டு தானே மன்னாருண முகிதாண்டு தானே என்ன ವಂಶದ ಕುಡಿಕು ಗತಿಯೇ ಸೀನಾ ಎನ್ನ ವಂಶದ ಗುಡಿಗೆ ಗತಿಯೇ ಸೀನಾ ನಿನ್ನುಡಲು ತೆರಿ ನಿನ್ನ ಬಿಳಿ ಬರೋ ಸೀನಾ என்னுடல சிறிதேவராறு பைஜெரு சீனா சீனா. ಪರಿಸ್ಥಿತಿ ತೂಲ ನಮ್ಮ ಪೋಯಮ್ಮ ಎನ್ನ ಪೋಯಪ್ಪೆ ಒಚ್ಚಪ್ಪ ಅರಸುಲಿ ನಾಡುಗ ಅರಂತಡೇರು ಬುಡ್ದು ಬೈದನಕಲು ಆ ಪಗೆ ಮಾನಿಲ್ಲನ ಎದುರುಗು ಬೊಕ್ಕರ ಪೋಂಡ ಎನ್ನ ಚುವ ಒರಿ ಅಂದು ಅತ್ತಡಲ ಅಲ್ಲ ಈ ಕಾಡಿಡು ಪಿಲಿ ಏನನ್ನು ಜೋಪ್ಪ ಕೆರಡಿಯ ಇತ್ತೇನ ಬೊಕ್ಕನ ಎನ್ನ ಪ್ರಾಣ ಪೋವು ಅಲ್ಲ ಒಂಜಿ ಬಾಲೆ ನಿಂತು ಪತ್ತೊಂದು ಪೋಂಡು ಅಲ್ಲ ಎಂಕ್ಲೆನ ವಂಶದ ಕುಡಿ ಒಂದೊಂಜಿ ಬದುಕುದುಂಡು ಸೀನಾ ಅರಂತಡಿಡು ಪೇರನು ಪುತ್ತಿನೋಡಾಯಿನಂಚಿನ ಈ ಬಾಲೆಗೆ ನಿನ್ನ ಇಲ್ಲದ ಗಂಜಿ ತಿಳಿ ಪಪ್ಪದಾಂಡಲ ಇದನ್ನು ತಾಂಕ ಸೀನಾ ಇತ್ತೆ ಎನ್ನ ಪಾಲಿಗೆ ಏ ದೇವೆ ನಾತು ಬೇಗ ಮುದುನ್ ತೊಡ್ಜಿ ಪಿಲಿ ಬರು. ಈ ಬಲೆ ಯಾನ್ ಸಂಕುಡಿ ಈರ್ಲ ಬಲೆಮ್ಮ ಇರೇನು ಬುಡ್ದು ಯಾನ್ ಪೋಪು ಜಪ್ಪೆ ಈರ್ ಬಲೆಮ್ಮ ಅಂಚ ಬನೊಡ್ಚಿ ಈ ಪೋಜೆಂಡ ನಾನಿಕ್ಕ ಎನ್ನ ಆಜೊಂಡು ಎನ್ನ ಆಜೊಂಡು ಅಪ್ಪೆ ಆಜೆ ಪಾಡ್ದಿ ನನ್ನ ಜೀವಪ್ಪ ಕಿರಿಯರಮ್ಮ ಎಂಕ ನುಪ್ಪು ಕೊಡ್ದು ಸಾಂಕಿನ ಎನ್ನ ಅಪ್ಪೆ ನೀನು ಯಾ ನಡು ಸಾದಿನ ಬುಡ್ದು ಪೋಡೆ ಅಪ್ಪೆ ಅನ್ ಬುಡ್ದು ಪೋಡೆ ಪೋಪೆಮ್ಮ ಈರ್ನ ಬಾಲೆಗೆ ವಾ ಕಷ್ಟ ಬರಂದಿಲ್ಲಕಲ್ಲ ಯಾನ್ ಸಾಂಕು ಅಪ್ಪೆ ಯಾನ್ ಸಾಂಕು ಅಮ್ಮ ಸಾಂಕು ಬರ್ಪೆ நமக்கு எட்ட ஈதினா நமக்கு எட்ட ஈதினா ಗುಡ್ಡ ಕಾಡು ನಡುಕುಬೋದು ಎಡ್ಡೆ ಮುರ್ಗ ಜೈಪೊಡುಡಯ್ಯ ಗುಡ್ಡಗಾಡು ನಡುಕುಬೋದು ಎಡ್ಡೆ ಮುರ್ಗ ಜೈಪೊಡುಯೇ ಎಡ್ಡೆ ಮುರ್ಗ ಜೈಪೊಡುಯೇ ಸಡ್ಡು ಜವನ ರೊಟ್ಟು ಪೊಂಡ ದೇರೊಡಿದ್ದೆಯೇ ಸಡ್ಡು ಜವನ ರೊಟ್ಟು ತೆಂದು ಪೊಂಡ ದೇರೊಡು ಕೆಟ್ಟದಾದ ನಾನೋದು ಎಡ್ಡೆದ ದಿನ ಕೆಟ್ಟದಾದ ನಾನೋದು ಎಡ್ಡೆ ಈ ದಿನ ನಮದು ಎಡ್ಡೆ ಈ ದಿನ ಎಡ್ಡೆ ಈ ದಿನ ನಂಗೆ ಎಡ್ಡೆ ದಿನ ಒಂಟೆ ದೇರೋಡು ಗುಡ್ಡ ಕಾಡಿಗೆ ಬೋಡು ಮಾತೆಲ್ಲ ಒಟ್ಟಿಗಾಕ ಬಿದಾಡಿಗಾಕ ಬಾಲೆ ಮತ್ತೊಂದು ಅಂದ ಬಾಲೆ ಮತ್ತೊಂದು ಇದು ತಿಂತಂದ ಎಡ್ಡೆ ಬಿಲಿ ಮಾತ್ರ ಬಾಲೆ ಮತ್ತೊಂದು ತಿರ್ಗೆರೆ ಬಿದ್ದಾಡ್ದು ಅಲ್ಲಿ ಉಂಡು ಬಾಲೆ ದೇವರೇ ದೇವರೇ ಹಾ ಜೋಕುಲಿಜ್ಜ ಜೋಕುಲಿಜ್ಜ ಅಂತ ಅವೇ ಸತ್ತು ಸಮಯ ಬುಳ್ತೊಂದುಲ್ಲ ಎಲ್ಲ ಬಡಿಸಿ ಕಣ್ಣ ನೀರು ಚೆತ್ತೊಂದುಲ್ಲ ಅಪ್ಪ ಕಣ ದೇವರೇ ಕೊಟ್ಟೆ ಪುಡ್ಸಾದ ಕಡೆ ಸಮುದಾಯ ಆಯ್ತು ಬೇಗ ಎಣ್ಣೆ ಬುಡಾದ ಗಾಯ ಉಂಡು ನೆತ್ತೆರ ಅರಿಪುಂಡು ಪುಂಜವು ಮಸಿ ತತ್ತಿದ್ದು ಬುಡ್ದುನಪ್ಪ ಏರಪ್ಪ ವಾ ಊರ್ದ ಪುಂಜವು ಮೋನೆ ತುನಗ ಮಲ್ಲ ಇಲ್ಲದ ಪೊಣ್ಣು ಒಂಜವ ಲೆಕ್ಕ ಸೋಜೊಂದುಂಡು ಶಾ ಪಾತೆ ಹೊಡತ್ತ ಏರಂದು ಗೊತ್ತಾ ಹೊಡತ್ತ ಮತ್ತೆ ಬತ್ತದ ನೀರುಂಡು ಅಂತೆ ಮೋನೆಗೆ ಕೆರೆದ ನೀರು ಗಂದುದು ಬೇಗ ಮೋನೆಗಿಲ ಪಾಡುವೆನಾ ಯಾನು ಮಾಯಿಲೇ ಪಂಡದು ಕಾಡ ನಡುಟೇ ಇಪ್ಪುನಕುಲು ಬೊಂಟೆ ದೇರ್ನವೇ ಅಂಕಲ್ನ ಕಸುಬು ಬಟ್ಟೆ ಕುರುವೆ ಮಲ್ತದು ಪೇಂಟೆ ಕೊಡೋದು ಮಾರದು ಬಂಜಿ ತಿಂಜ ಒಂದಿಪ್ಪುವ ಬೋಂಟೆಗುಂದು ಬೈದ ಈರು ಮೇಯ್ಟು ಕೈಟು ನೆತ್ತಿಯರು ಪೂರ ಉಂಡಮ್ಮ ಮತ್ತೆ ತತ್ತದು ಬಿಡ್ತಾರೆ ಏನಪ್ಪ ಇದು ಅಂಜನೆ ಮಲ್ಲ ಇಲ್ಲದಾರು ಅಂದೈತೆ ಗತಿದಂತೆ ಈ ಕಾಡುದ ನಡುಟು ಬುಡ್ದೆ ಅಲ್ಲ ಪಿಲಿ ಅಂಜಿ ಎನ್ನ ಈ ಸ್ಥಿತಿ ಕಂಡದು ಎನ್ನ ಬಾಲೇನು ಪತೊಂದು ಪೋಂಡಪ್ಪ ಅಮ್ಮ ಅಮ್ಮ ಪಿಲಿ ಇನ್ನ ಮೇಲ್ಗಳಾಗಿಂಡಿ ಇಂದಪ್ಪೆ ಒಂದು ಪೊಣ್ಣು ಬಾಲೆ ಪಿಲಿತ ಪಿಲಿತ ಬಾಯಿಡಿస్తుంది ಪಿಲಿನ ಕೆರ್ದು ಯಾಂಕುಲು ಪುಣ್ಯಾದಿಗೆ ಪುಣ್ಯಾದಿಗೆ ಇಲ್ಲ ಬಾಲೆನಮ್ಮ ಅಂದ ಅಂದ ದಾದಮ್ಮ ಯಾನೆ ಹೆಚ್ಚು ಪೊತ್ತು ಬದುಕನ ಸ್ಥಿತಿ ನಿಜ್ಜಿ ಆ ಪಿಲಿ ಏನನ್ನು ಜೋಪ್ಪ ಕೆರಡು ಒಂಜಿ ಬೇಲೆ ಮಲ್ಪುಲ ಅಲ್ಲ ಕಾಲಾಂತರುಡು ಈ ಬಾಲ್ಯದ ಅಮ್ಮೇರು ಎನ್ನ ಸ್ವಾಮಿ ಒತ್ತುಂಡ ಈ ಬಾಲ್ಯನ ಅರೆಗು ಕೊರು ಬಾಲ್ಯದ ಗುರ್ತಗು ಈ ಮಾಲೆನೊಂಜಿ ಬಾಲ್ಯದ ಕಂಟೆಲಿಗೆ ಪಾಡ ಬಾಲ್ಯಡು ಜೋಕಡ್ ತಾಂಕಲ್ಲ ಜೋಕಡ್ ಕೈಕ್ ಕೊರ್ದು ಆರು ಈ ಲೋಕ ಬುಡ್ದು ಪರಲೋಕ ಸೇರಿಯರಿ ದಾನೆ ಮಲ್ಪರೆ ಆಪುಂಡು ಏರಿಯರಿಗೆ ಓಲೋಲು ಎಂಚೆಂಚಿನ ಬರೆತುಂದು ಪನೇರೆ ಆಪುಜಿ ಅರಮನೆಟ್ ಪುಟ್ಟಿನಾರು ಅವಲೆ ಬಲಿ ಬುಲೆ ಹೊಡುತ್ತುಂಡು ಅವಲೇ ಜೀವ ಬುಡೊಡುತ್ತುಂಡು ಕಾಡ ಬರಿಟ್ಟು ನನ್ನ ಬುಡಿಯರೆ ಆಪುಂಡ ಬಾಲೆ ಗೊಂಜಿ ಪುದರ್ಲ ಅವಡು ಮದಿರಾಗೆ ಎಂದು ದೀಕ ಯಾನೆ ಸಾಂಕು ಎನ್ನ ಬಾಲೆದ ಲೆಕ್ಕ ಈ ಪೊಂಜೆ ಗೊಂಜಿ ಮುಂಜಿ ಪುಂಜಿ ಮಣ್ಣು ಮಲ್ಪೊಡತ್ತ ನಮ್ಮ ಮಕ್ಕಳು ಉಲ್ಲೇರು ಒಟ್ಟಿಗೆ ಸೇರಿದವೇನು ಮುಂದುವರ್ಸವ ಬಾರಿ ಗಡಿ ಬಿಡಿ ನಮ್ಮ ಪೂರ ದನಕುಲು ಪೂರ ಎಡ್ಡೆ ಪಾಪದಾಕುಲು ಆಗಲೇ ಸಹಾಯ ಮಲ್ಪೋಡು ಬಂದು ಎಡ್ಡೆ ಅಂತ ನಾಕುಲು ನೇನು ನಮ್ಮ ಕೈತೋಲೆ ಮಲ್ಪುನ ಉಪಾಯ ಉಂದು ಪೂರ ಉಪಾಯ ಇತ್ತ ನಂಗೆ ಅಪಾಯ ಆತನ ಉಂದು ಇಂಚಿನ ದುಡ್ಡು ಮಗ ಮಗ ಅಂತೀನಿ ಬಿರೋರ್ದು ಬಗ ಬಗ ಅಂದು ಬಸಕ್ಕ ವಾಡು ಏರಿಯಾ ನಮ್ಮ ಚಾಕಿರ್ದೆ ಮುಲ್ತಾಯನೆ ಬೂಟುಡುಲ್ಲೆ ಏರಿ ಸೀನೆ ಸೀನೆ ಮಲ್ತಾನ ದಾನೆ ಮಲ್ತೆ ಒಂಜಿ ಬಾಳೆಹಣ್ಣು ಬತ್ತ ಮೈದೆಗೆ ಏರ ಬಾಲೆಗೆ ಅವೇ ಮುಲ್ತ ನಮ್ಮ ಜೋಕುಲು ಐಟ್ ಒಂಜಿ ಬಾಳೆಹಣ್ಣು ಫಿರ ಬತ್ತ ಬರ್ತದೆ ಆಯ್ತು ಹಾಕೊಂಡ್ರೆ ದಾನೆ ಸೀನೆ ತಗೆ ಮಲ್ತೇನೋ ತಗೆತ್ತು ಪಗೆತ್ತ ಪುಗೆ ಅಂದು ಲೆಪ್ಪು ಏರಿಯಾ ಸೀನೆ ಮಲ್ತ ದಾನೆ ಮಲ್ತ ಸೀನೆ ದಾನೆ ಸೇವಕ್ಕೆ ಬಂದು ಯಾನು ಎನ್ನಿಯೆ ತತ್ತಿನ ಸ್ವಾಮಿ ತತ್ತಿನಂದು ಎರಡಕ್ಕೆ ಏನನ್ನುಲ್ಲತೆಯ ಅಂದೆ ಲೋಕೊಳಂಜಿ ಭಾತೆರ ಉಂಡು ಎಂಚನ ಆತರ ಮಲ್ಪುನ ಬಡದಿ ದಗೆ ಮಲ್ಪುನ ಸೇವಕ್ಕೆ ವಾ ಇಲ್ಲ ಉಡುಪು ಏನೋ ವಾ ಉಡುಪು ಏನೋ ಆ ಊರಿಗೆ ಬೇತ ಮಾಟ ಮಲ್ಪೋಡ ಮಾಟ ಮಲ್ಪೋಡು ನಿಜ ಸ್ವಾಮಿ ಅಂದಯ್ಯ ಎನ್ನ ಬಗೆ ಮಾಡಿ ಧರ್ಮಣ್ಣನ ಒಂಜಿ ಸತ್ತುನ್ ಪತ್ತ ಮತ್ತ ಇಡಗಿ ಹೂ ಬಂಡರ ಆ ಬಾಲ್ಯ ಮತ್ತ ಮತ್ತ ಸ್ವಾಮಿ ಬಾಲ್ಯ ಪತ್ತೊಂದು ಬತ್ತಿನ ವಿಚಾರನೇ ಬುದ್ಧಿ ನೆತ್ತೊಂದು ಬೈದಿನ ಅಂದು ಸ್ವಾಮಿ ದಾಗ್ಲೆ ತಮ್ಮತ್ತ ಸ್ವಾಮಿ ನಾನೇ ಅರೆ ಸೊಬ್ಬೆ ಕಾಡು ಸಾದಿದಿ ಸೈಪುನ ಸ್ಥಿತಿ ತಾರಿತ್ತೇರಿ ಜೋಕ್ಲೆ ಗತಿ ಇಜ್ಜಿ ಪನ್ಪುನ ದೃಷ್ಟಿಡಿ ಬಾಲೆನ ಎನ್ನ ಕೈಟು ಕುಡ್ದು ಸಾಂಕ್ಲ ಅಂದ್ ಪಂದಿರು ಸ್ವಾಮಿ ಅಂದಯ್ಯ ಓ ಊರ್ದಾಕ್ಲು ಪೂರ ಬಾಲೆ ಸೈಪಿನ ಬರ್ತರು ಬಾಲೆ ಕೊನೆ ಸಾಂಕೊನೆ ಮಾತಿರ್ಲತ್ತ ನುಪ್ಪು ಕೊರ್ನ ಅರಸುನ ಬಿಡಿದೆ ಇತ್ತೇರಿ ಅನಿಕ್ ನುಪ್ಪು ಕೊರ್ಪಿನಿ ಅನುಕೂಲ ಸ್ವಾಮಿ ಅಂದ ಅಂದು ಆತ ನೆನಪುಂಡತ್ತ ಅಂದು ಬುದ್ಧಿ ಅಯೇರು ಎನ್ನ ಪಗೆಮಾಣಿ ಅಂದು ಪಗೆಮಾಣಿನ ಒಂಜಿ ಪುರಿ ಇತ್ತುಂಡ ಎಲ್ಲಂಜಿಗ ಮರ್ಯಾದೆ ಕೊಡಪ್ಪು ನಮ್ಮ ರಾಜಕೀಯ ನೀತಿ ತೇನಕುಲು ಅಂದು ಸ್ವಾಮಿ ಅಂಚಂದ ತೂನು ಈ ಪಗೆಮಣ್ಣಿನ ಜೋಕ್ಲೇನ ಪುರ ಬುಲೇವುಡು ತುಂಬೆ ದೆಪ್ಪೋಳು ಬಂದು ಲೋಕದ ಪಾತಿರಂಡು ಕಂತಿನ ಎಡ್ಡಾಡಿ ಕಡ್ಪತಾರ ಸ್ವಾಮಿ ನಾನೇ ತರೆ ಕಡ್ಪಿರಿ ದುಂಬಾತಿರಿ ಬುದ್ಧಿ ಅರಸು ನೀರಿನ ಪಗೆ ಮಾನಿ ಕಾರಣ ವಂಶ ವರಿಂದ ಎಲ್ಲ ಹಿರೇಗ ಸಂಚಿಕಾರ ಪನ್ಪುನ ದೃಷ್ಟಿಡು ಬಾಲೆನಿ ಕೆರಿಯರು ದುಂಬಾಯರಿ ಬುದ್ಧಿ ಎನ್ನ ಸಾಜಿಗ ಮುಲ್ಲಾಯರ ಅಯ್ಯ ಬಾಲೆಗ್ ಆ ಬಾಲೆದ ಅಮ್ಮನ ಹೀರೆ ಊರುಡ್ದು ಗಿಡದಿನಿ ಪಂಡು ಗೊತ್ತಾಂಡ ಮಾತ್ರ ಈರೆಗೆ ಸಂಚಿಕಾರ ಗೊತ್ತಾ ಒಂದೇ ಗುಲ್ವಾಯ ಗೊತ್ತಾ ಅವಡ್ನ ಯಾನ್ ಬುಡ್ನ ಬೇತೆ ಏರು ಪನೀರ ಸಾಧ್ಯ ಉಂಡು ಬೇತೆ ಏರಿಗೆ ಗೊತ್ತುಂಡು ಪಲ್ನಿ ಈ ಪನೆ ಅಂದು ಎಂಚ ವಿಶ್ವಾಸ ಸ್ವಾಮಿ ಪನ್ ಪೂಜಿ ಬುದ್ಧಿ ನನ್ನ ಮಿತ್ತಗಿಲ್ಪ ಮುಲ್ಪ ಯಾನು ನುಪ್ಪುದಿನೊಂದು ಉಪ್ಪುನ ಐತೆ ಖಂಡಿತ ಪನೆ ಬುದ್ಧಿ ಈರ್ನ ಸಾಧ್ಯಗ ಆ ಬಾಲನ ಏಪಲ ಯಾನ ಅಡ್ಡ ಕಂತು ಉಂತವಯ ಒಂದು ಸತ್ಯ ಬುದ್ಧಿ ಸತ್ಯನಾ ಸತ್ಯ ತುಂಬಲ ನಿನ್ನ ಪಾತ್ರವಿಂತ ವಿಶ್ವಾಸ ದೀಪೆ ಪಾತ್ರಗ ತತ್ತುಂಡ ಕೈಟಿತ್ತಿನ ಸೂರ್ಯ ನಿನ್ನ ಬಂಜಿಗೆ ಬರು ಬುದ್ಧಿ ಆತ ಮಾತ್ರ ಅತ್ತು ಆ ಬಾಲೆ ಏರು ದಾನೆ ವನ್ಪಿನ ಆ ಬಾಲೆಗಳು ಗೊತ್ತಾಯಿರವಲ್ಲಿ ಖಂಡಿತವಾದ ಎನ್ನ ನುಪ್ಪು ತಂದು ಬೆಳೆಯೋಡು ಎನ್ನ ಸಾಧಿಗೆ ಬರೋಡು ಏನನ್ನು ಸ್ವಾಮಿ ಲೆಪ್ಪೋಡು ಎಂಕ ಕೈ ಒಡ್ಡೋಡು ಖಂಡಿತ ಈರು ಪಂಡಿ ಲೆಕ್ಕನೇ ಆ ಬಾಲಣಿ ಅಂತ ಆತ ಮಲ್ತುಂಡ ತರೆ ಒರಿಯು ಜಾಗ್ರತೆ ಬಿದ್ದಾಡು ಯಾಸ ಇನಿ ಗೋಡ ಏರನ್ನ ನಂಬರ ಪೂಜಿ ಏರಲ್ಲ ಪೂಜಿ ಬಾಯ್ಡು ಬೇಡ ಮಗ ಮಗ ಬಂಜಿಡು ಬಗ ಬಗ ಮೇನ ಇತ್ತೊಂಜಿ ಕಂಡುದಿಲ್ಲ ಯಾಪಲ ನೀರ ವೈಲುಗು ತಿಕ್ಕಿದ ಧರ್ಮಣಿ ನೀರವೈಲುಗು ತಿಕ್ಕಿ ಧರ್ಮಣಿ ಮಾರಿಯಮ್ಮನ ದಯೋಟು ಬದುಕುದು ಮಾರಿಯಮ್ಮನ ದಯೋಟು ಬದುಕುದು ಬಾರಿ ಪೊಯ್ಯದ ರಾಶಿಡೊಂಬುದು ಕಣ್ಣು ಬುಡುದವನು ಆ ದಾದಾದು ಪೋಯ್ತಿರಪ್ಪ ಎನ್ನ ಬುಡದಿಗೆ ಆ ಜೋಕ್ಲಿಗೆ ಒಂಜಿ ಒಟ್ಟು ನೀರು ಕೊಳದು ಕೊರ್ಪೆ ಬಂಡದು ನೀರು ಮುರ್ಕಾಯರ ಬಂಡದು ಬಗ್ಗನಾಗ ಕಾರ್ಜಾರ್ದಂಚಿ ಸುದೆಕ್ಕ ಊರಿಯೇ ಐದು ಬೊಕ್ಕ ದಾದಾಂಡ ಎಂಗ್ ಕೊಂಜಿಲ ತೆರಿಯಂದು ಇತ್ತೇನೆ ಈ ಜಾಗೆಡು ಪೊಯ್ಯಡು ಒಂದನ ಯಾನು ಅಡೇಗೆ ಕಣ್ಣು ಬುಳದು ತೂಪೆ ಛ ಒಡೆ ಬತ್ತಿ ಎತ್ತಿಯಾನು ಒಡೆ ಬತ್ತಿ ಎತ್ತಿಯೇ ಒಯ್ಲಿಗೆ ತಿಕ್ಕನ ಯಾನು ಏತು ದೂರ ಬತ್ತಿ ಎತ್ತಿಯನೋ ಪಡಿಯರ್ನೇ ಸಾಧ್ಯಚಿ ಎನ್ನ ಬುಡದಿ ಹಾಲು ನಾನು ಓಲುಲ್ಲಲ್ಲ ಎಂಚುಲ್ಲಲ್ಲ ಆ ಬಾಲೆಲ್ಲವೂ ಎಂಚುಲ್ಲಲ್ಲ ದೇವರಿಗೆ ಗೊತ್ತು. ದಾದ ಮಲ್ಪುಗಪ್ಪ ದಾದ ಮಲ್ಪುಗ ಅಪ್ಪ ಅಯ್ಯೋ ನಿತ್ರಾಣ ನಿತ್ರಾಣ ಮತ್ತು ಬತ್ತದು ಸೋತುದಾಯಸ ಕುತ್ತಗಳೆವರೆ ಮರದ ಮುದಲಿಡು ಎತ್ತಿ ಬರ್ತೋಡು ಕಟ್ಟಿ ಕನ ಕನ ಕಟ್ಟುದಾಯಗ ಮಾರಿಯಮ್ಮ ಮಾರಿಯಮ್ಮ ಬತ್ತುದುಂಟುದು ಚಿತ್ತಶಂಕೆನು ಬುಡ್ಲ ಧರ್ಮಣ ಚಿತ್ತಶಂಕೆನು ಬುಡ್ಲ ಧರ್ಮಣ ತತ್ತು ಪಿರಪೋಯಂಡ ಸಂಕಟ ಇತ್ತೆ ಬೋ ಮೂಡಾಯಿ ದಿಕ್ಕುಡು ಇತ್ತೆ ಬೋ ಮೂಡಾಯಿ ದಿಕ್ಕುಡು ಹೊರಗು ಸುಖ ಬಂದು ಕಟ್ಟಿಕನ ಮಾಯಮ್ಮ ಕನಟುನಗ ಆ ಒಯ್ಯಡು ಅಡೆಗೆ ಎರಕನೆ ಎಂಕ್ ಅಡೇಗೆ ಕಣ್ಣಡ್ಡ போಯ್ತರ್ನ ಆ ಪೊರ್ತುಡು ಎನ್ನ ಕಣ್ಣೆದುರಿಗೆ ಆ ಮಾರಿಯಮ್ಮನೇ ಬತ್ತು ಅಂತಲೇ ಕಾದು போಯ್ತರ್ನ. ಧರ್ಮಣ ಪೋಡಿಯಡ ಪೋಡಿಯಡ ಯಾನುಲ್ಲ ನಿಕ್ ರಕ್ಷಣೆ ಯಾನು ಕೊರ್ಪೆ ಕಾಲದ ಮಹಿಮೆಗೆ ತಿಕ್ಕಿನಂಚಿನ ಈ ಇಂಚ ಮಾತ ಆವಡದು ಬತ್ತಂಡು ನೆನ್ನು ಮಾತ ಎನ್ನಿದು ನಾನು ದುಃಖ ಬಲ್ಪಡ ಪಿರಾತರಿಕದ ನಿನ್ನ ಊರಿಗೆ போವಡ ನಿನ್ನ ಪಾಲಿಗೆ ಭಾರಿ ಗಂಡಾಂತರ ಉಂಡು ದುಮ್ಮ ಮೂಡಾಯಿಮೋನೆ ಮಾಡ್ದ ಬೋಲ ನಿನ್ನ ಪಾಲಿಗೆ ಎಡ್ಡೆ ಆಪುಂಡು ಬೊಡೆದಿ ಜೋಕ್ಲು ಅನ್ಪಂಚಿನ ವ್ಯಾಮೋಹನು ಬುಡ್ಲ ನಿನ್ನ ಸಾಧನೆ ಬತ್ರ ನಿಕ್ಕೆ ಎಡ್ಡೆ ಆಪುಂಡು ಅನ್ಪಂಚಿನ ಪಾತ್ರ ಆ ಮಾರಿಯಮ್ಮ ಪಂಡ್ಲೆಕ್ಕಾದು ಪೋಯ್ತಂಡು ಪಕ್ಕ ಎಚ್ಚರಾದ ಲಕ್ಕದು ತೂಪೆ ಸಮ ಅಂಚಂದನ ಎನ್ನ ಗೇನವು ಮಾರಿಯಮ್ಮ ಈ ರೀತಿದ ಒಂಜಿ ಬುದ್ಧಿನ ಕೊರಿಯಾಲು ಪಂಡ್ಬಿಡಿ ಅಂತ ತಿರಿಗೊಂಡೆ. ಸರಿ ಬೊಡೆದಿ ಬಾಳೆಲು ಬಂಡದು ದಾಯ ನಮ್ಮ ವ್ಯಾಮೋಹ ದೀವನುಡು ಪಲ್ಲೆಗೆ ಓ ಲಸ್ತಿರತ್ತು ಮನುಷ್ಯಗೆ ಒಂಜಿ ದಿನ ಪುಟ್ಟಿಯರೆ ಒಂಜಿ ದಿನ ಬದುಕಿಯರೆ ನಾನೊಂದು ದಿನ ಸೈಯರೆ ಮೂಜಿ ದಿನತ್ತ ಬಾಳುವೆ ಬಂಡದು ತೆರಿನಗಳು ಬಂಡೇರು ಆವಡ್ ಕರಿನ ವಿಚಾರಣು ಮಾತ ಮದಪ್ಪುವೆ ಭವಿಷ್ಯತ್ತ ಬಗ್ಗೆ ಚಿಂತೆ ಮಲ್ತೊಂದು ಅಪ್ಪೆ ಸೋದ ತೋಜಾಯಿನಂಚಿನ ಸಾಧ್ಯೆ ಪೋಪೆ ದುಃಖ ದುಂಬು ಪೋಪೆ ದುಃಖ. Thank you. ವ್ಯಕ್ತಿ ನನ್ನ ರಿಜ್ಜರು ಮಂಡಲ ತಪ್ಪ ಒಂದು ಜೋಡಿ ಯಮನಗಲಿ ಮುಡಾಯಿ ಮಲಟುಲ್ಲೇರಿ ಅಂಡ ಇನಿತದಿನೊಕ ನಮ್ಮ ಕಲ್ವೆರಾದ ಪೆರ ಕಾರಣವಾನೆ ನಮ್ಮ ಬಾಲ್ಯಾವಸ್ಥೆ ನಂಕ ಬೋಡ್ತಿ ಆತ ಅನುಕೂಲ ಇಜ್ಜಿ ನಮ್ಮ ಬಲಿ ಬಾಬುದಕ್ಕಳು ಅಂತ ನೀಡುವ ಉದ್ಯೋಗ ಮಾಡೊಂದು ಕೇರಿ ಕೇರಿಗೂ ಬೋಯ ಮಲ್ಲಗಲಿಲ್ಲಗ ಬೋಯ ಇಲ್ಲಗಲ ಬೋಯ ಅಂಡ ಉದ್ಯೋಗಗಳು ನಿರಾಕರಣೆ ಪೋಯಿನಾಲ ಪೋಯಿನಾಲ ಬೋಡ ತಿರಸ್ಕಾರ ಅವರ ನಮ್ಮ ಭಾಷೆ ಮಾಡಿದ ಒತ್ತ ಒಂಜೊತ್ತು ಒಂಜು ದಿನ ಈ ಮಲ್ಲಕಲಾಂಕರಣ ಸುತ್ತು ಕಪಡ ಎಂಕುಲು ಶಾಂತಯ ಕಾಂತಯ ರಕುಲೆ ಆಗ್ತದೆ ಅಣ್ಣ ಆ ನೀಡಿದಿರಿ ಮುಟ್ಟ ನಮ್ಮ ಈ ಕಾಡ ಹಾದಿರೆ ಯಾರೋ ಬರ್ಬೇಡ ಅಕ್ರಣ ಉಂಟಾದ ಆತ ಮಾತ್ರ ಅತ್ತೆ ಓಲು ಮಲ್ಲಕುಲು ದಿಕ್ಕುವರ ಪಾಪದಕ್ಲೆ ನಮ್ಮ ಹೊಟ್ಟೆ ಕಾಣೋದಿಲ್ಲ ಕಾಂತಯ್ಯ ನನ್ನ ತಮ್ಮನ ಅಭಿಪ್ರಾಯ ನಮ್ಮ ಮಂಡ ಹಾಕಿದ್ರು ಅಗಲಿದ್ದ ಪದ್ಧತಿ ಬಂಗಾರ ನಮ್ಮ ವಶ ಮಾಡ್ತೋದಿತ್ತಿರಾಗಲಿ ನಮ್ಮ ಲಡ್ಡ ಉಲ್ಲ ಬಂದಿರ ತೆರಿದೋದಲ್ಲ ಈ ಕಾಡದಾಜಿಡಿತ ಜನಕುಲೇ ಬತ್ತೊಂದು ಅಂಜಂದು ನಮ್ಮ ಇಂಜನೇ ಒಬ್ಬ ಜನ ನಮ್ಮಂಚಿ ಬತ್ತ చేరದಾನೆ ಜನಕುಲು ಇತ್ತಿನಂಚಿ ನಮ್ಮ పోడు ದಿಕ್ಕನ್ನು ಬದಲಾಯಿಸೋರು ನಮ್ಮ ಪೋಯ್ದು ಒಂಜಿ ಪದ್ಯದ ಮದಿಯಾಡ ಜಾಗೃತೆ ಅಂದಯ್ಯ ಬೇಯ್ನೀರಕ್ಕೆ ಪದ್ಯ ಬಂಗಾರ ಬಾಳೊಂದು ಈ ಸಾಧ್ಯ ಬರೋದಿಲ್ಲ ಅಂದಯ್ಯ. ಈ ಏರಿಯಾವಡು ಎಂಕ್ಲೆಗೆ ಅವತ್ತು ಅಗತ್ಯತೆ ನಿನ್ನ ಮೇಟಿತ್ತಿನ ಪದ್ದೈ ಬಂಗಾರ ಎಂಕ್ಲೆಗೆ ಮರ್ಯಾದಿಡು ಕೋರು ತತ್ತನು ದಾನ ಗಂಟು ಕಟ್ಟಿದುಕೋರು ಬಂಗಾರು ಮುಂದೆ ತುಂಬ ಒಂದು ಪೋವೊಂದುಲ್ಲತ್ತ ಅಂದು ನಿಕ್ಕದಾನ ದಿನ್ನಾಪುಜೆ ಒಂದು ಓ ಅವು ಮೇಯ್ತು ಪಾಡೊಂದಿನ ಒತ್ತ ಎಂಕುಲಿರೋ ಪಂಜಂತಿನ ಪಾತಿರೋ ದಂಡಿ ಅಂದ ಸೊಂಟ ಬಲಿಪುವೆ ಓಹೋ ಮಾತ್ರ ಪದ್ದೆ ಬಂಗಾರ ಗಂಟು ಕಟ್ಟದ ಈ ಕೊರೋಡು ಕೊಡ್ಜಾಡ ಕಾರ್ದ ಗಂಟು ಕಟ್ಟೆಪ್ಪುವೆ. ಬೆಂಗು ಬುಡುಲೆ ಜವನೆರೆ ಲೋಕೊಡು ಪ್ರೀತಿ ರಂಗು ಸಂಪದ ಬೀರರೆ ಲೋಕೊಡು ಪ್ರೀತಿ ರಂಗು ಸಂಪದ ಬೀರರೆ ಆ ಬೀರರೆ ಲೋಕೊಡು ಪ್ರೀತಿ ರಂಗು ಸಂಪದ ಬೀರರೆ ಲೋಕೊಡು ಪ್ರೀತಿ ರಂಗು ಸಂಪದ ಬೀರರೆ ಮುಂಗೇಲು ಮರಯಾನಯ ಮುಂಗೇಲು ಮರಯಾನಯ ಕತ್ತರ ಕತ್ತೆರಂಗೇಲೆ ರಥ ಇಚ್ಚಿಯ ಬೆಂಗು ಬುಡಲ ಜನರೆ ಲೋಕಡು ಪ್ರೀತಿ ರಂಗು ಸಂಪದ ಬೀರರೆ ಲೋಕಡು ಪ್ರೀತಿ ರಂಗು ಸಂಪದ ಬೀರರೆ ಬೀರರೆ ಜವನೇರಿ ಬೋಡಪ್ಪನಾಥ ದೇಹ ಸಂಪತ್ತಿನ ದೇವರಿನಿಗಳೇ ಕೊಡ್ತೇವೆ ಆನರಿಗಳೇ ಸಾಧ್ಯ ಬೋಪನಂಚಿನ ಏನನು ಅಡ್ಡ ತಲ್ತು ಉಂಟದು ಕೊರು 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 ಅನ್ನೋದಕ್ಕೇನು ಬರತ್ತ ಇಂದು ಮಾತ್ರ ಸರಿಯತ್ತು ಬೊಕ್ಕವೂ ಸರಿ ಅಂದಪ್ಪ ಒಂಜಿ ಮನುಷ್ಯನ ಮನುಷ್ಯ ಕಿರ್ನೆ ಅಂದಾಂಡ ಐಟ ಆಗ ದಾದ ಪ್ರಯೋಜನ ಉಂಟು ಬಲ್ಲಾಗಿ ದಾಲ ಪ್ರಯೋಜನ ಇಜ್ಜಿ ಕೆರ್ನಂಚಿನ ಪಾಪತ್ವ ಪುದೆ ಆಯನ ತರಿತ ಬಿತ್ತು ಬರ್ಪುಂಡು ಪಾಪನ ಪುಣ್ಯಲ ಅವ್ಯಂಗರೆ ಗೊತ್ತು ಆವಪ್ಪ ನಿಗಲ್ನ ಈ ವರ್ತನೆಯನ್ನು ತೂನಗ ಈ ಕಾಡಿನ ನಿಗಲು ಇಪ್ಪಣ ನಿಗಲ ಈ ಕ್ರಮನು ತೂನಗ ನಿಗಲು ಬಹುಶಃ ಕಾಡಿತ್ರ ಕಳುವೇರು ತೋಜಿನತ್ತ ಒಳ್ಳ ತಪ್ಪುರೇ ಪಡಿ ದಯವಂಡ ಕೊರು ಅಂಡದು ಕೇಳರತ್ತೆ ನಾನು ಈ ಮೆಟ್ಟಿತರಂಜಿನ ಪದ್ದ ನಿಗಲೆ ಕೊರಿಯನ್ನಾಂಡ ಐಟ್ ದಾದ ಪ್ರಯೋಜನ ಉಂಟು ಬಲ್ಲಗೆ ಈ ಪದ್ದ ಇಡು ಏತ್ ಸಮಯ ನಿಗಲೆಗೆ ಬದುಕೇನ ಸಾಧ್ಯ ಉಂಟು ಅಂಚತ್ತಪ್ಪ ನರಮಾಣೆಗೆ ಫಲ ಪ್ರೀತಿ ವಿಶ್ವಾಸ ಇಂಚಿನ ಮಾತಬೋಡು ಭೂಮಿದ ಬಿತ್ತು ಬದುಕಿ ಹುಟ್ಟಿ ಬೊಕ್ಕ ನರಮಾಣಿ ಸತ್ಯ ಧರ್ಮ ನ್ಯಾಯ ನೀತಿ ಇತ್ತಿರನ್ನ ಸೈತಿ ಬೊಕ್ಕ ಆಯಕೊಂಜಿ ಸ್ಥಿರವಾಯಿನ ಪುಣ್ಯ ಲೋಕ ದಿಕ್ಕೊಂಡು ಓಹೋ ಪುಟ್ಟಿನಂಚಿನ ನರಮಾಣಿ ಶಾಶ್ವತವಾದ ಭೂಮಿದ ಬಿತ್ತು ಬದುಕಬೇ ಬಂಡದ ಅರ್ಥತ್ತು ಬದುಕಿನಾತ ದಿನ ದಾನಾಲ ಒಂಜಿ ಎಡ್ಡೆ ಪುದ ಬೇಲೆನ ಮಲ್ಪೋಡು ಗೊತ್ತಾಗತ್ತ ಅಂಚಾದ ನಿಗ್ಲೆನ ಕೈ ಬೊಲಿಪುಣ್ಣ ಕಾರ್ ಬೊಲಿಪುಣ್ಣ ವಾ ಬೇಲೆಲ್ಲ ನಿಗ್ಲು ಮಲ್ಪೆರ ಬೋಡ್ಚಿ ನಿಗ್ಲೆ ಪದ್ದೈ ಬಂಗಾರ ಬೋಡಂಡ ಅವನು ಯಾನಕ್ಕೆ ಅಂಡ ಕೊರ್ಪೆತ್ತ ಈ ಪದ್ದೈ ಬಂಗಾರ ಎಂಕದ ಹೇಗೆ ನಿಗ್ಲೆಗೆ ಬೋಡ ಇತ್ತೆ ಬೆಚ್ಚಾದ ಮಾತ ಕೊರ್ಪೆ ಐಕ ಬೋಡ ದಿಗ್ಲೆ ಹಾಕುವ ಬೋಡ್ಚಿ ಜ್ಞಾನ ಕಣ್ಣನು ಜತ್ತದು ಕೈ ಮುಗಿದು ಪಂಡೆರಿಯ ஞான கண்ணனு ஜெத்தது கை முகிது பண்டறியா மானவம் தெரு மானவன் தெரு ஊன புத்தித முடிக்கு மாப்பு மல்படு சுவாமி ஊன புத்தித நுடிக்கு மாப்பு மல்படு தர்மஸ்தான சாகர சுகுண பூர்ணா மாப்பு மல்பொடு சுவாமி சுவாமி. ನಮ್ಮ ಪ್ರತಂಜಿ ಸಂದರ್ಭ ಒವೇ ಒಂಜಿ ವ್ಯಕ್ತಿನ ಎದುರಿಸ ಸಂದರ್ಭಡು ನಮ್ಮನ್ನು ಅಕುಲು ಕತ್ತಿ ಕತ್ತಿ ಕೊಡ್ದು ಲಡೈ ಮಲ್ತಿನ ಅಕುಲು ಅಂದು ಆಂಡ ಇನ್ನಿತ ದಿನುಟು ಆ ಜನ ಪನಿಪಿನಂಚಿನ ಪಾತೆರೆಂಚಿನವು ಎನನು ಹಾಕಡೆ ನೋಪಡೆ ಮೇಟಿತ್ತಿನ ಪದ್ದೆ ಬಂಗಾರನು ಯಾನೇ ನಿಕಲೆಗು ಕೊರ್ಪೆ ಈ ಪೊರ್ತುಗು ಅಜ್ಞಾನ ವನ್ಪಿನ ನಮ್ಮ ಕಣ್ಣಿಡ್ದು ಹೋದಾಂಡೆ ಆಂಡ ಅಪ್ಪಗ ಈ ಜನ ಮಲ್ಲ ಜನ ಅಂದಾಂಡೆ ನಮ್ಮ ಈ ಪೊರ್ತುಗು ತರ ತಗ್ಗಾವಡೆ ತಗ್ಗಾವಡೆ. ಸ್ವಾಮಿ ನಮಸ್ಕಾರ ನಮಸ್ಕಾರ. ದಾಯ ಎಂಕ ಕೈ ಮುಗಿಯೊಂದುಲ್ಲಾರ ದಾಯ ತಗ್ಗೊಂದು ಬಗ್ಗೊಂದುಲ್ಲಾರ ಎಂಕಲೆಡ್ದು ಅವೇತೋ ಅಪರಾಧ ಆದಪ್ಪು ಮಲ್ಪಂದಿನಂಚಿನ ತೊಂದರೆ ಶಿಕ್ಷಣ ಇರೆಗು ಕೊರ್ದುಪ್ಪ ಆಂಡ ಈರ್ನ ಮೇಟಿತ್ತಿನ ಪದ್ದೆ ಬಂಗಾರನ ವೈಪರ ಬರ್ಪಿನಂಚಿನ ಬರ್ತರು ಈರೇ ಎಂಕಲೆಗ್ ಬುದ್ಧಿವಾದ ಪಂಡರು ಅಂಡ ಈರ್ ಏರು ಒಲ್ಪದಾರು ಇಂಚಿ ಬರಿಯದ ಕಾರಣದಾನೆ ಪೂರ್ವ ವಿಚಾರವನ್ನು ತೆರಿಪಾವಲೆ ಎಂಕಲೆಗ್. ಪೊಯನೂರು ಬಂತಿದೆ ಜೋಪುದರ ಧರ್ಮಣೆ ಪೊಯನೂರು ಬಂತಿದೆ ಜೋಪುದರ ಧರ್ಮಣೆ ಮಾಯಯಾನ್ ಬೆಳ್ಳೂರ ಕರ್ತು ಮಂತ್ರಿ ಮಂಜನೆ ಕಯಬಲಟು ಪಟ್ಟಯದೋ ವನದಾಯದೋ ಆಯ ದತ್ತದ ದತ್ತನೋಗೆ ತನ್ನ ಕಾಯನೋ ಪೊಯಿನೂರು ಬತ್ತಿದೇಜ ಪುದರಿ ಧರ್ಮನೇ ಆ ಅಯ್ಯ ಆಡೆ ಏನನ್ನು ಕೆರ್ಪೆ ಮಾಡಿದ ದುಂಬು ಬತ್ತ ನನಗಿಲ್ಲ ದಾದನ ಎನ್ನ ರಡ್ಡು ಪಾತ್ರ ಕೇಂಡಿ ಬೆಟ್ಟಿಗೆ ಕೈ ಮುಗಿದೆ ಹಿರಿಯರಿಂದ ಕೇಂಡರತ್ತ ಇತ್ತೆಂಕ ಉಡಲ್ ಸನ್ಮೇನಾಡು ದಾನೆ ಮುಲ್ಪನೆ ಪನು ಯಾನು ಮುಲ್ಪದೆ ಎತ್ತು ಭಾರಿ ದೂರ ಹೊರದು ಬತ್ತನೆ ಅಂದೆ ಬೊಳ್ಳೂರ ಸೀಮೆ ಪನ್ಪುಣೆ ನಿಗಲಿ ಪನ್ಪುಣೆ ಏನು ದರದಾನ ಹೆಂಗ್ ಗೊತ್ತಿಜ್ಜಿ ಒಂಜಿ ಬರ್ತುಡು ಅಲ್ಪ ದರ ಸ್ವಾದಿತ್ತನೆ ಯಾನು ಸತ್ಯ ಧರ್ಮಡು ಆಳ್ವಿಕೆ ಮಲ್ತೋದಿಪ್ಪನ ಸಂದರ್ಭ ಎನ್ನ ಮಂತ್ರಿಯ ರೀತಿಯ ಮಂಜನೆ ಮನ್ಪುಣೆ ಅಹಂಕಾರಿ ಅಹಂಕಾರದ ಮದಟ್ಟು ಪಟ್ಟಣ ಮನೆಯದೇನನ್ನು ಒಯ್ತು ಬಾಡಿಯೇ ಎನ್ನ ಬೊಡೆದಿ ಜೋಕ್ಲೇನು ಅಲ್ಪರ್ದು ಪಿದಾಯಿ ಬಾಡಿ ದುಷ್ಟರಿತ್ರ ಊರು ಸರಿಯತ್ತು ಬಂಡದ ಅಲ್ಪರ್ದು ಬತ್ತೆ ದಾನೆ ಮಲ್ಪುಣೆ ಪಣ ಸಾದಿಡು ಬೊಡೆಜಿ ಜೋಕ್ಲೆಲ್ಲ ಕಳೆಯೋನಂಚಿನ ದುರ್ಯೋಗ ಎನ್ನ ಪಾಲ್ಗೆ ಬತ್ತು ಹೋಯ್ತನ್ನು ಅಂದೆ ಅಲ್ಲ ನೀರು ಗಣಯರ ಬಂದು ಬತ್ತನ ಯಾನು ನೀರು ಬೊಲ್ಲಗಬಹುದು ಈ ಊರಿಗೆ ಬತ್ತು ಬತ್ತು ಈ ಊರು ಬತ್ತು ಒಂದೇ ಮೂಲು ಈ ಕಾಡ ಸಾದಿಗೆ ಅಂಚ ಬತ್ತೆ ಯಾನು ನಡತ್ರ ಸತ್ಯ ಸಂಗತಿ ಇದೆ ಇತ್ತೆ ಎಂಕ ಊರು ಬನ್ಪನವು ಇಜ್ಜಿ ಪೋಯಿನವೇ ಊರು ಪಾತೆರ್ನಗ್ಲೆ ಬಂಧುಗಳು ಈತ ಮಾತ್ರ ಎಂಕ ತೆರಿಯು ಅಪ್ಪಗ ನನ್ನ ದುಂಬುಗು ಒಂಚೆ ಬೋಡು ಅನ್ಪಿನ ಉದ್ದೇಶ ಒಂಚೆ ಬೋಡು ಅಂಡ ಒಂಜಿ ನಿರ್ಧಾರ ಮಾಡಿದ ಬೋಡತ್ತ ಆ ನಿರ್ಧಾರಣ ಇಜ್ಜಿ ನಡ ದುಂಬುದ ನಿರ್ಧಾರ ಇಜ್ಜಿ ಒಂಜಿ ಪಾತರಗೆ ನೋಡು ಎಡ್ಡ ಆಡಳಿತನ ಪ್ರಜೆಗಳ ಕೊರೊಂದುಲ್ಲಾರು ಇಂಥ ತೀರ್ಮಾನದ ಬತ್ತಿನಾರು ಎಂಕಲು ಆವಡಂಚೆ ಒಂಜಿ ಉಡಲುಂಡು ದಾಡ ತೆಂಕವು ಸಂತೋಷ ಅರಂತರದ ಮಲ್ಲ ಮರಡು ಕುಲಂತಿನ ಇರಣ ತೀರ್ಥ ಪಾಡ್ನಾರಿಯರ ಮಂತ್ರಿಗಳೇ ಆನಂದ್ ಎಂಕೋರ ಇರನ ಮಂತ್ರಿಗಳೇ ಅಂತ ತೋಜಾಲಿ ಆರ್ನ ಮಂಡಲಿ ದಾಡ್ತದೆ ಕೂಡ ಇರನ್ ಪಟ್ಟೋಡಿ ಅನುಕೂಲವೇ ಅಯ್ಯ ಆತ ಮಾತ್ರ ನನ್ನ ದುಂಬುಗಿರೆ ಗೊಂಜಿ ಸಾಧನೆ ಎಂಕುಲು ತೋಜಾವಡೊಂದು ತೀರ್ಮಾನ ಮಲ್ತದ ಮಾನವೀಯ ಒಂದು ದೃಷ್ಟಿದಿಗಳ ಉಂಡು ಮಡದ ಇಂಕ ಇತ್ತೆ ಅರ್ಥ ಆಂಡ ಅಮಸರುಡು ನಿಗಲ ಅಡೆಗೆ ಪೋಪುನ ಸರಿಯತ್ತು ಆಯನ ತರೆನು ಹಾಕಿದು ಆಯನ ಕಿರ್ಪುನವುಲ ಸರಿಯತ್ತು ಆಯನ ಸುದ್ದಿನ ಬುಡಿ ಆಯಗೆ ಆ ದೇವರೇ ಪಡಿಗೊರು ವಂಡದು ಬೆರಿಬಾರ್ದು ಬತ್ತನೆ ಯಾನು ನಿಗಲ ಅಡೆಗೆ ಪೋಪುನ ಬಡ್ಚಿ ಸಾಧನೆ ಎಂಕುಲು ತೋಜಿಪಾದು ಕೊರ್ಪ ನಿಗಲು ತೋಜಪ್ಪ ಮುಲ್ಪನೆ ತೋಜಿನಂಚಿನ ತುಡರ ಸೀಮೆದಾರ ಬೊಮ್ಮರಸುಲು ಬಾರಿ ಖ್ಯಾತಿವಂತೇರಿ ಧರ್ಮಿಷ್ಠೆಲ ಆರು ಬೋಡಿತ್ತಿನಕ್ಲಿಗೆ ಮಸ್ತ್ ಉಪಕಾರ ಬಂದಿನಾರು ಅಂಚಾದ ಪುನಗ ಈರನ್ನು ಬುಡ್ದು ಪಾಡೆಯರು ಈರು ಆರು ನಂಚೆ ಬೋಲೆ ಆಡು ಸಾಧಿ ತೋಜಿಪ್ಪ ಬರ್ಲ ಆ ಸಾಧ್ಯ ಬರಿಯರ ಅಂತ ಸತ್ಯದ ಮೂಡು ದೊಡ್ಡದ ಸೇವೆ ಮಣ್ಣು ಆ ಆ ಸತ್ಯದ ಮೂಡು ದೊಡ್ಡದ ಸೇವೆ ಮಣ್ಣು ಉತ್ತಮೇ ಪಟ್ಟೋ ಏರ್ದು ಸುತ್ತ ದೂರುಡು ಎದ್ದೆ ಉದರು ಬಡದೆ ಗೊತ್ತು ಸುತ್ತ ದೂರುದು ಎದ್ದೆ ಉದರು ಬಡದೆ ಕತ್ತು ಮಿತ್ತ ಮಿತ್ತ ಬೊಮ್ಮನ ಬಂದು ಸತ್ಯದ ಬೂಡು ತುಡರ ಸೇವೆ ಮಣ್ಣುಡು ಉತ್ತಮೇ ಬಟ್ಟೊಯ್ದು ಆ ಸ್ವಾಮಿ ದೇವರ ಹಿರೇ ರಕ್ಷಣ ಬಂತು ಕಾಪಾಡ್ಲಿ ಎಂಕಲ್ಲ ಹಿರಿಯಾಕಳು ಈ ತುಡರ ಸೀಮೆದ ಅಧಿಕಾರ ಬಂಪಿನ ಮಾಮಲ್ಲ ಪುದೆನು ಎಲ್ಲ ತರೆಕ್ಕ ದಿಳಿಯರು ಅಂಡ ಎನ್ನ ಕಾಲೋರ್ದು ಬೊಕ್ಕ ಈ ಪುದೆನು ನನವರಿಯನ ಪುಗೆಲಿಗೆ ಜಪಳಾವೆ ಪಡಿಪಿದ ಭರವಸೆ ಎಕ್ಕಿಜ್ಜಿ ಮದಿಮೆ ಅದೇತೋ ವರ್ಷ ಕರಿಡು ಜೋಕುನ ಮೋನಿಡು ತೂಪಿದ ಭಾಗ್ಯ ಎಕ್ಕಿಜ್ಜಾದೆ ಪೋಡು ಯಾರು ಸುತ್ತು ಬರ್ತಿರ ಸುತ್ತು ಬರ್ತಿರ ದೇವಸ್ಥಾನ ಏತಾವು ಮತ್ತಿರ ಪೂಜೆಲು ಏತಾವು ಅಂಡ ಊಲ ಪ್ರಯೋಜನ ಬತ್ತಜಿ నువ్వే ಬೇನೆಡು ಎನ್ನ ಕೈ ಪತ್ತಿಡಲ್ಲ ಕೈ ಬಿಡ್ತು ಪೋಯಲು ಎಂಕ್ ಗೊತ್ತಿತ್ತಿಲಕ್ಕ ಈ ಜನ್ಮಡು ಯಾ ಅನ್ಯಾಯ ಮಲ್ದುಜಿ ಅಂಡ ಪೋಯಿ ಜನ್ಮಡು ವಾ ಅನ್ಯಾಯ ಮಲ್ದೆರಾ ತೆರಿಯಂದು ಅಂಡ ದೊಕ್ಕೆಡು ಶರೀರಡು ದೊಕ್ಕೆ ಉಪ್ಪುನ ಬಿಟ್ಟ ಬದುಕೊಡತ್ತೆ ಐಕ್ ಪ್ರಜೆ ಕುಲೆ ಬುಲ್ತ ಎನ್ನ ಜೋಕುಲು ಪಂಡದು ಇಡೇ ಹುಟ್ಟ ಜೀವನ ಸಾಗಿಸೋದು ಬತ್ತೆ ತರಿಟ್ಟು ಬರೀ ನೇನು ಈ ರೇಟು ಉಚ್ಚಿಂಡಲ ಪೋಪುಣೆ ಬಲ್ಲೆಗೆ ಅಂಚ ತುರೆಕ್ ದಂಗದಿನ ಮರಾದು ಪೊಯ್ಯಗ ಸೇರ್ದಿನ ಬೇರಾದು ಯಾರು ಉಲ್ಲೆ ಅಯ್ಯೋ ದೇವರೇ ಎನ್ನ ಗತಿಯೇ ಚಿಂತೆಡು ಪುನಃ ಬರ್ತು ವೀರ ಧರ್ಮಣೆ ತರೆ ಕಂತ ಪಾಡೊಂದು ಬತ್ತು ಅಂದರ ಗತಿಗೆ ಸೇರಿ ನುಳ್ಳಯ ಗಲ್ಪ ಪಂತೊಡು ಕೈ ಮುಗಿವೆ ಆ ಲಕ್ಕಪ್ಪ ಲಕ್ಕ ಅಯ್ಯ ಏಕಾಏಕಿ ಎಂಕಲ್ಲ ಬೂಡುಗು ಬತ್ತ ನೀನನ್ನು ಚಾವಡಿಗೆ ಲಪಡಾಯೆ ನಿನ್ನ ನಡತೆನೆ ಪೂರ ತೂನಾಗ ನಡಕೆ ತೂನಾಗ ಈವರಿ ಎಡ್ಡೆ ಮನತೋರಡೆ ಪುಟ್ಟಿನ ಏನು ತೋಜಿದ ಬರ್ಪುಂಡು ಅಂಡ ಉಡಲ್ದ ಉಲಾಯಿ ಒಂಜಿ ಬೇನೆ ತಿಂಜಿದನು ಪಂಡ ನಿನ್ನ ಮೋನೆ ಪಡ್ಪುಡಪ್ಪ ಈ ಒಲ್ತು ಬತ್ತ ವಾ ವಾ ದೇಶ ನಿನ್ನವು ನಿನ್ನ ಅಪ್ಪೆಮ್ಮೆ ಏರು ಮನ್ವನ ಅರಸುಲೆ ಅಯ್ಯ ಸರಿ ಮೋನೆ ತೂನಾಗ ಎನ್ನ ಮನಸ್ಸ ಭಾವನೆ ಎಂಚಿನ ಬಲ್ಪುಣ ತೆರೆಯೋಣಂಚಿನ ಶಕ್ತಿ ಇರೆಗುಂಡು ಮಾಡಿದ ಅರ್ಥ ಮಲ್ತೊಂಡೆ ದಾನೆ ಮಲ್ಪುಣೆ ಪಲ್ಲೆ ಮರ್ಯಾದಿದ ಮನೆದನಟ್ಟು ಬದುಕಿನೇ ಯಾನು ಬೊಳ್ಳೂರ ಸೀಮೆ ಪಡ್ಪಿನ ಕೇಂದ್ರದ ಆ ಊರ್ಡಾರ ಸ್ವಾದಿತ್ತೆ ಮೋಸಡು ಊರ್ನ ಕಳೆವಣ್ಣಂಚಿನ ದುರ್ಯೋಗ ಎನ್ನ ಪಾಲು ಊರ್ನು ಬುಡಿಯೇ ಕಾಡಲು ಸೇರಿಯೇ ಕಾಡಲು ತಿಕ್ಕನಂಚಿನ ಜನಕ್ಕುಲು ಈರರು ಎಡ್ಡಂದ್ನಾರು ಬತ್ತಿನಂದ್ರ ಆಶ್ರಯ ಕೊರುವೇರು ಧರ್ಮಾತ್ಮೆ ಪುಣ್ಯಾತ್ಮೆ ಪಂಚಿನ ವಿಚಾರನೂ ಅಗ್ಲ ತೆರಿಪೈರು ಅಗ್ಲ ಜೊತೆ ತೀಡೆ ಬಿಟ್ಟ ಬತ್ತೆ ಸ್ವಾಮಿ ಎನ್ನ ಪುತರು ಧರ್ಮಣೇ ಬಂಡದು ಇಂದು ಸತ್ಯ ಸಂಗತಿ. ನಿನ್ನ ಈ ಬೇನೆಗೆ ಬೇಜಾರಿಗೆ ಕಾರಣ ಅಂತ ತಿಳಿಡು ಅಂದಯ್ಯ. ಓ ನಾನು ತೂನಗ ದಿನ ನಿಂಚೆನೆ ಬುಡಿಯರ ಬಲ್ಲಿ ಅಂತ ತೋಜುಂಡು ಉಣಂದೆ ಏತೋ ದಿನಾಯಿ ಲೆಕ್ಕ ತೋಜುಂಡು ಅಂಚೆ ಕಲ್ಲ ಅರಂತಾಡಿಟ್ಟು ಉತ್ತದು ಆಶ್ರಯ ಪಡೆಯೋಡು ಒಂದು ಏನಕ್ಕೇನು ಅರಸುಳೆ ಅಯ್ಯ ಸಮಯ ಇರುವನ್ಪುನ ಪಾತ್ರ ಉಣಂದ ಏತ ಸಮಯ ಆಂಡ ಎಂಕೆ ತೆರಿಯಂದು ಆಂಡ ಕೆಲವು ಜನಕ್ಕೂ ಕೆಲವು ರೀತಿ ಪೇರು ಕೆಲವು ಉಣಿಯರ ಬದುಕು ನಗಲಿ ಪೇರು ಕೆಲವು ಬದುಕೇರ ಬಡಾದ ಉಣ್ಪುನಗಲು ಎಂಕ್ಲು ಆ ವರ್ಗವು ಸೇರಿನಗಲು ಜೀವ ಉಂಡತ್ತ ಮಲ್ಲಿಗೆ ಐಕು ಬೋಡಾದು ದಾನ ಎಲ್ಲ ಆಹಾರದ ತೊಲ್ಲ ಪದ್ಧತಿ ಎಂಕಲ್ಲ ಆವಡು ಆಶ್ರಯ ಕೊರ್ಪೆ ಬಂಡರು ಉಡಲ್ಗೆ ಸಂತೋಷ ಆಂಡು ಆಂಡ ಬೆನಂದ ತಿನ್ಪುಣ ಜಾತಿ ಎಂಕ್ಲತ್ತು ದಾನ ಬೆನಿಯರ ಬೇಳೆ ಕೊರಿಯರ್ನಾಂಡ ಈರ್ನ ಪಾತೆರಿಗೆ ಯಾನು ಒಪ್ಪಿಗೆ ಕೊರ್ಪೆ ಮೂಲು ಉಂಟು. ನಿನ್ನ ಪಾತೆರ ಕೇಳಿದ ಸಂತೋಷ ಆಡಪ್ಪ. ಪತ್ತೆ ತೊಟ್ಟಿಗೆ ಪತ್ತೊಂಜಿ ಪೆರಬಲ್ಲಿ ಯಾನು ಬೆಂಡದ ತಿನ್ನೋಡು ಅಂತ ನನ್ನ ಅಭಿಪ್ರಾಯ. ಆವಡು ಮುಪ್ಪದ ಋಣ ದಿಯರಬಲ್ಲಿ ನಿನ್ನ ಅಭಿಪ್ರಾಯ. ಆವಡಪ್ಪ ಎಂಕ್ ಬೋಡುತ್ತಿಲ್ಲ ಅವೇ ಎನ್ನ ತರೆಕ್ ತರೆತ್ತ ಪುಗೆ ದುನ್ನನು ತುಂಬು ರಂಚಿನ ಒಂಜಿ ವ್ಯಕ್ತಿ ಬೋಡಿತ್ತನು ಇನಿ ಅವು ಎಂಕ್ ಸರಿಯಾದ ತಿಕ್ಕಂಡು ಅಂಚಾದ ನಾಮಿತ್ತಕ್ ಈ ಈ ಬೂಡುದ ಸೇನಾಧಿಪತಿ ಅದು ದಳವಾಯಿ ಅದು ಉಪ್ಪುಲ ಈರ್ನ ಪಾತ್ರದ ದಳವಾಯಿ ಅದು ಈ ಊರ್ದ ಸೇವೆಯನ್ನು ಮಲ್ತೊಂದಿ ಪೋಯಾನು. ಅಭಿವೃದ್ಧಿ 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 ಒಂದು ಎನ್ನ ಮಂತ್ರ. ನಾನು ಸಂಕೇತರಮ್ಮ ಒಂಜಿ ಬಾಲೆ ಪರತ ಒಂದು ಪೋಂದಿಪ್ಪುಡು ಅವನ ಆಶದಾದ ಲಕ್ಕದಂತೋಡು ಒಂತ ಸಮಲವ ಲಕ್ಕದಂತೋಡು ಅವನ ಕಾಸೆ ನಡಪೊಡು ನಾಲು ಬಜ್ಜೆ ಅಂದೆ ಯಾಳಂಚೆಡ್ತೋಲ ಬಳ್ಳೂರ ಶ್ರೀಮಾಡಿ ಒರಿ ಸಾಮಾನ್ಯ ಪ್ರಜೆ ಆದಿತ್ತೆ ಅವರ ಪಕ್ಕ ಎನ್ನ ಬುದ್ಧಿವಂತಿಕೆ ಮೆಚ್ಚುದು ಅರಸುಲು ಮಂತ್ರಿ ಪದವಿ ಕೊರಿಯರಿ ಅವೆಟ್ಟೆ ತೃಪ್ತಿ ಪಡೆಯೋಣ ಅಭಿವೃದ್ಧಿ ಊರ್ದ ಜನಕ್ಕುಲ್ನತ್ತಿ ಅರಸುಲ್ನ ಅಭಿವೃದ್ಧಿ ಅತ್ತಿ ಎನ್ನ ಸ್ವಂತ ಅಭಿವೃದ್ಧಿ ಓಲಾ ಇತ್ತಲೇ ಓಡತ್ತಿ ಬಳ್ಳೂರ್ದ ಅರಸು ಮುಳ್ಪರಿ ಅರಸು ಇತ್ತಿ ಧರ್ಮಣೆ ఆయన ಊರು ಬರಿ ಬಂದಿದೆ ಅಧಿಕಾರದ ಪೀಠಡು ಕೊಲ್ಲಿದೆ ಏರಿಗೆ ಎನ್ನಲ ಪಾತ್ರ ಕೇಣಿ ಕೇಳೋಡು ಬೂಡುದರದು ಬಾದಿ ಕೇಣಿ ಕೇಣಿ ಬೂಡುದರದು. ವ್ಯಾಸಗ್ಲಾಗಿಲ್ಲ ಅಡ್ಡ ಬುರಿ ನನಕಲೆ ಪೂರಾ ಬೋಂಡು ಲಗಾಡಿ ಬೋಣ ಅಲಕ್ಕ ಉರುಕೊಂಡು ಪೂರಾ ಬೋಂಡ ಪೂರಾ ಉರುಕೊಂಡು ಮಗದ ತುದ ಬರಟಾವೇನು ಬಲ್ತನಿ ಎಂಚಿನ ಬೊಲ್ಲಡು ಬೈನಾತ ಬೊಲ್ಲಡು ಬೈನಾತ ತೂಮುರ್ದು ಬೈನ ತೂಮುರ್ದು ಬೈನಲ್ಲ ಗಾಳಿಗೆ ಬೋಂಡು ಗಾಳಿಗೆಲ್ಲ ಬೈನಾತ ಮುರುಕುದು ಬೋಂಡು ಅಲಕ್ಕ ಅಲಕ್ಕ ಪರಿಹಾರ ಕೊರ್ಪಾರ ಅಂತ ಬರ್ತೀನಿ ದಾದ ಮತ ಮುರ್ಕೊಂಡು ದರ್ಕಲೆ ಯಥಾರ್ಥವಾದ ನಷ್ಟನು ಮನೆ ಖಂಡಿತ ಸ್ಪಂದಿಸಬೇಕು ಅಂಚವನಿಂದ ಬರ್ಲೋತಡು ಅಪಗಾವಂತ ಸೇರ್ ಸೇರುಂಡ ದರ್ಕಲೆ ನಾವು ಅತ್ತಯ್ಯ ಈರ ಮುಪ್ಪ ಪೀಟರು ಏರಿ ಮುಕ್ಕ ಅಂಕಲಾಗಿ ಇನಿ ಮುಟ್ಟ ಕಷ್ಟ ಅವನ ಶಬ್ದ ಅರ್ಥನೇ ತರಲಿಂದ ನರಮಾನೆ ಅಂಕಲ್ ಅತ್ತ ಎಲ್ಲ ಉದ್ದೇಶನವೇ ಕಷ್ಟ ನಷ್ಟ ರಡ್ಡು ಶಬ್ದ ಈ ಊರು ಬೆಲೆನೇ ಇಜ್ಜಿ ಬಾರಿ ಬರ್ಲೂಡಂಗ್ಲ ಬದುಕೊಂದಿತ್ತು ಅಂಚಾದ ಕೆಲವು ನಮ್ಮನ ಕೃಷಿ ಮಾತ ಮಲ್ತ ಬುದ್ಧಿ ಮಲ್ಕೊಡು ಮಲ್ತನ ಕೃಷಿ ಒಂಜಿಲ್ಲ ಕೃಷಿಕರಿ ಈ ದೇಶದ ಬೆನ್ನೆಲುಬು ವೇದಿಕೆ ಉಂಟು ಮಾತ್ರ ಬಂದ್ಬಿಡತ್ತೆ ಆಯ್ನ ಅಂದಿಂದ ಮಲ್ತ ತೋಜೈನೇ ಎಂಕಲ್ ಎಲುಬು ಅಂದಿತ್ತೆ ಎಲುಬು ಪೂರ ಬಲಿದುಂದಿತ್ತೆ ಲಕ್ಕುಂತಿರಾಪು ಜಾಸ್ತಿ ಇತ್ತೆ ಅದು ಬೋತುಂಡು ಮೃಗಕ್ಕಲ್ಲ ಬಾಧೆ ತನಿಕಲೆ ವಂಚಿನ ಅವಸ್ಥೆ ಊ ಕಾರಿಡಿತ ಮೃಗಕ್ಕಲ ಪೂರ ಊರಿಗೆ ಜಪುನು ಎಂಕ್ಲು ಮಾತ ಬುಲೆ ಸಲೆ ಓವು ಮಾತ ಉಂಡು ಆಯ್ನ ಲಗಾಡಿ ಕೊರದು ನುಪ್ಪು ಜಾಂದ ಪರಿಸ್ಥಿತಿ ಅದು ಬೋತುಂಡು ಬುದ್ಧಿ ಕಲ್ಲಡು ಗುದ್ದುಡ ಸಮಾಧಾನದ ತೊನು ಆಪು ಅರಿಪುಂಡು ಕಣ್ಣಿಡು ಧೈರ್ಯದ ತೊನು ನಿನ್ನ ನಷ್ಟ ಅವು ನಿನ್ನ ನಷ್ಟ ಅವು ಎನ್ನ ನಷ್ಟ ಎಂಕತ ಯಾರು ಕೊರ್ಪೆಯ ಪರಿಹಾರ ಕೊರ್ಪೆ ಬರುವಾರ ಉದ್ದೇಶ ಬರ್ತೀನಿ ಏತ್ತಲಾ ಕೊರ್ವೆ ಯೋಚನೆ ಮಲ್ಪೊರ್ಚಿ ಅಧಿಕಾರ ಪೀಠರು ಕೊಲ್ಲುದನೆ ವೈಭೋಗದ ಜೀವನ ಮಲ್ಪರತ್ತೆ ವಿಶ್ವಾಸ ನಿಕ್ಕಲ್ನ ಮಿತ್ತದ ಕಣಿಕರದ ಆ ಭಾವನೆ ಎಂಕೊಂಡು ನಿಕ್ಕಲು ಎಡ್ಡೆ ಅರ್ಧಾಂಡ ಯಾನು ಎಡ್ಡೆ ಇಲೆಕ ಕಾಡಿಗೆ ಬರ್ತದೆ ಆ ದುಷ್ಟ ನಿಕ್ಕಲಿಗೆ ಸಂತೃಪ್ತಿದ ನೆಮ್ಮದಿದ ಬದುಕನೆ ಯಾರು ಕೊರ್ಪೆ ವ್ಯಾಸ ಬೋಂಟೆ ಸಿದ್ಧತೆ ಪಣ್ಣನ ಮಾತ ಮುಗುರು ತಲಿಗೆದ ಬಳ್ಳು ಮದಿರಗೆ ಪಗರಿದಾತಿನ ಕಣ್ಣು ತಾಮರೆಗೆ ಮುಗುರು ತೆಲಿಗೆದ ಬಳ್ಳು ಮದಿರಗೆ ಪಗರಿದಾತಿನ ಕಣ್ಣು ತಾಮರೆ ಬಗಲ ತದ್ರಿ ಬಂಗಾರಿ ಪುತ್ತೊಳಿ ಬಿಗುತ್ತ ಗೊಂಬೆಗೆ ಬಲಿದಿ ಬರುವಳು ಮೂರು ಗಂಟರೆ ಕಾಡಿಗಾಡಿ ಕಾಡಿಗಾಗ ಮುಗುರು ತೆಲಿಗಿದ ಪೊಳ್ಳು ಮದಿರಗೆ ಬಗರಿದಾತಿನ ಪೊಳ್ಳು ತಾಮರೆ ಕಳ್ಳಿ ಮದಿರಗೆ ವಾಪುಚ್ಚಡು ವಾಮರಿ ಉಪ್ಪುಂಡ ಎರ್ನ ಪೊರ್ವೆಲಿಡು ಎರ್ನ ಬದುಕುಪ್ಪುಣ ಪನೀರ ಸಾಧ್ಯಜಿಗೆ ಅವು ದೇವರ ಚಿತ್ತ ಬೆರ್ಮೆರೆ ಬರವುಗೆ ಆ ಪಾತ್ರ ಎನ್ನ ಬದುಕಿನ ಸತ್ಯ ದಾಯಿ ಪಣ್ಣಂಡ ಸುಮಾರು 10 14 ವರ್ಷ ಹಿಡಿದು ದುಂಬು ಕಾಡಿಗೆ ಎನ್ನ ಅಮ್ಮಿ ಬೋಂಟಿಗಿಂದ ಪೋಯಿನ ಪೊರ್ತುಡು ತಿಕ್ಕಿನಾಲಿ ಯಾನಿಗೆ ಆನಿ ಎನ್ನ ಕಂತದ ಮೋಕೆಡು ಲೆತ್ತದು ಲೆತ್ತೊಂದು ಬತ್ತದು ಮದಿರೆಗೆ ಲೆತ್ತದು ಅತ್ತಿ ಪಿರ್ತಿಡು ತಾಂಕೇರಿ ಇಂಚಿನ ತೋಯಿ ಅಪ್ಪೆಲ ಎನ್ನ ಅಮ್ಮೆಲ್ಲ ಮಟ್ಟೆಳ್ಳು ಬುಲೆವುಡು ವಾ ಜನ್ಮುಡ ಮಲ್ದಿರ ಪುಣ್ಯದ ಫಲ ಅದುಪ್ಪಡು ಎಂಚಿನ ನಾವಡು ಇನಿ ಎನ್ನ ಅಪ್ಪೆಮ್ಮಿ ಕಾಡಿಗೆ ಬೂರಿಗುಂದು ಪಿದಣ್ಣ ಪೊರ್ತುಗು ಯಾನ್ನ ಬರ್ಪೆ ಕಾಡ್ದ ಸುತ್ತಮುತ್ತ ತೂವಡು ಕಾಡ ಪೂಕುಲಿನ ಕೊಯ್ಯೋಡು ಆಸೆ ಎಂಕುಂಡು ಪಡೆದು ಹಠ ಕಡಿದು ಬತ್ತಿನಲ್ಲಿ ಯಾನು ಆ ಮರ್ಗಿಲಾಗಲು ಬುರುಕುತ್ತೊಂದು ಪೋನುಲ್ಲೇರಿ ಈ ಮರ್ಗಿಲ್ಲ ಪೂ ಕೊಯ್ಯೋಡು ಬತ್ತಿನಲ್ಲಿ ಯಾನು ತಡೆಮಲ್ಪ ಸರಿಯತ್ತೆ ಪೂ ಕೊಯ್ಯು ಕಾಡ ಪೂನ್ ಕೊಯ್ಯೋದು ಪ್ರಾಣಿಗಳು ಬರ ಸಹಿತದಾಂಡಿ ನಮ್ಮಗ್ಲು ಕೆಲವುದೇನು ಮಾತ್ರ ಕೊನದು ಬೇರೆ ನಮ್ಮ ಉದ್ದೇಶ ಮುರುಗಲನ್ನು ಜೈಪುಣ ಮಾತ್ರ ಬರಲು ತೋರ್ ಚಕ್ಕಾಡದ ಸಂಚಾರ ವನ ಸೇರಿ ನೆತ್ತ ಸೌಂದರ್ಯನ ಸೊಯ್ಯೋಡು ಬಲ ತುಂಬು ತುಂಬು ರಂಗನ ಮಗೆ ಪೂಪಗರಿ ದುರೈದು ದರೆ ಕೆತ್ತಿ ಮುಟ್ಟ ತೂಗೆನಾಗಿ ಆನ நடಕೆ பொருಳು பொருಳು ಸಿಂಗಾರಿ ಉದರಿದಾನದು ಬನ್ನಿ புதரு தானந்து பணியிச்சி தூளாவையாரி புதரு தானே பணியிச்சி தூளவையாரி கேடு புன அப்பே அம்மரேரியா ஏனெடு புன அப்பே அம்மரேரிய மூலு தானே வைதய ஊருவல் பந்து பல்தாக ನಮ್ಮ ಬೆಂದನಕ್ಕೆ ಸರಿಯಾದ ಸಂಬಳ ತಿಕ್ಕಡು ಎಣ್ಣೆ ತಿತ್ತಾನ ನಮ್ಮ ಏಪಲ ಎಂದಣ ನಮ್ಮ ಇಂಚಿನ ಒಂದು ತಿಕ್ಕೊಂಡು ಒಂದು ತಿಕ್ಕದಲ್ಲಿ ಸುಕ್ರುಂಡದ ಫಲ ಅತ್ತಿ ಎಣ್ಮೆದೊಂಡದ ಫಲ ಸುಕೃತದ ಫಲ ಯಾನ್ ಮಲ್ತನ ಪುಣ್ಯದ ಫಲ ಅತ್ತೆ ಎನ್ನ ಅಮ್ಮೇರ್ ನಮ್ಮೇರೆ ಅಮ್ಮೇರ್ ನಮ್ಮೇರೆ ಅಮ್ಮೇರ್ನ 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 ಅಮ್ಮೇರ್ ಮಲ್ತನ ಪುಣ್ಯದ ಫಲ ದಾನ ಮಣಪ ಆತ ಬಲ ಒಟ್ಟು ಗಂಡ ಇಂಚಿನ ತಿಕ್ಕೋಣ ಹಿರಿಯಕ್ಕಲ್ ಮಲ್ತನ ಪುಣ್ಯ ವಿಶೇಷನೇ ಈ ರೂಪೋಡು ಸಿಕ್ಕರ ಸಾಧ್ಯತೆ ಅಂడి ಕಾಡು ತಾತಿ ಏರ್ಲಜ್ಜೇರಿ ಈತ ಪೊರ್ಲದ ಪಣ್ಣು ದಾದ ಮಲ್ಪುಣಿಯ ಪರ ಇಸ್ತ್ರಿ ಪರ ಇಸ್ತ್ರಿ ಅತ್ತೆ ಹೊಸ ಇಸ್ತ್ರಿ ಬೇತೇನುಂಡ ಪರಸ್ತ್ರೀ ಬೇತಜ್ಜಿ ಪಣ್ಣು ಏರಾವ ಪೊಣ್ಣಂತುನಗ ಆಣಗೆ ಮನಸ್ಸಾಗಿಂದಾಡ ఆయన ఆనమెకి తూవైపాడి తూవైపాడి ఆయన త్వజపోడే మండదాన్ని సమాజದ పణుపుజారా ఉప్పు పుಳಿ ఉంచి కార తినిపుజాను పొన్నంతూనగ ఆకర్షణ తప్ప తప్పత్ ದೇವರ ಕಣ್ಣು ಕೊಡ್ತನದೆ ತೂವರ ಓವೆನ ಎಡ್ಡಂಚಿನ ಪೂರ ತೂವರ್ನ ಕೊರ್ಲುದೇನು ತೀಯರೆ ದೇವರ ನಿಂಗೆ ನಾಳೆ ಕೊಡ್ತಾರೆ ತಾಯಿ ಪಾತಾರ ಓವೆನ ದೇವರನ ನಾಮ ಸ್ಮರಣ ಇಂಚಿನ ಮಾತ ಫುಗರ್ರೆ ಅಂದೆ ಕೆವಿ ಕೊಡ್ತಿಲ್ಲ ತಾಯಿ ದೇವರು ಕೇಣರ ಓವೆನ ಎಡ್ಡಂಚಿನ ಪೂರ ನೆರ್ನೇನು ನೆರ್ನೆ ನಾಟೆಗೆ ಒಂಜಿ ಪಾರ್ತಿದ್ದೀನಿ ನಾನು ಈಕೆ ಬಿಟ್ಟು ಕೇಂದ್ರ ಈಕೆ ಬಿಟ್ಟು ಬಿಡ್ಬಿಡ್ರೆ ಓಡಾಬಿಟ್ಟು ಮನಸ್ಸಿಗೆ ಬರ್ತೋಂಡಿ పొట్లದ ಪಣ್ಣು ಅಲ್ಲಿ ಪೋಪಣಿಗೆ ತುಂಬು ಲೆತ್ತದ ಪಾತ್ರ ಪೋಚ ಸುರುಮಾಲ್ಪುರ ಆಡ್ಬಾರ್ದು ಸುರುಮಾಲ್ಪುರ ಮುದೆಲ್ಲ ಹಿಡ್ದೆ ಕಾರ್ ಹಿಡ್ದ ಹಾ ಸರಿ ಓ ಆನೆ ಕಾರ್ದಾಲೆ ಚೆಕ್ಕೆ ಪೊಣ್ಣು ಪಾತ್ರ ಆಡಬಾರ್ದು ಇಂಚ ಬರೋ ಸುರುಮಾಲ್ತಾಡ್ಡೆ ಅವು ಪಗರ್ನ ಸೀಕತ್ತಿ ರೋಗತ್ತ ಬನ್ನೆ ಬಕ್ಕ ಆನೆದ ಲೆಕ್ಕ ಪಜ್ಜಟಿ ಒಂದು ಪೋಪಣಾಲೆ ಅಂಚ ಅಂಚ ಪೊರ್ಲುದಾಳಂದು ಪೊರ್ಲು ಇಟ್ಟತ್ತು ಬರ್ಪಣೆ ನಡಕೇರ್ದೆ ಸುರು ಆ ನಡಕೆನ ಏತ್ತಂಜಿ ಗಂಭೀರವಾಯ್ನ ರಾಜ ಮರ್ಯಾದೆ ರಾಜ ಗಾಂಭೀರ್ಯದನ್ನಾದೆ ತುಲ ಅಲ್ಲಿ ದೀಪಣ ಒಂಜಿ ಪಜ್ಜಗಳು ಏತ್ತು ಬೆಲೆ ಪೋತ ಏತ್ತು ದುಣ್ಣದ ಪಜ್ಜ ಅವು ಒಂಜಿ ನಡಪುನಾಲ್ ನಡತಾತ ಪೊರ್ಲು ಅಲ್ಲೇನು ಪಾತಿರ್ಪಗ ಇಂದು ಇಂದು ನಿನ್ನನೇ ಪಾತಿರ್ಪವನಿ ಏನಡನಿ ದಾದವು ಈ ಏರಂದು ಗೊತ್ತಾಯ್ಜಿ ಪಂಡ ನಿನ್ನ ಊರು ಪಣಪಣಕ್ಕೆ ಗೊತ್ತೇ ಆಪುಜಿ ಪಂಡ ಈ ಊರ್ದಲ್ಲಿ ಖಂಡಿತ ಅತ್ತೆ ನಿಗ ಪುದರಿಪ್ಪ ಅಂದ ನರಮನಿಂದ ಇವ ಕುಪ್ಪೊಡೆತಿ ನಿನ್ನನೇ ಪೆದ್ದನ ನಿನ್ನ ಅಪ್ಪೆಡೆತ್ತ ಅಮ್ಮೇರು ಪೆದ್ದರ ಆಪುಂಡಿ ಕೆಲವು ಉಂಡಾಯ್ ನಂದು ಉಂಡತ್ತ ಓಹ್ ಅಂಚ ಗೊತ್ತ ಮಾಯದ ಪೊಣ್ಣು ಈ ಅತ್ತೆ ನಿಜವಾದ ಪೊಣ್ಣು ಈ ಅಂದ ನಿಕ್ಕ ಅಪ್ಪ ಇಪ್ಪಡು ಅಮ್ಮೇರಿಪ್ಪಡು ಪುದರಿಪ್ಪಡು ಊರುಪ್ಪಡು ಒಂದು ಪಣ್ಣೋನ ಬಗ್ಗೆ ಎಲ್ಲ ಪರಿಚಯನಿ ಮಾಯಲನ ಮಗಳಾನು ಆ ತೋಯ ಪೆರುಗೇಡಿ ಸಾಯೋದಲೆಪ್ಪುಗು ಆಯದ ಪುದರವು ಸಾಯದಾಲೆಪ್ಪುಗು ಆಯದ ಪುದರವು ದೇಯಿ ಮದಿರೆಗೆ ಸಾಗರ ಕೇಣಿಯ ಮೈನದ ಮಗಳ್ಯಾನಿ ಆತೋಗಿಲ ಪೆರುಗೇಣಿ ಕೇಳಿ ಅಯ್ಯ ಲತ್ತನ ದೂರಡುಂತು ಪಾತ್ಯದ್ನ ಕೇಣಂಡಿ ಇದಕ್ಕೆ ಕೇನುಜಿ ಕೇಣಂದತ್ತಿ ಅವು ಕೈತಲ್ ಕೈತಲ್ ಉಂತುದು ಪಾತೆರ್ನಾಡ ಅಯ್ನ ಪೊರ್ಲೇ ಬೇತೆ ಆಂಡ ಈರು ಕೈತಲ್ ಉಂತುದು ಈತ ಕೈತಲ್ ಉಂತು ಪಾತೆ ನೆಂಗ್ ಪೊರ್ಲು ಉಂದು ತೋಜುಜಿ ಈ ಒಂತ ತೀರ್ಥದಾಲೋಡು ತೂಯಿನಗುಲೆಲ್ಲ ದಾದ ಪನ್ವೇರು ಪನ್ಲೆಗೆ ಅಯ್ಯ ನೇ ಎನ್ನ ಗುರ್ತ ಇಜ್ಜಿಂದು ನೆಟದಗುಲು ಏಲ್ಲ ಗುರ್ತ ಅಂದಗುಲು ಇಜ್ಜೆನ್ನ ಈ ಕಾಡಡೆ ಗುರ್ತದಕ್ಕಲು ಮಾತೆರೆಗ್ಲ ಉಂಡು ಮುರ್ಗೊಲೆಗ್ ಒಂದು ಲೆಕ್ಕೋಕೆಂಡ ಐಕ್ಲೆಗ್ ಉಪ್ಪದ ಅದನ್ನ ಈ ಕಾಡು ಉಪ್ಪಡಲತ್ತ ದಾಯ ಪಣ್ಣದಲ್ಲಿ ಯಾನು ಈ ಕಾಡು ದಾಲಿ ಹೆಚ್ಚ ದೂರದಲತ್ತಿ ಯಾನು ಮುಲ್ಪದಾಲಿ ತೀರ್ಥ ಜಾತಿ ದಾಲಿ ಇಂದು ಸುಲಾಬೋಡು ತಿಕ್ಕುಡ್ರು ಸೂಲೆಗೆ ಎನ್ನ ಅಮ್ಮನ ಪುದಾರಿ ಮಾಯಿಲೆ ಪಡೆದು ಮಾಯಿಲೆಂದು ಬಂದ ಅಕ್ಕಲಿಗೆ ಪುದಾರಿ ಪುಣೆ ಅಂದ ಅಪ್ಪನ ಪುದಾರಿ ತೋಯಿ ಎಂಚಿನಗೆ ತೋಯ್ ಚೋಯ್ ಚೋಯ್ ಅತ್ತ ತೋಯಿ ತೋಯ್ ಬಂಡ ಅದು ಎಂಕೆಲ್ಲ ಇದ್ದವ್ರದ್ದು ಹೊಸ ಪುದಾರು ಒಂದು ಅಮಾಸರೋದಿತ್ತಿನ ನಿಧಾನ ಎನ್ನ ಅಪ್ಪೆ ಮೀರಿ ಎಂಕ್ ಮೋಕ್ಯದ ಲೆಪ್ಪುಗುಂದು ದೀನ ಪುದಾರಿ ಮದಿರಾಗೆ ಪಂಡಿದೆ ಮದಿರಾಗೆ ಈ ಮದಿರಗೆನೆ ಇನ್ನ ಬಾಯ್ದನ್ ದೊಲ್ಲೆ ಜಪ್ಪುನು ಮದಿರಗೆನೆ ಆತ ಪುದರ್ಗ ಆತೊಂಜು ಆಕರ್ಷಣೆ ಓ ಅಂಚ ಅಯ್ಯ ಈ ಓಡೆ ಒಪ್ಪಣಿ ಓಡೆ ಓಡೆಗಿಂದು ಕೇಂದ್ರ ಬಲ್ಲಿ ದೂರ ಒಪ್ಪಣೆ ನೀ ಯಾನ್ ಪಿದಣಿ ದೂರಲ್ಲ ಅತ್ತೆ ಎನ್ನ ಅಪ್ಪೆಮ್ಮೆ ಬೂರುಗುಂದು ಬತ್ತಿತ್ತೇರಿ ಅಂಚ ನಡೆದ ಪೂರ ಅಕಲಂಟು ಬತ್ತ ಪೂ ಕೊಯ್ಯೋಡುಂದು ಬತ್ತಿನಾಲ್ ಯಾನ್ ನೀ ಎನ್ನ ಅಪ್ಪೆಮ್ಮೆ ಅವಳು ಕಾಪು ಅಲ್ಲಿ ಲೆಪ್ಪು ಲೆಪ್ಪುನು ಒಂದು ಪಾತ್ರ ಕೇಂದ್ರವನ ಮರ್ಲಾಗೆ ಪೊಳ್ಳೆ ಮರ್ಲಾಗೆ ಮರ್ಲಾಗೆ ಮಲ್ಲಾಗೆ ಪೊಣ್ಣೆ ಮಲ್ಲಾಗೆ ಅರ್ಲು ಮನ್ಮತ ಬಾಣ ತುರಿಕೆ ಅರ್ಲು ಮನ್ಮತ ಬಾಣ ತುರಿಕೆ ಈ ಪೊರ್ಲು ತಪ್ಪುದ ನಿಧಿ ಐಕ್ ಈ ಪೊರ್ಲು ತಪ್ಪುದ ನಿಧಿ ಐಕ್ ಮಲ್ಲಾಯೇ ಮರ್ಲ ಕ್ಷಣದ ಗೊರ್ಲ ಕ್ಷಣದ ಗಜುಗೊನು ಈ ಬೇಗ ತಡಮಲ್ಪಡಪ್ಪನು ಪದಗುಲನು ಮರ್ಲಾಗೆ ಪುಳ್ಳಿ ಲೆತ್ತನಡೆ ಪೋಲೆ ಬೊಕ್ಕ ನೀನಂತೀಯ ನಾನು ಅಂದೆ ಎಂಕ್ ಹುಷಾರಿಜ್ಜಿ ಎಂಕ್ ತೂಲನೆ ಗೊತ್ತಾತನಯ್ಯ ಎಕಡ ದಿಂಚಿ ಬಾರಿ ಒಯ್ಪುವಾರು ಕುಂಬರುವಾರು ಲಾಗಿವಾರು ಪುಡೇರುವಾರು ಮರ್ಲು ಅಂಚಿನರು ಓ ಲಗಂ ಬೋಪಿನ ಮರ್ಲತ್ ಲಗಂ ಬೋಪಿನ ಮರ್ಲತ್ ಅಂಚಿನ ಉಡಾಲ್ದು ಪುಟ್ಟಿನ ಮರ್ಲಾರೆ ಮೆಟ್ಟಿತ್ತನಲ್ಲಿ ಬಿಕ್ಕದ ದಕ್ಕದ ಪಾರುನ ಮರ್ಲತ್ತೆ ಅಬ್ಬಾ ಯಾನೋ ಲಂಚಿನ ನಿನ್ನ ತುನಗ ಮೋಕೆ ಉರ್ಕರೊಂದುಂಡು ಮೋಕೆ ಉರ್ಕಂಡ ತಪ್ಪತ್ತೆ ಎಲ್ಲೆ ಪ್ರಾಯದನ್ನು ಯಾನು ದಿಂಜಿ ಪ್ರಾಯದಾರ ಈರು ಅಮ್ಮನ ಮಗಲಿಗಿತ್ತು ಮಗಲಿನ ತುಂಡ ಅಮ್ಮಗಿಂಚ ಮೋಕೆ ಉರ್ಕಂಡ ಮರ್ಮಲಿನ ತುಂಡ ತಮ್ಮಲಿಗಿಂಚ ಮೋಕೆ ಉರ್ಕಂಡ ಅಂಚಿನ ಮೋಕೆ ಉರ್ಕಂಡ ತಪ್ಪತ್ತೆ ಅವ್ವತ್ತೆ ಓಕೆ ಅವ್ವತ್ತೆ ಒಂದು ಪೊಣ್ಣೊರ್ತಿನ ಆನು ತೂನಗ ದಾಣೆ ಹಾಪುಂಡು ಅವು ಎಂಕ ಅವನು ನಿಕ್ಕ ಪೂರ ಗೊತ್ತಾಪುಜಡತ ಕರ್ತಾಯಿಜಿ ನಿಕ್ಕ ಏತು ವರ್ಷ ಐತೆ 15 ಕರೀದು 14 ಕಾರ್ ದೀಪುಂಡು ಮಾತ್ರ ಅಪ್ಪೆ ಬಂತಲ್ಲ 14 ವರ್ಷ ಅಣಗ ಪೊಣ್ಣುಲೆ ಗೊತ್ತಾಪುಂಡು ಈ ಪೊರ್ತು ಓವು ಮಾತ ಬೋಡು ಏರ್ನ ಅಗತ್ಯ ಉಂಡು ಅವು ಹೆಂಗ್ ಗೊತ್ತುಂಡು ಉನಿಯರೆ ನುಪ್ಪು ಬೋಡು ತುತ್ತರೆ ಕುಂಟು ಬೋಡು ಪಾಡಿಯರೆ ಪದ್ಯ ಬಂಗಾರ ಬೋಡು ಪೂರ ಬೋಡು ತರ್ಕದ ಬತ್ತಾರೆ ಬೆಪ್ಪು ಕೊರಿಯರೆ ಬರ್ಚಿ ಫಣೋಡ್ದು ಎಂಕು ಗೊತ್ತಾಣ ಬಿಡು ನಿಕ್ಕ ಏತು ಬೋಡು ಏತು ಬಂಗಾರ ಬೋಡು ನೀನು ಬಂಗಾರದೇ ಮುಚ್ಚವೆ ಎಂಕೊಂಜಿ ಉಪಕಾರ ಮಲ್ಪೋಣ ದಾದೆ ಆಯನ ಕಡಪುಡ್ಬೇನ ಆಯನ ನೊತ್ತು ಬೇರಿ ಬತ್ತು ಬೈ ಪಂಡಂಡ ಗಿಂದು ಬೋಡೆ ನಮ್ಮ ರಡ್ಡು ಜನ ಉಂತ ಅಂಚು ಈ ಬಲ್ಲೆಡೇನೆ ಏರ್ಲಾಡೆ ಬರ್ರಿ ಓ ಇಂಚನೆ ಕಾಡಿಗೆ ಅಪ್ಪೆ ಬೂರು ಪೆರುವಂಡೆ ಇರೇಗಿಲ್ಲ ಬೂರು ಗುತ್ಪರ ಆಸೆ ಬೂರ್ ದಾಸೆ ಕಲಲಂಬೋಕರ್ ಬೂರಜ್ಜಿ ಬೂರು ಒಯ್ಪರತ್ತಿ ಓಕೆ ನಮ್ಮ ರಡ್ಡು ಜನ ಅಲ್ಪ ಬೂರು ಒಣ್ಣೆ ಬೂರೊಂದು ತರ್ಕದ ಬತ್ತದಿ ಸ್ವರ್ಗ ಇಲ್ಲ ಮುಸುಂಟ ಖಜೋದ ಪಡ್ಯನ ಅಂಚ ಮನೆ ರಾವಂದು ಆವಂದತ್ತು ಈರ್ವಾಡು ಕೊರಡು ಕಾವಡು ಅಂದ್ರೆ ಇರ್ನ ಆ ಬೊಲ್ಲನ ಕುಳ್ಳಿ ಮತ್ತೆ ಕಿಚಿ ಕಿಚಿ ಬಲಿ ಸಾತ್ತಗ ಇರ್ನ ಬಲಿಸಿಯಾನ ಬೂರ್ನ ಯಾರ ಇರೆ ಎಲ್ಲ ಕತ್ತನೆ ಈ ಪೊಣ್ಣತ್ತ ಪೊಣ್ಣೊಂದು ಬಲಿ ಸಾತಗ ಮಾತಾಡ ಅಂಚ ಬಂಡ ಆಪುಂಡ ಯಾನ ಆನತ್ತ ಆನಂದ ಬಲಿ ಸಾತಕ್ಕೆ ಓಲ ಮಾತಾಡ ಆಪುಂಡೆ ಆನನೊಟ್ಟಿಗೆ ಪೊಣ್ಣು ಬತ್ತು ಪೊಣ್ಣ ತಪ್ಪ ತಪ್ಪ ಮಾತ ಪೊಣ್ಣಲ್ಲ ಪೋಡುಂಡೆ ಮಾತ ಪೊಣ್ಣು ಪನ್ಪೆ ಇದಮ್ಮಟ ಊರ್ದ ನರಮಲ್ಲಿ ನೀ ತೂತಿನ ಅದುಪ್ಪು ಕಾಡ ನರಮಲ್ಲಿನ ಪೆಟ್ಟಿದ ರುಚಿಯರೇ ಗೊತ್ತಿಜ್ಜಿ ಒಂಜಿ ಬೊಬ್ಬೆ ಬಾಡ್ಡ ಸುತ್ತಮುತ್ತ ಉಂಡತೆ ತೊಡ್ಡಿ ಮತ್ತ ಹಾಕಿಲೆಕ್ಕ ಹಾಕುವೆ ಬೊಬ್ಬೆ ಬಾಡನ್ನ ನಾಲ್ಕು ಬತ್ತ ಬಗ್ಗೆ ಉಂಕುವೆ ಏನೇನು ಬೊಬ್ಬೆ ಅಜ್ಜಿ ಜಂಗರೆ ಬುಡಡೆ ಪೋಪರೆ ಚೇರೆ ಮಗಿದಿರಿ ಪೋಲೆ ಅಂಜ ಮನೆ ಸಮಜ್ಜ ಜೋರ್ ಮಾಡಲ ಅಂಜು ಚಾಟ ಉಂಟು ಓ ಮೂಜಿಗಾಸಾಯ ನಿಕ್ ಊಡು ಅಲ್ಲ ಪೊಣ್ಣು ಪೊಣ್ಣು ಜೋಕಲ್ ತಿಕ್ಕಿಜ ಎನ್ನ ಮಗನ ಮಿತ್ತು ಕೈ ಮಾಡಿದ್ರು ಮಗಂತ ಜೀವ ಜೀವ ಹೋಯ್ತಿರೋ ಜಾಗ್ರತೆ ವ್ಯಾಸ ಈ ಮೇಲೆ ಕೂಡ ఏ ಸಲ ಉಂಡ ಕುರಿ ಪೋಯಿನ ಕುಂಬುಡಗ ಹೋಗ್ಬೋಡಾನ ತೆಟ್ಟು ಪೋಯಿನ ಅವು ಸರಿ ಆಯ್ತು ನಮ್ಮ ಆಗ ಈ ಸರಿ ಕೊಯ್ ಉತ್ತರ ಅನ್ನೆ ಈ ಪೊರ್ತು ಈ ಒಗ್ಗರಣೆ ಮಾಡಿ ಒಗ್ಗರಣೆ ಪಾಡ್ದು ಶುರು ಆತಂడి ಈ ತಯಾರಾನಾಗ ಒಂದು ಕೊರ್ರೆ ಅನ್ನಾಗ ಈ ತಯಾರು ಬರ್ತಾ ಇದೆ ಅಂದ ತಯಾರು ಆತ್ರ ತಯಾರು ಮಲ್ಪೆ ನಿಕ್ಲೇನು ಮರ್ಯಾದೆ ಪೋಯ ಪೋಯ ಈ ಆಡು ತೋಡು ಪಾತ್ರ ನಿಂತಿರ ತೋಳ ನೀರಿಗತ್ತಿದಾನಿ ಎನ್ನ ಬಾಳ್ವಿದ ಮೋಗಿದ ರಮಣನ ಕಳೆಬುದಾನಿ ಕಳ್ಳ ನೀರಿನಿದೆತ್ತಿದ ಆ ಕಾಡಗಿಂದ ಬೂರು ನಾಡು ಒಂದು ಬೂರು ಕೊಯ್ಯರ ಬೈದಿನಗಲು ನವ. ಅಯ್ಯೋ ದೇವರೇ, ಈ ಕಾಡಿನ ಬೂರು ನಾಡೊಂದು ಬತ್ತಿನಗಲು ಬೇತೆ ಬೇತೆ ನಮ್ಮ ತಾದಿರಿ ನಾಡು ಒಂದು ಮೂಜಿ ಜನಸು ಒಯ್ನಗಲು ಮೂಜಿ ದಿಕ್ಕಿಗೆ ಆ ತಾನಗ ಬೊಬ್ಬೆಗೆ ಎಂದು ಪಾರೊಂದು ಬಂದಾಗ ಅಯ್ಯೋ ದೇವರೇ ತಾದೇರಿ ಯಾರು ತೂಪಿರಿ. ಓ ದೇವರೇ, ಉಲಾಯಿನ ಸ್ಥಿತಿಯೇ ಬಡವರಾದ ಪುಟ್ಟದು ತೀರ್ಥ ಜಾತಿದ ಕುಲಟ್ಟು ಪುಟ್ಟದು ನಮ್ಮ ಈ ರೀತಿಯ ಈರು ಮಾನ ರಕ್ಷಣೆ ಒರಿಪರ ಪೋಯಿನ ಪೊರ್ತಡು ಪ್ರಾಣನು ಕಲೆವಂಡರೆ ಸ್ವಾಮಿ, ಪ್ರಾಣನು ಕಲೆವಂಡರೆ. ಅಯ್ಯೋ ದೇವರೇ ಕಂಡ, ಏನು ಮರಣಕ್ಕೂ ಕಾರಣ, ನಿನ್ನ ಮರಣಕ್ಕೂ ಕಾರಣ ಆ ನೀಚೆ ಚಾಂಡಾಲೆ ನೀಚೆ. ಹಾ ಆಯನು ಒಂಜತ್ತು ಎನ್ನ ಕಂಡನ ಮರಣಕ್ಕೂ ಕಾರಣ ಆಯನಂಚಿನ ನೀಚೆ ಎಂಚ ಎನ್ನ ಕಂಡನನ್ನು ಕೆರಿಯನ ಅಂಚನೆ ಈ ತೋಯಿ ಕೆರಳು ಇನಿ ಅತ್ತಡ ಎಲ್ಲೆ ಎಲ್ಲೆತ್ತಡ ಎಲ್ಲಂಜಿ ಎಲ್ಲಂಜೆತ್ತಡ ಬಕ್ಕೊಂಜಿದಿನ ಅವನ ತಿಗಲೆಗು ಸುರಿಯನು ಕುತ್ತು ಚಪ್ಪನಂಚಿನ ಕೆಂಪು ನೆತ್ತೆರೆದ ಪೊರ್ಲುಣಿಯಾನು ತೋಡು ಐಕು ಮಾರಿ ಹೋಗುತ್ತೆ ಮಾರಿ ಹೋಗುತ್ತೆ ಮಾರಿ ಹೋಗುತ್ತೆ. ಇಂಚಾಪುಡು ನಮ್ಮ ಕನಮನಸ್ಸು ಎಂದಿದಾನೋ ಏಪಲ ಎಂದಿದಾನ ಇಂಚಿನ ಬರ್ಪುಣೊಂದು ಮಧ್ಯಕ್ಕೆ ಬರ್ಪುಣ ಪೊಣ್ಣು ಆಕಸ್ಮಿಕವಾದ ತಿಕ್ಕಲು ಆಡಿದ ಬೋಡನಾಥ ದೇಹ ಸುತ್ತಲು ಪಡೆಯುವುದು ಆಶೆ ಇತ್ತನೆ ಆಶೆ ಮಾತ ನುಚ್ಚು ನೂರಾದ ಪೊಂಡು ಕಾರಣ ನಮ್ಮಲ್ಪರ್ದು ಬೆಲ್ತೊಂದು ಬತ್ತ ದಾಯಿ ಆಲೆ ಆಲೆ ಬೋಡ್ತಿದ್ದತ್ತೆ ಕಾಡ್ದ ಜನಕ್ಕೆ ಗೊತ್ತಾಂಡೆ ಎಲ್ಲ ಗೊತ್ತಾಡ ನಾನು ಊರ್ಗು ಭಂಡಾರದವನ ಊರು ನಾಳು ಅರಸು ಮಂಜಣ್ಣರಿ ಕಾಡ್ದ ಪಣ್ಣೂರ್ತಿನ ಬಲತ್ಕಾರ ಬರ್ತದ ಅವಳು ಪೆಟ್ಟು ತಿಂದರಿಗೆ ಅಂದ ಎಲ್ಲ ಭಂಡಾರನಾಡ ಅಪವಾದ ರಾಜಕೀಯದ ಮಂಡೆ ಇರೇ ಹೋಗಿನದಾಗ ಅತ್ತ ಅಲ್ಪರ್ದು ಫಾರ್ ಬತ್ತಲೆ ಕಾಂಡೆ ಓಳು ತಿಕ್ಕಂದೆ ಓಡೆ ಹೋವಲಿ ಈ ನೀ ಅತ್ತಲ್ಲ ಎಲ್ಲೆ ಒಂಜತ್ತ ಒಂಜು ದಿನ ಬಲ ಸರ್ವಶಾಸ್ತ್ರ ವಿಚಾರ ಓದುದು ಬಿರಿಸರ ಗುಣಜೀಲಿ ಮದನೆಲ ಬರುವಿರುಲ್ಲ ತೊಡು ಬಿರಿಸರ ಗುಣಜೀಲಿ ಮದನೆಲ ಬರುವಿರುಲ್ಲ ತೊಡು ಗುರು ಮಟರ ಗುರು ವಿದ್ಯೆ ಕಲ್ತದೆ ಸರ್ವ ಶಾಸ್ತ್ರ ವಿಚಾರ ನಮ್ಮ ಐಗುಲ್ನ ಮಾತಾಡ್ದು ಬಿದಾಡ್ ನಕಲು ಪಂಡ ಕಲ್ಪರೆ ಬೋದಿತ್ತು ನಕಲು ಸತ್ಯನೇ ನಮ್ಮ ಕಲ್ಪರೆ ನಮ್ಮನೆ ಬೋದು ದಮ್ಮಾಯಬಾರ್ದು ಕೆನ್ನೆನಾ ಅತ್ತ ಊರ್ದಕ್ಕಲ್ನ ವ್ಯವಸ್ಥೆನಾ ಅತ್ತ ಗುರುಕುಲೆ ಬತ್ತದು ನಿಕಲು ಕಲ್ಪುಲೆಪ್ಪ ಅಂದ್ ಬಂಡೇರ ನಮ್ಮ ಅಪ್ಪಾಜಿ ಐಕ ವ್ಯವಸ್ಥೆ ಮಾಡ್ತೇವೆ ಕೆಲವು ಮಲ್ಲಕ್ಕಲಿಗೆ ಹಿರಿಯಾಕಲಿಗೆ ಜೋಕಲಿಗೆ ಸಾಂಗ್ ಕೊಡು ಒಂದು ಗೊತ್ತುಂಡು ಎಂಚ ಸಾಂಗ್ ಕೊಡು ಒಂದು ಗೊತ್ತುಜ್ಜಿ ಸತ್ಯ ಎನ್ನಪ್ಪ ಜಂಚತ್ತೆ ಎಂಚ ಸಾಂಕೋಡ ಅಂಚನೆ ಸಾಂಕುಯಿರು ಅಂದಿಯ ನನ್ನ ಕೆಲವು ಅಪ್ಪ ಗುಂಡು ತನ್ನ ಜೋಕುಲು ಮಾತ್ರ ಎಡ್ಡೆ ಅವಡು ಬಾಕಿ ದಕ್ಕಲ ಜೋಕುಲು ಎಡ್ಡೆ ಆರೆ ಬಲ್ಲಿಂದ ಎನ್ನ ಅಪ್ಪಾಜಿಗೆ ಅಂಚ ಇಜ್ಜಿ ಪನ್ಪನೆಕ್ ನೀನಲ್ಲ ಕಲ್ಪೆರ ಕಡಪುಡ್ದಿರ್ತಲ್ಲ ಅವು ಸತ್ಯ ಅಂಚ ರಡ್ಡು ವಿಚಾರುಳ್ಳ ವಾ ವಿಚಾರುಳ್ಳ ನಮ್ಮ ಅಪ್ಪಾಜಿಗೆ ಕೊರತೆ ಇಜ್ಜಿ ಅಂಚ ಪೂರ್ಣತೆಯನ್ನು ಪಡೆದು ಶಸ್ತ್ರ ಶಾಸ್ತ್ರ ನೆನಮಾತ ಅನುಭವ ಮಲ್ತೊಂದು ನಮ್ಮ ಇತ ಪಿದಡೊಂದು ಬತ್ತದ ಓಪನ್ ಅರಮನೆಗೆ ಖಂಡಿತವಾದಲ ಸತ್ಯನೇ ಈ ಪಂಡಿನಂಚಿನ ಪಾತ್ರ ಗರ್ತೊಂಡು ಆನಿತ ದಿನಟಿಯಾನ ಗತಿ ಇಜ್ಜಂದ ಇಪ್ಪನಂಚಿನ ಪೊರ್ತುಡಿಯನ್ನ ಅಮ್ಮೆರೆ ಅಡೆಗೊಂಡಂತದ್ದು ಬುಡ್ನಾಗ ನಿನ್ನಡ್ತು ಬೇತೇರ ಬಲ್ಲಿ ಪಣಪಣಂಚಿನ ಕಾರ ನೋಡ್ತು ಈ ಅರಸುಮಗೆ ಅದು ಪುಟ್ಯನಾಡಲ್ಲ ನಿನ್ನೊಟ್ಟಿಗೆ ಏನನ್ನ ಕಲ್ಪವನಾಡಗ ನಿನ್ನ ನಿನ್ನ ಅಮ್ಮೆರಿ ಏತ ಪ್ರಯತ್ನ ಮಲ್ತದಿತ್ತೇರಿ ಅರಸು ಮಗಲೇಕೋನೆ ಇಂಕ ಪಾಡಿರ ದುತ್ತಾಯ್ತನ ಮಾತ ಕೊಡ್ತೇರಿ ಅವಿಡ್ತಾತ್ರ ಏನು ಭಾಗ್ಯವಂತೆ ಎಂದು ತೆರಿಯೊಂದೆ ಅಂಚನ ನಮ್ಮ ತಡಮಲ್ಪನ ಸರಿಯತ್ತ ಅರಸುలను ತುಯರಗ ಹತ್ರ ಹೋಯ್ ನಮ್ಮ ಜೋಡು ಬೀರಿರು ತೂತು ಕೈತಲಬಹುದು ಗಾಢ ಸಂಗತಿಗೆ ಿಲ್ಲ ಪೋಡಿದು ಪಾರೊಂದು ಬತ್ತಾನ ಅತ್ತು ಓಲಾನ್ಲ ಪೋಪುನಾಲು ತಾಂಟ್ಯಾನ ಉದ್ದೇಶ ಪೂರ್ವಕನ ಇಂಚಿನ ನಿಂಗೆ ಅರ್ಥ ಆತಿಜಿ ಏರಿ ದಯಬಲ್ ತಂದು ಬತ್ತ ಈ ಪೋಡಿಗೆ ಕಾರಣದಾನೆ ಓಡೆ ಒಬ್ಬನಾಲು ಕೇಳಿ ಬಿರರೆಯನ್ನ ಬಿಗು ಕತಿನಿ ಮಾಗಿಲ ನಮಗಳಿಯೇ ಮಾನವ ತೆರಿಪುಳ್ಳು ನಿಜಲ್ಯಾನು ಗೇಣ ಬಂಜಿದ ಬೇರೆ ಬೆನಿಯರೆಗು ಬತ್ತಿಂಚಿ ಅಮ್ಮೆರು ಯಾನು ಜತೆ ಕೂಡುದು ಬೇಜರಗು ಕೇಳಿ ಬೀರರೆ ಬೀರರೆ ಗಿಡತಂದು ಬರೋದಿಲ್ಲೇನೆ ಬೂರಿಗುಂದು ಬತ್ತಿನ ಪೊರ್ತುಡು ಯಾಲು ಪೂಕಯ್ಯಂದು ಬತ್ತೆ ಆ ಪೊರ್ತುಗು ಹೊರತು ಹೊರದಿಕ್ಕಿಯೇ ಸೆರಗು ಕೈ ಮಾಡ್ರಿ ಬತ್ತೆ ನಿಗಲೆ ಪೊಣ್ಣುಲೆಗೆ ಅವೇ ತೊಂದರೆ ಒರ್ತಿರ್ತಿ ಹೋಪುನಿ ಓಡಿ ಬೇರೆ ನಾನು ಒಟ್ಟಿಗೆಲ್ಲ ತುಂಬ ಹೊಡಿತ ಆ ಪೊರ್ತುಡು ಸೆರಗು ಕೈ ಮಾಡ್ರಿ ಬರ್ಪುರ ಪೊರ್ತುಡು ಯಾರು ಬೊಬ್ಬೆ ಪಾಂಡಗ ಎನ್ನ ಅಮ್ಮೆ ಬತ್ತು ತಲೆಪರೆ ಬತ್ತಿನ ಅಮ್ಮನ ಹಾಕದ ಕೆರೆಯೇ ಬೇರಂತೆ ಬಲಿಷ್ಠ ನರಮನೆ ಹಿಡಿದು ಹಿಡಿದು ಬಕ್ಕ ಹಾನ ಕೈಡಿದು ತಪ್ಪ ಒಂದು ಮಾನನ್ನು ಒರ್ಪರೆ ಮಾಡೋದು ಪಾರು ಬತ್ತಿನ ಅಲ್ಲಿ ಅಮ್ಮೆ ಸೈತೇನೋ ಅದ್ದಯ್ಯ ಅಪ್ಪೆ ಅಪ್ಪ ಅಮ್ಮೆ ಸೈತ್ರಿ ತೂದು ಅಪ್ಪೆ ಬರಲು ಬಂದು ಓಲಾ ಬಲ್ತದ ಪೋಯಲು ಲೆತ್ತಕ್ಕೆ ಗತಿ ಇಜ್ಜಿ ದುಬ್ಬ ಬಿರಗಿ ಏರ್ಲೆಂಚಿ ದಾದ ಬಲ್ಪಡೊಂದು ಗೊತ್ತಿಜ್ಜಿ ಮಾನ ವರ್ತನ್ನು ಬಂದು ಹೆಂಚದು ಗೊತ್ತಿಜ್ಜಯ್ಯ ನೆನಪುದಾರು ಮದಿರಗೆ ಮಾಡಿದ್ದು ಮದಿರಗೆ ಪೊನ್ನ ವಂಶದ ಭಾಗ್ಯ ನಿಧಿಯೇ ಬುಡು ಚಿಲ್ತಿ ಪೊನ್ನ ವಂಶದ ಭಾಗ್ಯ ನಿಧಿಗೆ ಬುಡು ಚಿಂತೆ ಕಣ್ಣ ನೀರಿನ ತೆಪ್ಪಾಡಿತೆ ಕಣ್ಣ ನೀರಿನ ತೆಪ್ಪಾಡಿತೆ ನಿನ್ನ ಮನಗೊಪ್ಪಂಡ ಎಂಕ್ಲೆ ನೊಟ್ಟುಗು ಬಲಯ ನಿನ್ನ ಮನಗೊಪ್ಪುಳ್ಳ ಎಂಕ್ಲೆ ನೊಟ್ಟುಗು ಬಲಯ ನಿನ್ನ ರಕ್ಷಣದ ಭಾರ ಎಂಕ್ಲೆ ಆ ಒಂಜಿ ವಿಚಾರನ ತೇಳಕು ಪಂತೇನೆ ಗೊತ್ತುಂಡ ಸ್ವಲ್ಪ ಮರ್ಯಾದ ಪಣ್ಣುಲು ಕಣ್ಣೀರು ಜಪಡವೇರ ಅಲ್ಪ ಬರಗಾಲ ಬರ್ಪುಡುಗೆ ತೆರಿಜಿಂಡಲ್ಲ ಎಂಕಲೆ ಗೊತ್ತುಂಡತ್ತ ಪೊಣ್ಣನ ಕಣ್ಣೀರನ್ನು ತೂದು ಮಣಿಪಂದ ಎನ್ನ ಸಾದಿಡು ಪೋಪನ ಜಾಯಮಾನ ಎಂಕಲಜ್ಜಿ ಎನ್ನ ಮಿತ್ರಗಲಜ್ಜಿ ಇಂಕಲು ಕಷ್ಟ ಬಂದಾಗ ಏನೆಲ್ಲ ಸಹಾಯ ಮಲ್ಪುನಕುಲು ಅಮ್ಮೆ ತೈತದೆ ಅಪ್ಪಗೆ ಮರಳು ಬರ್ತದುಂಡು ಮರ್ಯಾದೆ ದಾನೆ ಅಂತ ಪಡೆದು ಈ ಬೇಜಾರುಡುಲ್ಲ ಮರ್ಯಾದೆ ಹೆಚ್ಚ ವರ್ತಾರಡು ದಿಕ್ಕ ದಾದಿ ತೋಜದಿಜ್ಜಿ ಒಂಜಿ ಪನ್ಪೆ ನಿಕ್ಕ ವಿಶ್ವಾಸ ಇತ್ತುಂಡ ಎಂಕಲಟು ಬರ್ಪುಂಡ ಎಂಕುಲು ಎತ್ತೊಂದು ಪಪ್ಪ ದಾನೆ ಖಂಡಿತ ಖಂಡಿತವಾದಲ ಅಯ್ಯ ಮುರ್ಕು ನಾಯಕರಿ ಒಂಜಿ ತುಂಡು ತಿಕ್ಕಿನ ನಾಂಡಲ ಯಾನ ಬದುಕಿ ಅಂದ ವಿಶ್ವಾಸಡು ಪತ್ವಿಗೆ ಮುಳ್ಳು ಬೊಲ್ಲಡು ಒಪ್ಪನೆ ಮುಳ್ಳುದ ಕಟ್ಟಲ ಕೈ ಮಾಡುವೆ ಅತ್ತೆ ಅಂಚಿನ ಸ್ಥಿತಿ ಮುರ್ಕುನ ಸ್ಥಿತಿ ಟುಪ್ಪನ ಎಂಕ ಆಶೆಯನ್ನು ಕೊರ್ಪರ ನಾಂಡ ಇಚ್ಚಿಂದ ಪನ್ಪುಜಿ ಪೊಂಟನನ್ನು ವರ್ತನ್ನು ಬದುಕುನ ಅವಕಾಶ ತಿಕ್ಕಿನ ನಾಂಡ ಖಂಡಿತ ನಿಗಲಟ್ಟು ಬರ್ಪೆ ಪನ್ಪೆ ಲೆತ್ತೊಂದು ಒಪ್ಪನೆ ಮಾತ್ರ ಅಪ್ಪಾಜಿ ಒಪ್ಪೇರ್ಡ ಮಾತ್ರ ಆಶಯ ಅವಯ್ಯ ಚಂಡ್ಲ ಪಂಡದ ಒಪ್ಪಕಯ ಬಲ ಬಲ ಬಲೆ ಗುಣಶೀಲ ಮದನ ಸಂತೋಷ ಜೋಕಲೆ ನಿಕ್ಕಲೆಡ ಇರ್ಬೆರಡ ಬೇಧನು ತೂಯಿನ ಏನ ಯಾನು ಒಂಜೇ ಮೋನದ ರಡ್ಡು ಕಣ್ಣದೆಲಕ್ಕ ಈ ಎನ್ನ ಮಗಿ ಮೇ ಮಗಲಕ್ಕ ಈ ಅರಮನೆಟ್ಟಿ ನಿಕ್ಕಲಿಗೆ ಮುಕ್ತವಾಯಿನ ಸ್ವಾತಂತ್ರ್ಯ ಕೊರ್ದು ಯಾನ ಸಾಂಕದ ಮಲ್ಲೆ ಮಲ್ತಾನೆ ಗುರುಕುಲು ಕಡಪುಳ್ಳೆ ವಿದ್ಯೆ ಕಲ್ತಾರೆ ಜೋಕಲೆ ಎಂಚ ಕಲ್ತಾರೆ ಪಲ್ಲೆ ಜೋಕಲೆ ಪಲ್ಲೆ ವಿದ್ಯಾತುರಾಣಂ ನಾ ಸುಖ ನಾ ನಿದ್ರೆ ನೀನು ಒಯ್ಲೆಂಗುಳು ಲೆಕ್ಕ ದೀತಜ ವಿದ್ಯೆದ ಮತ್ ನಿತ್ತೇ ಗಮನ ಗುರಿ ರಾಪುನ ಕೊರ್ಂಗು ಓಡೆ ಮುಟ್ಟ ಎತ್ತೋಡ ಆಡೆ ಮುಟ್ಟ ಅಂಚೆಂಚೆ ತೂಪುಜಿಗೆ ಎಂಕುಲ್ಲ ಅಂಚೆನೆ ಕಲ್ತದ ಆನೇಟ ಎಂಕುಲು ಬೇತೆ ವಾ ವಿಚಾರುಳ್ಳ ಗಮನ ದೀತನ್ನೇ ಬೋಡಪ್ಪ ಅಲ್ಲ ತೇರಿನ ಪ್ರಾಜ್ಞರಕ್ಕಳು ಒಂಜಿ ಪಾತ್ರ ಬಂತೇರಿ ಹಿಂದೆ ಗುರುವಿದ್ದ ಉಂದೆ ಗುರಿ ಇತ್ತು ನಡೆಯುತ್ತಿತ್ತು ಧೀರರ ದಂಡು ಆಂಡ ಇತ್ತೈಕೆ ಸರಿ ತದ್ವಿರುತ್ತ ಅದೇ ಇಂದು ಗುರುವಿಲ್ಲ ಮುಂದೆ ಗುರಿ ಇಲ್ಲ ನಡೆಯುತ್ತಿದೆ ಷಂಡರ ದಂಡು ಅಂಚತ್ತಿ ನಿಕ್ಕಲು ವೀರರೇ ಶೂರರೇ ಧೀರರೇ ಈ ನಮ್ಮ ಬಳ್ಳೂರ್ಗು ಕೀರ್ತಿ ಕೊಳಪಣಂಚಿನ ರಡ್ಡು ಜನ ನಿಕ್ಕಲು ಅಪ್ಪಾಜಿ ಭುಜಕ್ಕುಲು ಗುರು ಆಶೀರ್ವಾದ ತೆಗೆದುಂಡು ಕಾಣಿಕೆ ಕೊರ್ತಾ ಸಾದಿಡು ಬಣ್ಣ ಒಂಜಿ ಕಥೆ ಅಣ್ಣ ದಾದ ಮಗ ಒಂಜಿ ಏರ ಒಂಜಿ ಪೊಣ್ಣುಗೆ ಹೊರತು ಪೊಣ್ಣು ಏರ ಏರ ಕಾಡ್ದಲ್ಲು ಅಲ್ಲ ಜೋಜೆ ತಂದ್ರೆ ಬಂದುಲ್ಲ ಅಂದರ ಅಂದ ನಾನು ಹೆಚ್ಚು ಕಡಿಮೆ ಆದಿಪ್ಪೋಡು ಯಾನ ದಾನ ಅಣಂದು ಗಂಡೆ ಈಗ ಅಮ್ಮೆ ಸೈತೆ ಅಪ್ಪಗೆ ಮರಳು ಸುರು ಅಂಡು ಮಾನಗು ತೊಂದರೆ ಅಂಡು ಸೈಪೆ ಅಂಡರು ಮಂಡಲ ತೈಪುಣನ್ನು ತುಯ್ಯರ ತೂತುಜ ಎರವರಿ ಬತ್ತೆಗೆ ರಕ್ಕ ಒಂದೊಂದು ಪರೀಕ್ಷೆ ಲೆಕ್ಕಾಂಡೆ ತಯ್ಯರ ಬೋಪಣ ಪೊಣ್ಣನ ತೋದು ಈ ದಾನೆ ಮಲ್ತ ಈ ದಾದ ಮಲ್ತ ಎಂಗ್ಳು ಇರೋಲ್ಲ ಒಟ್ಟಿಗೆ ಅದು ನಾನು ಎಂಗ್ಳು ಬದುಕ ಬಂದದ್ದು ಇಲ್ಲೇ ತೊಂದರೆ ಇದೆ ಶಾಬ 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 ಅಂದರ ಎಡ್ಡ ಮೇಲೆ ಮಲ್ತಾರೆ ಜವಂದೆ ಪರಬ್ಬ ಜವಂದೆ ಜಕ್ಕ ಜವಂದೆ ಪೊರ್ಲುಲ್ಲಲ್ಲ ಅಂದರ ಸಲೆ ಅಂಚಾದೆನ ನಿಕುಲು ರಕ್ಷಣೆ ಮಲ್ತಾನೆ ಖಂಡಿತ ಅಂಚಾತೆ ರಕ್ಷಣೆ ಲೋಕ ಲೋಕಡು ನಮ್ಮ ಮಸ್ತ್ ಜನ ತೂಪ ಒಂಜಿ ಪರಬ್ಬೆ ಮಾರ್ಗ ಅಡ್ಡ ಕಡಪೆರೆ ಯೋಚನೆ ಮಲ್ತೊಂದಿಪ್ಪಿ ಜವನ ಇಟ್ಟೆನೆ ಫೋನ್ ಆತೋದು ವಾ ಪರಬ್ಬನ ಅಪದ ಕಡಪಗ ಬಣಬಣ ಮನಸ್ಸಾಪುಜಿ ಒರ್ತಿ ಪೊಣ್ಣನ ಕೈರ್ದು ದಾದಾನಲ್ಲಿ ತೀರ್ತು ಬುರ್ನ ಪೆಜ್ಜಿದ ಕೊರ್ದು ಧನ್ಯವಾದ ಅಂದ ಮಣಪಿ ಜವಂತಿನವ ಪರಬ್ಬನವ ಈತ ಬಣ್ಣ ಅರ್ಥ ಆಯ್ತು ಮಗನಿಗೆ ಇಕ್ಕೆ ಅಂಚ ಅಂಚರಸಲೆ ಎಂಕುಲ್ಲ ಅಲೇನಲ್ಲ ತಂದು ಬತ್ತನ ಜವಂತಿ ಪೊಣ್ಣನ ಆ ದೃಷ್ಟಿ ಅತ್ತತ್ತ ಖಂಡಿತ ಆ ಶಾಬಾಸ್ ಅಲ್ಲೇ ತೊಂದು ಬರ್ತಾರೆ ಬರ್ತದ ಒಂಜಿ ಬಂತೆ ಅಲ್ಲೇ ತೊಂದು ಬನ್ನಗನೆ ಆಶ್ರಯಮನಿ ಕೊರಡು ನಂಡ ಎಂಕಲ್ನ ಅಪ್ಪಾಜಿ ಒಪ್ಪೋಡು ಉಂದು ಜವಾನ್ಲಿ ಪೊಣ್ಣುಲೆಗ್ ಮುಲು ಜಾಗ ಇಜ್ಜ ಜಾಗುಂಡು ಅಂಡ ಎಡ್ಡೆ ಜಾಗೆ ಅವಡು ಮಾತ್ರ ಎಡ್ಡೆ ವ್ಯವಸ್ಥಿತವಾಯಿನ ಜಾಗ ಒಂದು ಅಲ್ಲ ಮರ್ಯಾದೆ ಪವಂದನ ಜಾಗ ಅವಡು ಖಂಡಿತ ಖಂಡಿತ ಅಲ್ಲ ನಮ್ಮ ಅಂಬಿಯಲ್ಲ ಏರು ವ್ಯಾಸೆ ಮಂತ್ರಿ ಆನ ಇಲ್ಲ ಪೋಡೆ ಯಾನು ಅಪ್ಪಗಪ್ಪ ಭೇಟಿ ಕೊರದಿಪ್ಪೆ ಪಂಡ ಯಾನು ಯೋಗಕ್ಷೇಮ ಮಂತ್ರಿಡ ಪಾತ್ರ ಪೋನಗ ಸುಲತಿ ಅತ್ತ ಇತ ಸದ್ಯಕ್ಕೆ ಹೆಂಗೆ ಪುರುಸೊತ್ತಿಗೆ ಅವರ ಭೇಟಿ ಕೊರ್ಪೆ ಸೌಹಾರ್ದ ಭೇಟಿ ಒಂದು ಜೋಕಲೆ ಇತ ಒತ್ತು ಎನ್ನ ಕರ್ತವ್ಯ ನಂಜು ಪೂರೈಸಾರುಂಡು ಇನ್ನು ಜಕ್ಕ ಜವಡೇರಿಗಳು ಜವಾಬ್ದಾರಿ ಪಣಪಣ ಇಂಚಿನ ಅಂತ ಗೊತ್ತುಬೋಡು ಅಮ್ಮೆ ಪ್ರಾಯకు ಬನ್ನಗ ಜೋಕಲ್ನ ಪ್ರಾಯನು ಗುರುತಿಸದೆ ಸರಿಯಾದ ಜವಾಬ್ದಾರಿ ಕೊರ್ಜಿನ ಜೋಕುಲು ತಾದಿ ತಪ್ಪೇರಿ ಆಪಾದ ಇಂಕ ಬರ್ರವಲ್ಲಿ ಸಂಸಾರದ ಧರ್ಮಲ ಅಂದವು ಅತ್ತ ಎಲ್ಲ ಏನಾರದು ಬೊಕ್ಕ ಈ ಅಧಿಕಾರ ಬರೋಡಾಯನ ಈ ಭಾವಿ ಮಹಾರಾಜಿ ಭಾರಿ ದೂರದ ಅಣ್ಣ ಚಿಂತನೆ ಇಡ್ಡೆವು ಅನುಭವ ತಮಗ ಯುವರಾಜ ಭಟ್ಟನಿಕ್ ಅಂದ ಮೇಲಂಚನೆ ಬಿಡ್ರಿ ಅಜ್ಜಿ ನಾನು ಎಂಚ ಯಾಣ ಈತನೆಟ ತೂವೊಂದು ಬತ್ತೇನ ನಾನೆಲ್ಲ ಮೂಲು ತಿನ್ನರ ಉಂಡು ಅರಸಲು ಕೊರ್ಪೇರಿ ಬಂಡದು ಪೆರ್ಮರದೆಲಕ ಬೂರೋಂಡ್ರೆ ಮಲ್ಲಿ ಆಯಲ ಬಜಿ ತಿಂದದ್ದು ಜಪ್ಪುನ ಎತ್ತೈ ಜೆಪ್ಪೆರ್ಲ ಬಲ್ಲಿ ಉಮೇದುಂಡು ಕೆಲಸ ಬೇಲೆ ಉಂಡ ಉಂಡಾಗಿ ಮಲ್ಪುಣಂಚಿನ ಬೇಲೆ ಉಂಡು ದಳಪತಿ ದಳಪತಿ ಬಡ್ಡ ದಾದಪ್ಪ ಈ ಊರ್ದ ರಕ್ಷಣೆನು ತೂಪುನಾಯ್ ಊರ್ದ ರಕ್ಷಣೆ ಮಾತ್ರ ಎತ್ತಿ ಅಧಿಕಾರ ಅರಸುನ ರಕ್ಷಣೆ ಮಾನ ಪ್ರಾಣ ಸತ್ಯ ಹೊಣೆಗಾರಿಕೆ ನಿಕ್ ಬುದ್ಧಿ ಪನಪನಂಚಿನ ದೈ ವೃದ್ಧಿ ಅವಡನಾಂಡ ವಿದ್ಯೆ ಪನಪನಂಚಿನ ಗೊಬ್ಬರದ ಅಗತ್ಯ ಉಂಡಿಗೆ ಅಂಚನೆ ಆನೆ ವಿದ್ಯೆ ಇಜ್ಜಂದಿಪ್ಪನಂಚಿನ ಪೊರ್ತೊಡಿ ಅಂಕ ವಿದ್ಯೋಪದೇಶ ಮಲ್ಪೆರ ಕಡಪುಡದನ ಪುಣ್ಯಾತ್ಮೆ ಇರು ಇನಿ ಒವೆ ನೀರು ಕೊರಿಯರ ಅವೆನ ನಿಷ್ಠಡಿ ಅನು ಮಲ್ಪುಪೆ ಮಲ್ಪೊಡೆ ಮಗ ಮಲ್ಪೊಡೆ ಖಂಡಿತ ಅಪಗ ಏಪಂದು ಎಡ್ಡೆ ದಿನ ತೋದು ಆ ಒಂಜಿ ವ್ಯವಸ್ಥೆ ಮಲ್ಪೆ ಬಲೆ ಜೋಕಲ ವಿಶ್ರಾಂತಿ ಪಡೆ ಒಂದು ಎಡ್ಡೆಗೆ ಆಪಡವು ಮಾತ ಎಂಕ ಹಾಳಿಗೆ ಆಪಡತೆ ಪಣ್ಣೋಡತೆ ಎಲ್ಲ ಬಗ್ಗೆ ಗುರುಮಠರು ಬರ್ಪಡ ಬರ್ತು ಪಣ್ಣೋಡ್ತಿ ತಾತಿಡ್ದು ಕೆಲ ಆತ್ಮಹತ್ಯೆ ಮಂತೊಡ್ರು ದುಂಬ ಹೇಳಿ ಅಲ್ಲೇ ರಕ್ಷಣೆ ಕೊಡ್ತು ಲೆತ್ತೊಂದು ಬತ್ತೆ ಬಂಡಿ ಏರ್ದು ದುಂಬಿ ಬಿರ ಯೋಚನೆ ಮಲ್ಪಂದೆ ಆಶ್ರಯ ಕೊರಿಯೆ ಇತ್ತೆ ಅರ್ಥ ಆ ಪೊಣ್ಣು ಬೇತಿ ಏರ್ಲತ್ತಿಯೋ ಆನಿ ಕಾಡು ಬಲತ್ಕಾರ ಮಲ್ಪಡ ಪೊರ್ತುಗು ಅಲ್ಲ ಅಮ್ಮಿ ಬತ್ತಿ ಅಲ್ಲ ಅಮ್ಮನ ಕುತ್ತದ ಕರ್ರೆ ಏರ ಮಕ್ಕಳು ಒಂಜು ಬತ್ತಾಲೆ ನಮ್ಮ ಬಲ್ತರಿಯ ಅತ್ತ ಆ ವಾ ಪೊಣ್ಣನ ಸೀರದ ಸೆರಂಗಿಗೆ ಕೈ ಪಾಡ್ದೇನೋ ಅವೇ ಪೊಣ್ಣು ನಮ್ಮ ಇಲ್ಲಾಡು ಉಂಡಿತ್ತೆ ಎನ್ನ ಮಗೆ ಲೆತ್ತೊಂದು ಬತ್ತು ಆಶ್ರಯದ ಪದ ಕೊರ್ತಿ ಪಗೆನಾಲೆ ಪಗೆನಾಲೆ ಆ ಮರಿನ ನಮ್ಮ ಇಲ್ಲಲ್ಲ ಸಾಂಕೋಲ್ಯ ಆಲೆನ ಕೆರಡು ಒಂಜಿ ಕೆಲಸ ಮಲ್ಪು ಆಹೋಲನ ಪಂಚನ ವ್ಯವಸ್ಥೆ ನಿನರ್ದವಡು ಇನಿ ರಾತ್ರಿ ಆತ ಮಲ್ತದ ಬಲ ಪೋ ದಾದನು ಇಂದು ಬಂಡ ದೇವರಿಗೆ ಒಂಜಿ ರುದ್ರಾಭಿಷೇಕ ಮಾಡ್ತೀನಿ ಎನ್ನ ಬುಡೆ ದಿನ ಬುಧಾರ ಕುಟುಂಬದ ಬುಧಾಟ ಪೂರ ಒಂಜಿ ರುದ್ರಾಭಿಷೇಕ ಮಾಡ್ತೀನಿ ಬೊಕ್ಕ ಆರು ಭಟ್ರು ಬಂಡ್ಯಾರು ನೆತ್ತ ಪೂರ ಪಂಚಾಮೃತೋಡು ಮಾತ ಇಲ್ಲಡೆಗೆ ಇಲ್ಲದಾಗಲಿ ಪಟ್ಟೋಡು ಬಂಡ್ಯಾರು ಐಕ್ ಬತ್ತೊಂಬ ಐತೀನಿ ನಾನು ಪಂಚಾಮೃತ ಒಂದು ಅಂದೆ ಬರ್ಲಿ ಒರ್ಲು ಮಲ್ತಿ ಎನ್ನದು ದೇವರಿಗೆ ಎಡ್ಡೆ ಒಂದು ಕೈ ಮುಗಿದು ದೆತೊ ನೋಡವೇನು ಸುಖ ಆಪುಂಡು ಆಯ್ನಾತ್ ಬೇಗ ಇಂಚನೆಗೆ ತೊನ್ನ ಅತ್ತು ದೇವರ ಪ್ರಸಾದ ಕೈಕಾರ್ ದೆಕ್ಕಿದು ಮತ್ತೊಂದು ಬಕ್ಕಗೆ ದೇವರನ ಪ್ರಸಾದ ಕೈಕಾರ್ ದೆಕ್ಕದು ಫರೋಡಿಗೆ ತಾತನ ಒಂಜಿ ಒಳಕೈ ಇಪ್ಪಡು ಎನ್ನಾರಗಲ ಇಂಬಲೆಗಲ ಆತನ ಒಂಜಿ ದಿನ ಒಂಜಿ ಪಂಚಾಮೃತ ಮಾಡದು ಎಂಕು ಕೊಣದ ಕೊರ್ತನ ಉಂಡ ಪರಿಯರ ಒಂಜಿ ಪೇರು ಕೊಣದ ಕೊರ್ನ ಉಂಡು ಇಂಬೇರೆ ಬೇರೆ ಪಂಚಾಮೃತಗೂ ಸೂಪುರಿಯರ ಅಲ್ಲಿಗೆ ಪರೋಡ ತಾಲೆಗ್ ಅಲ್ಲಿಗೆ ಪರ್ಪವೆ ಅದಾನೆ ಪಂಚಾಮೃತ ಅತ್ತ ಹಸಿಬಲ ಕುಂದುದು ತಿಥಿ ಭೂಮಿದ ಮಿತ್ತೆ ಕದು ಪ್ರಾಣ ಕಳೆದು ಕೂರುವಳಿ ಕೈ ತಡಗಲ್ಲಿಗೆ ಮುಟ್ಟುಡು ಅಯ್ಯೋ ತೈತಿ ಪೋಯಿನ ಕಾರ್ಯ ತಟ್ಟಿಂಡಿ ಮೈತರಿ ತೆರಿ ಪಾಡೆ ಬದುಕಂಜಿ ಹಾಳಡಿ ನೇಯ್ತನ್ನು ಪಂಡು ಬೇರಾನಿತ್ತು. ಅಯ್ಯೋ ದೇವರೇ, ಇಂಜಾಪುಣು ಹೆಂಗ್ ಗೊತ್ತುಂಡ ಯಾನ ದನಿಕುಲು ಬಂಡೇರು ಮಂದಿ ಈಸಬಾರ್ದು ಪೇರು ಈಸಬಾರ್ದು ಅಲ್ಲ ಅಜ್ಜಿ ನಿನ್ನ ಬಾಲ ಎನ್ನ ಬಾಲ ಎನ್ನ ಜೀವನನೇ ಗುವೆಲು ಮುರಿಯಾರು ಬಾಡಿಯಾರು ಯಾನು ಇಸಕೊಳೋದು ಅವಳ್ಕೊಳೋದು ಏನ ಚೊಂಬುಡು ಮೆಲ್ಲ ಬಾಣೆ ಪರಿಯಲ್ಲ ಏರ್ ಬಾರ್ನಿ ಏರಿಗೆ ಫಾರ್ವರ್ಡ್ ನಾನು ಬಂತೆ ನಾ ಬೊಡ್ಜೋ ಕೈ ಕಾರ್ಜಾಕರ ಅಂತ ಪೋಯಿನ್ ಮದಿರಗೆ ಅಂದ್ ಅವೇ ನನ್ನ ಗುರ್ಕಾದಿ ಮೆಲ್ಲ ತೀನಿ ಹಾಲು ಬತ್ತದ ನನ್ನ ಮೇರೆ ಮೇಲೆ ಪೇರು ಕೊಟ್ಟು ಮೇಲೆ ನಾನು ಹೆಂಗ್ ಹತ್ತದ ಅಂತ ಲೆಕ್ಕ ಮಲ್ಪೇರು ಬನ್ನಿ ಹಾಲು ಬಾರ್ ಏರು ನಿನ್ನ ಬಡತಿ ಬರ್ ಬರ್ ಬರ್ಬೇಕದ ಅప్పుడు ಅವು ಬರ್ನದ ಬುಳಿ ಪೊರ್ಚಿ ಇತ್ತ ನಿನ್ನ ಬಡತಿ ತೈತಲ ಬಡತಿ ತೈತಲ್ ಬಂದದ ಬುಳಿ ಪಣ್ಣ ಮಂಗೆ ಒಂಜಿ ಬೊಡತಿ ಸೈತನಕ್ಕೆ ಬುಲಿಪೇರೋಟೆ ನಾಳೆ ಊರು ಫೊಣ್ಣು ಮಾತ್ರ ಸೈತಾನ ನಿಕ್ಕೊಂಜಿ ಅವಕಾಶ ನಾನೊಂಜಿ ಮದಿಮೆ ಒಲಿ ಬೇತೆ ಈ ಬರಿಯ ಬಕ್ಕಾಡಿ ಇರೆ ಒಂದು ಕುಸಾಲ್ ಎನ್ನ ಬುಡದಿ ತಾಯ್ತಾಳೊಂದು ಮಂಡೆ ವೆಚ್ಚಾಡು ಆರು ಹೆಂಗ್ ಕೂಡ ಒಂಜಿ ಪೊದು ನಾಡ್ರೆ ಬೀದಾಡ್ದೆ ಓ ಶನಿ ಬತ್ತಲೆ ಪೊಣ್ಣು ಆಳು ತೈತಲ್ ನಾನ ತಾನೆ ಆಳ್ ಈ ತೈಪಣ ತೈಲ ನಿಕ್ಕ ಬದುಕರ ಸಜ್ಜ ಬಕ್ಕ ಉಂಡು ಬೇತ ಪೊಣ್ಣು ಮದಿ ಮಾಲ ಬದಿ ಅಂದೆ ಪದ ಕೊರ್ಪೆ ಬಂಗಾರ ಕೊರ್ಪೆ ಡಬಲ ನೆತ್ತೊಟ್ಟಿಗೆ ನನಗೆ ಬೇಲೆ ಅವಡು ನಿನ್ನ ಬುಡದಿ ತೈತನೆ ಎಂಕ್ ಲಾಭ ಅಂಡು ಎನ್ನ ಬುಡದಿ ತೈತಂಡ ಇರೆ ಲಾಭ ಎಂಕ್ ಲಾಭ ಅಂಡು ಇತ್ತೆ ನಮ್ಮ ವಿಷ ಕೊಡ್ತಾರೆ ಏರಿಗೆ ಮದ್ದಿರಾಗೆ ಮದ್ದಿರಾಗೆ ತೈತಿಜಾಲ ನಿನ್ನ ಬೊಡದಿ ಪೇರಿನ ಪರಿಯಾಲ ಆಳು ತೈತಲ್ಲ ಮದ್ದಿರಾಗೆ ಜೋಡುಲ್ಲಲತ ಆಲ್ನ ಮಿತ್ತೆ ಅಪವಾದ ಬಾಡ್ಗ ನಿನ್ನ ಬೊಡದಿರಿ ಕೆರ್ನಾಲ್ ಮದ್ದಿರಾಗೆ ಬಂಡದ ಆಲ್ನ ಮಿತ್ತೆ ಅಪವಾದ ಬಾಡ್ದು ಅವಳಿಗೆ ಊರು ನೆಲದಾಂತಲೇಕ ಮಲ್ಪುಣಂಚಲ ವ್ಯವಸ್ಥೆಗೆ ಒಂದೊಂದು ಅವಕಾಶ ಅನುಕೂಲತೆ ಅಂಡಿ ಎಪ್ಪಡಾಲ ಮದ್ದಿರಾಗೇನೆ ಕೊಲಗಾತಿ ಪೊಣ್ಣ ನಿನ್ನ ಉಡಲ ನಿಲ ಬುಡ್ತು ಬೋಲ ಮುಲ್ತು ಎಚ್ಚರಿಕೆ ಕೊಲೆಯಾವು ಪಾಪಿ ನಳಪು ದಾದ ತಪ್ಪು ಕೆಲಸ ಮಾಡ್ತಾ ಪಾಪ ಪುಣ್ಯಾತ್ಮಿ ದೇಶ ಪ್ರೇಮಿ ಈ ಮಣ್ಣುಗೋಸ್ಕರ ಮಣ್ಣ ಅಂತ ಬಂದದೆ ಪ್ರತಿಜ್ಞೆ ಮಾಡಿದ ಮಂತ್ರಿ ಪದವಿ ಸ್ವೀಕಾರ ಮಂತ್ರ ಆ ಮಂತ್ರಿನ ಬದುಕಡ ಗುಬ್ಬ್ಯಾನ ಹಣ ಕೈಪತ್ತಲ ದಾರದ ಬಡದಿರಿ ವಿಷ ಕೊರದು ಕೆರಿಯಣ ಕೊಲೆ ಪಾತಕಿ ಈ ಮಣ್ಣು ನಿಕ್ಕ ಬದುಕಿನ ಅವಕಾಶ ಹೆಜ್ಜೆ ಈ ಮಲ್ತರ ತಪ್ಪುಗೋ ಶಿಕ್ಷಣಕ್ಕೆ ದಾದ ಗೊತ್ತಲ್ಲ ಗಡಿಬಾರು ನಾನ ಮುಲ್ಪದ ಜನಕ್ಕುಲಿಗಾಲ ತಪ್ಪಿತಷ್ಟದಿಂದ ಗೊತ್ತಾಣ ಗೊತ್ತಾಣ ನಮ್ಮ ಎಡ್ಡೆಂತನಾಕುಲ ಅದೇ ಪೊರ್ಚ ನಿಕ್ಕ ಪೊದು ಅವಡತ ಪೊಣ್ಣು ನಿಕ್ಕ ಪೊಣ್ಣು ಎಂಕ್ ಎಂಚಿನಿ ಮದಿಮೆಯಾನ್ ಮಲ್ಪುಣಿಯ ಬಲ ದೂರ ಪಯಣ ಮದಿರಗೆ ಕಣ್ಣ ನೀರು ತಾಯಿಗೆ ಪಲ್ಲಗೆ ಏರು ಕೊರಿನ ಕಷ್ಟ ಪಲ್ಲ ತಾರಿಯತನೆ ಪುಟ್ಲ ಬಿಗುಟ್ನಿ ಬಿಗು ವಿಚಾರ ಮಲ್ತಿನ ಶಿಕ್ಷೆ ಕೊರ್ಪೆ ಚಾರು ಗುಣವತಿಯ ಏರುದ ಮುಲ್ಲಪ್ಪೆ ದೂರ ಪಯಣ ಮದಿರಗೆ ಕಣ್ಣ ನೀರು ತಾಯಿಗೆ ಪಲ್ಲಗೆ ನಿನ್ನ ಜೀವನೋಡು ಎಂಜಿ ತಿಳಿತದನೆ ಸಂತೋಷೋಡು ಇತನ ಉಂಡ ಆ ಬ್ರಹ್ಮದೇವರೆಲ್ಲ ಹಣಿಟ್ಟು ಬರೆತು ಜೇರು ನಾನು ದಾದ ಮಲ್ಪರೆ ಆನೆ ಕಾಡಿಡು ತಿಕ್ಕ ಅಪಗಲ ಕಣ್ಣೀರಿಡು ಕಣ್ಣು ಜತ್ತೋ ನಂಡು ಕಣ್ಣು ಬರೆತಿನ ಎಂಚ ಬರೆತಿ ಇತ್ತ ತೋರ್ತಿಕ್ಕ ಇತ್ತೆಲ್ಲ ಕಣ್ಣು ನೀರು ಜತ್ತೋ ನಂಡು ನಿಜ ಸ್ವಾಮಿ ನಿನ್ನ ಮಂಡಡಿ ಏತು ನೀರುಂಡು ಮಾರೈತಿ ದಾಯಕ ಬಡದು ಇಪ್ಪಡು ಅವತ್ತು ನಿಕ್ಕಿ ದುಃಖ ಬರೀರೆ ಕಾರಣ ತಾನೆ ಎಂಕಲ್ನ ಊರಿಗೆ ಬತ್ತದ ಅಪ್ಪಾಜಿನ ಆಶ್ರಯ ಇಡುಲ್ಲ ನಿಕ್ಕೊಂಜಿ ವ್ಯವಸ್ಥೆ ಆತಂದು ಕುಡ ಕುಡ ಈ ಬುಲ್ತೊಂದುಲ್ಲ ಸಾಧನೆ ತಿರ್ಕೊಂದುಲ್ಲ ದಾನಾಡು ಸೂರಿ ತಾನೇ ಸುಡಿಯಡ ಅಗತಿ ಜತ್ತಿ ಬುಳಿನಿ ಅಗರಿ ಜತ್ತಿ ಬುಳಿನಿ ತಿಲ್ದ ಪಂಪಿ ನೀರಿಡ ಮಗಕ್ ಜನ್ಮ ಕೊರಿನ ಅಪ್ಪೆ ವಿಷುಗು ಕೊರಿಯಡು ರಗಳೆ ಕೊರ್ಪಿ ನರಕು ಊರು ಸೀಮೆ ಆಳಿಡ ಅಯ್ಯೋ ಏರು ಕಾಪುರು ಊರು ಏರಿಡ ಪಲ್ಪುರು ಅಯ್ಯೋ ಎನ್ನ ವಿಚಾರ ನೀನು ಕೇನೊಡ್ಚಿ ಎನ್ನ ವಿಚಾರ ನೀನು ಕೇನೊಡ್ಚಿ ಸ್ವಾಮಿ ನೆಟ್ಟಿ ಇರ್ನ ಬದುಕುಗಳ ಎಡ್ಡೆಜ್ಜಿ ಎನ್ನ ಸಾಧಿಯಾದ ಪತದ ಮೊಪ್ಪೆಯರನ್ನು ಅಂಚ ಕೇನೊಡ್ಚಿಂದು ಈ ಪನೋಡು ನಂಡ ಆನೆ ಪನೋಡಿತ್ತನು ಐಡ್ದೊಕ್ಕ ಈ ಬತ್ತನ ಎಂಕಲ್ನ ಊರುಗು ಆಶ್ರಯ ಪಡೆಯನ ಒರೆಯನ್ನ ಪಾತೆರ ಒಪ್ಪುದು ಬತ್ತಿನಾಳು ಎಂಕಲ ಆಶೆಡು ಇತ್ತನಾಳು ಇತ್ತಕ್ಕೇನರೆ ಬಲ್ಲಿಂದ ಮಂಡ ಅವಾಪುಜಿ ಎಂಕಲ ಹೊಣೆಗಾರಿಕೆ ಉಂಡು ಎಲ್ಲ ತೊಂಬತ್ತನೇ ಸ್ವಾಮಿ ಯಾನು ಸೇರ್ನೆವು ಹೆಡ್ಡೆ ಗೂಡು ಎಡ್ಡಿಯೇ ಆಟ ಇತ್ತ ಗೊತ್ತಾನೆ ಪಿಲಿತ ಪಂಜರ ಬಡದು ಈಗ ತೆರೆಯೊನ್ಲೆ ಕತ್ತವು ಪಿಲಿತ ಪಂಜರ ಹತ್ತವು ಏರ್ ಮಣ್ಣು ಪಿಲಿತ ಪಂಜರ ಸ್ವಾಮಿ ಮಾತಿನ ಜೀವನ ಬೆಳಗವನ ಸೂರ್ಯ ಸೂರ್ಯನೇ ಸುಡಿಯರ ದುಂಬ ಎಂದಾಂಡ ಬುಲೆನ ಕಾಪರ ಪಾಡಿನ ಬೇಲಿಯೇ ಬುಲೆನ ಪೋದ ತಿಂದಳು ದಾಂಡ ಪೆದು ತಾಂಕದು ತನ್ನ ಪೊರುವೆಲ್ಡು ಪಾಡ್ದು ಬಲ್ಲ ಬಲ್ಪಡ್ತಿನ ಅಪ್ಪೇನೆ ಬಾಲಗೆ ವಿಷ ಕೊರಿಯಲೆದ್ದಾಂಡ ನೀಚಿ ಅದಮೆ ದುಷ್ಕೃತ್ಯದ ದಾಸೆನೇ ಊರಿನ ಆಳು ಅರಸು ಎಂದಾಂಡ ಪೊಕ್ಕ ಏರನು ಏರು ಕಾಪುನು ಸ್ವಾಮಿ ಏರನು ಏರು ಕಾಪುನು ಪನ್ಲೆ ಬಾರಿ ವಿಷಯ ಮಾತಾಡೊಂದುಲ್ಲ ಅವು ಮಾತ ಬೊಡ್ಚಿತ ಸೀದಾ ಪನ್ನು ಏರು ಎರಡು ತೊಂದರೆ ನಿನಗೆ ಯಾನು ಪನ್ನಡ ಬೊಡ್ಚದು ಗೊತ್ತಿಚ್ಚಿ ಈತ ಬಣ್ಣಲ್ಲಿಗೆ ಆತ ಬಣ್ಣ ಇನಿ ಮುಟ್ಟ ಆಧಾರ ಕೊರಿನ್ಯಾರು ಇರುವಂತ ಕಾರಣಕ್ಕೆ ಪನ್ಪೆ ಪನು ಎನ್ನ ಈ ಸ್ಥಿತಿ ಕಾರಣ ಬೇತೆ ಏರ್ಲತ್ತೆ ಪಂಡ ನಂಬುವಾರ ಇರು ನಂಬಿಲೆಕ್ಕ ಪನು ಇರ್ನ ಅಮ್ಮೇರಿ ಸ್ವಾಮಿ ನಿನ್ನ ಅಮ್ಮನ ಮರಣಗು ಆನಿ ಕಾಡ ಸಾದಿಡ ಬರ್ಪನಂಚಿನ ಪೊರ್ತುಡು ಈರು ತೆರಿಯ ದೇವರು ಏರಾ ಬತ್ತಿ ಎಂದು ಪಂಡೆ ಬತ್ತಿನ ಏರ ಅತ್ತು ಇರಗ ಜನ್ಮ ಕೊರೆ ಇರ್ನ ಅಮ್ಮೆ ಎನ್ನ ಶೀಲನು ಕಾಳು ಬಲ್ಪರೆ ಬತ್ತದು ಎನ್ನನ್ನು ತಳೆಪರೆ ಬತ್ತಿನ ಎನ್ನ ಅಮ್ಮನ ಕೆರ್ದು ಎನ್ನ ಅಪ್ಪೆ ಬರ್ತೆ ಲೆಕ್ಕ ಬಲ್ತದು ಏನಲ್ಲ ಲೆತ್ತಕ್ಕೆ ಗತಿದಾಂತಿರಕ್ಕೆ ಬಲ್ತಿನಗಳು ಬೇತೆ ಏನ್ ಲೆತ್ತು ಅಮ್ಮೇರು ಸ್ವಾಮಿ ಇರ್ನ ಅಮ್ಮೇರು ಆನೆ ಹಿಡಿದು ಅಂಚಾಂಡ ಇತ್ತೆ ಆಶ್ರಯ ಕೊಡ್ತಿರತ್ತೆ ಇತ್ತೇರನ್ನು ಕನ್ಯೆ ಮಲ್ತನಾರು ಕಾರಿಗೆ ಕತ್ತು ಕಂತನ ಮುಳ್ಳು ಏರಾಂಡಲ ದೀಪೇರ ಸ್ವಾಮಿ ಇಲ್ಲಿ ಕಾರ್ನ ಕಾರಿಗೆ ಕಂತನ ಮುಲ್ಲಾದಿತ್ತಿನಾಲು ಯಾದು ಒಂದು ವೇಳೆ ಅಂತ ಪನ್ಪೆನ ಕಾರಣಗ ದಾದನ ಮರಣಿ ನ ಊರ್ದ ಮಂತ್ರಿಲು ಗಿಂಡೆ ಪೇರಿನ ಪತೊಂದು ಬತ್ತೇರಿ ರುದ್ರಾಭಿಷೇಕದ ತೀರ್ಥ ಅಂದು ಬಂಡೇರಿ ಐಕ್ ಯಾನೆ ಕೈಕಾರ್ ದಿಕ್ಕೊಂದು ಬತ್ತದ ಪನ್ಪೆಂದು ಪನ್ಪುರಾತು ಪೊರ್ತುಗು ಮಂತ್ರಿ ಅಪ್ಪೆ ಅಡೆಗೆ ಬತ್ತದು ಆ ಪೇರಿನ ಗೆತ್ತು ಪರಿಯೇರಿ ಪರ್ನ್ಯಾರು ಎದೆತ ಪಸೆ ಆಜಿದು ತುಲ್ಲು ತುಲ್ಲುದು ಎಲ್ಲ ಯಾನಿತ್ತಿನಂಚಿನ ಆ ಕೋಣೆಡು ಸೈತದು ಪೋಯೇರಿ ಅಡ್ಡ ಆಳು ಸೈಪುನೆಕಲ ಆರು ಸೈಪುನೆಕಲ ನಿಕ್ ನಿನ್ನ ದುಃಖಗುಲ ದಾನೆ ಕಾರಣ ಕಾರಣ ಉಂಟು ಸ್ವಾಮಿ ದಾನೆ ಕೆರ್ನ ಕೊಲಪಾತಕ್ಕೆ ಯಾದು ಬರ್ಪುರ ಪಟ್ಟನು ಎಗ್ಗಿ ತರಕ್ಕೆ ಕಟ್ಟಿಯೇರಿ ಉರ್ದಕಲ ಅರಸುಲ ಇರ್ನ ಅಪ್ಪಾಜಿ ಆತ ಮಾತ್ರ ಅತ್ತು ಯಾನ್ ನನ್ನ ಬೂಡಿಡು ಉಂತಾರೆ ಬಲ್ಲಿ ಪಡೆದು ಯಾ ಮಂತ್ರಿ ಇಲ್ಲ ಕೆಲಸದ ಜನಮಾನಿಲ್ಲ ಪಂದ್ಯರ ತೋರ್ತಿಲ್ಲ ಪಿದಾಯಿ ಪಾಟ್ ಪಾದೇರಿ ಸ್ವಾಮಿ ಚಂಡ ಈ ಬಣ್ಣ ಪಾತ್ರ ಸತ್ಯನೇ ನಾನು ತನ್ನ ನಿಕಲ್ಲ ಅಪ್ಪೆ ಅಮ್ಮನ ಅಮ್ಮೆ ಮಗನಲ್ಲ ಮಗನ ಬದುಕಡು ಯಾರು ಪುಳಿಯಾರು ತಯಾರಿಸಿ ಪೇರ್ದ ಲೆಕ್ಕತಿ ಸಂಸಾರ ಪೇರ್ದ ಲೆಕ್ಕನೆ ಒಪ್ಪಡು ಸ್ವಾಮಿ ಯಾರು ದೂರ ಪೋಪೆ ಈ ಪನ್ ಲಕ್ಕ ಪನ್ಪೇನ್ ಎಂಕ್ ಕೊಂಚ ಅವಕಾಶ ಕೊರು ಅಪ್ಪಾಜಿಂದು ಈರು ಮಲ್ತನ ಅಂದ ನಿನ್ನ ಪಾತ್ರ ಎಂಕ್ ವಿಶ್ವಾಸ ಬರ್ಪುಜಿ ಅಪ್ಪಾಜಿ ನಂದೇನು ಕೇನುಡು ಬಲೆ ನೋಟು ಬಲೈ ಒಂದು ವಿಚಾರಕ್ಕೆ ಏನಿಲ್ಲ ಬರ್ತದೆ ನ್ಯಾಯ ನ್ಯಾಯ ಊರ್ದಾರ ಸೊಲು ಎಂಕಲ ಗಿರೇನು ಬುಂಡ ಕೇಂದ್ರ ಜಾಗೋಲುಂಡು ಬಾಕಿ ದಾಖಲ ವಿಚಾರತ್ತು ಬಲ್ಲ ವಿಚಾರ ಅಲ್ಲಿಗೆ ಈರ ವಿಚಾರ ಈರಡ್ದ ಭಾರಿ ಅನ್ಯಾಯ ಆತನಿಗೆ ಸತ್ಯನಪ್ಪಾಜಿ ಸತ್ಯನ ಸುಳ್ಳ ಬಣ್ಪುಣ ಕಡೆಗೆ ತೀರ್ಪು ಕೊರ್ಪೆ ನಿಕ್ಕಾಲ ಮತ್ತನ ದೂರದಾದ ಈ ವಾ ತೀರ್ಮಾನದ ತೊಂದಿನ ಬೈದವನೆ ದಾಯ್ದನ ಕೊಲೆ ಪಾತಕ್ಕೆ ಅಲ್ಲ ಮಿತ್ತು ಆರೋಪ ಪತ್ರ ಕಟ್ಟದವರಿಗೆ ಹಿಡಿದು ಬಕ್ಕ ಊರು ವಿದಾಯ ಪಡೆದವರಿಗೆ ನಮ್ಮನೆ ಆಶ್ರಯ ಕೊಡ್ತು ನಮ್ಮನೆ ಎಂದು ಮಾಡ್ತಾನೆ ರಾಜದಂಡನು ಬತ್ತದ ರಾಜಪೀಠಡು ಕುಲ್ಲುದು ಕೊರನಂಚಿನ ತೀರ್ಪು ಒಂದು ಪಿರ ಪ್ರಶ್ನಾರ್ಹವೈನತ್ತು ತೀರ್ಪು ಸರ್ವಸಮ್ಮತವಾದಿ ಪಡು ಧರ್ಮ ನೀತಿ ಪಡು ಒಟ್ಟಾರೆ ಈ ಅಧಿಕಾರ ಉಣ್ಣೊಂದು ಕರಿಯರ ಅಪ್ಪಣಪ್ಪಾಜಿ ಯಥಾರ್ಥದಾದ ಅರ್ಥದಾದ ಕೇಂದ್ರ ನಮಗೆ ಯುವರಾಜೆ ಎನ್ನ ಅರಸೊತ್ತಿಗೆ ಸರಿ ಇಜ್ಜಿಂದ ಸರಿ ಉಂಡು ಒಂತೆ ತತ್ತದನು ಈ ನಡಕ್ಕೆ ಏನೇನ ತತ್ತಿನೋಲೊಂದು ಬಲ್ಲೆ ಪೊಣ್ಣರ್ತಿನ ತಂಗನ ಮಂಗನದ ಪಾತ್ರ ಕೇಂದ್ರ ಮರಳುಗಟ್ಟದೆ ಲತೋದ್ ಬತ್ತನ ಅಲ್ಲ ಬುಲಿಪುನು ತೂದು ಮಂಗನೆ ತೂದು ಅತ್ತು ಯಾನ್ ಮುಲ್ತ ಅರಸು ಗೊತ್ತುಂಡು ಅಪ್ಪಲ್ಲ ನಿಕ್ಕ ಜನ್ಮ ಕೊರ್ರ ನೀನು ಅಮ್ಮೇರಿ ರಡ್ಲಂದು ಅಮ್ಮೆ ಯಾನೆ ಅಮ್ಮೆ ಮಲ್ತರ ಸರಿಯಾ ತಪ್ಪ ಅವು ವಿಮರ್ಶಾತ್ಮಕವಾಯ್ನತ್ತೆ ಪ್ರಶ್ನೆ ಸೇರ ಬತ್ತನ ಅಪ್ಪಾಜಿ ಊರರ ಪರಿಸ್ಥಿತಿದ ಒತ್ತಡಗು ಬೂರ್ದು ಅತ್ತಂಡ ದಾಯ್ದಾಂಡ್ಲ ತೊಂದರೆಗಾದು ಕೆಲವು ಅನ್ಯಾಯಲ ಅದು ಪೋಪುಂಡು ಅನ್ನು ಮನುಷ್ಯತ್ವದ ಧರ್ಮದ ಏನು ತಿದ್ದನ್ನು ಜೋಕುಲ ಬಂಡಲ ನ್ಯಾಯವಾಯನದ ಪಾತ್ರವನ್ನು ಕೇನುಂಡು ಒಂದು ಶಾಸ್ತ್ರ ಬಂತುಂಡು ವಿಮರ್ಶಾತ್ಮಕವಾಯನತ್ತು ತೆರಿಯಂದ ತಪ್ಪು ಮಲ್ತುನ್ನಾಡ ಅವು ತಪ್ಪು ತೆರಿದೇ ಮಲ್ತ ಇತ್ತುನ್ನಾಡ ಅವು ಅಕ್ಷಮ್ಯ ತಪ್ಪು ಏರ್ ಪನೋಡಾಯನ ಅವು ಪನೋಡಾಯನ ಪನ್ಪುನಕುಲು ಪನೋಡು ಈ ಅತ್ತು ಈ ಪನೋಡಾಯನ ಎತ್ತು ನಿಕ್ಕಾಲ್ನ ಮಿತ್ತ ಅನುಕಂಪನ ಅಲ್ಲ ಶೀಲದ ಮಿತ್ಯಾನ ಚೆಲ್ಲಾಟ ಗೊಬ್ಬೆ ಆಲಿಗೆ ಆಲಿಗೆ ನಾನು ಬದುಕಿಜ್ಜಿ ಆಲಿಗೆ ಬದುಕಲಿ ಕೊರಡು ಆಶ್ರಯ ಕೊರಲಿ ಇರ್ ಮಲ್ತನ ತಪ್ಪಾಂಡಿ ಮದಿಮೆ ಆದ ಸಾಂಸಾರಿಕ ಜೀವನ ಮಲ್ಪಡೆ ನಿಕ್ಕ ಆಲ್ನ ಮಿತ್ತ ಆತ ನಿಕ್ಕ ಅನುಕಂಪ ಇತ್ತು ನಾಡ ಪಣ್ಣು ಪಣ್ಪಣ ನಿಕ್ಕ ಮೋಕೆ ಮಮಕಾರ ಐತೆ ಪೋಂಬೆ ಆಲನ ಈ ಮದುವೆಲ ಈ ಮದುವೆಲ ಅಲ್ಲ ಪರವಾದಿ ನನ್ನ ಉಂತದ ವಾದ ಮಲ್ಪೆರ ದುಮ್ಮ ನಾಡ ಆಲೇನ ದೊಂಕುದು ಬಿದೆ ಪಾಡದೆ ನಿಕ್ಕ ಯಾಣ ದೊಂಕುಚಿ ಊರ್ದಕ್ಕಳು ದೊಂಕವೆ ಅರಸು ಯಾನೆ ಅಮ್ಮೆ ಯಾನೆ ಆತನ ತೆರೆದು ವ್ಯವಹಾರ ಮಲ್ಪು ದೊಂಕುದಲ್ಲಿ ಬಿಡಬೇಡ ಪಾಡಲಿ ಈ ರಾತನ ಊರ್ದಕ್ಕಳು ದೊಂಕೆರ ದುಂಬು ಯಾನೆ ಬಿದಂಡ ಎಡ್ಡೆ ಅವು ಕೆಲಸ ಅವು ಎಡ್ಡೆ ಬೇಲೆ ಐನೇ ಮಲ್ಪು ಯಾನೆ ಒರಿಯ ಪೋಪು ಜಪ್ಪಾಜಿ ಪೋಪುಜಿ ಅಲ್ಲಿ ನಿತ್ತೊಂದೇ ಪೋಪ ನೆತ್ತೊಂದು ಪೋಪನ ಪೋ ಪೋದ ಹಾಳಾದ ಮಣ್ಣು ತಿಂದಿದ್ದು ಪೋಲ ಮಣ್ಣು ತಿನ್ಪುಜಿ ನಿಕ್ ಒಂಜತ್ತು ಒಂಜಿ ದಿನ ಅವೇ ಪುದೆದು ತೋಜರ ಸಾಧ್ಯನು ಅಮ್ಮೆರ್ನ ಪಾತ್ರ ನಿಕ್ ಆಪರ್ತು ನೆನಪುಗು ಬರು ಪಾತ್ರ ಕೊರ್ತೆಲಗು ಅಮ್ಮೆರ ಮುಖ್ಯತ್ತೆ ನಿನ್ನ ಮಾನೋನೋರಿಪು ಬಂದು ನಿಕ್ ಆಲು ಮುಖ್ಯ ಜನ್ಮ ಕೊರ್ನ ಅಮ್ಮೆತ್ತು ತಾಂಕದ ಮಲ್ಲ ಮಲ್ತನ ಅಮ್ಮೆತ್ತು ಯುವರಾಜ ಪದವಿ ಕೊರ್ತಲ ಅಮ್ಮೆ ಮುಖ್ಯ ಕಷ್ಟ ಬತ್ತು ಜತ್ತ ಕಷ್ಟ ಬತ್ತು ಅಲ್ಲೇ ಗೊತ್ತಾ ಇತ್ತ ಯಾನು ಮಲ್ತನಂಚಿನ ಬೇಲೆ ಯಾನು ದೆತ್ತೊಂಚಿನ ತೀರ್ಮಾನ ಉಂದೆನ ವಿಮರ್ಶೆ ಮಲ್ಪರೆ ಈ ಬತ್ತದನ್ನು ಮಣ್ಣು ನಾಳೆ ಇಟ್ಟು ವಿರೋಧಿ ಆದ ಅಲ್ಲಿ ಕಷ್ಟಡುಳ್ಳಲು ಮರ್ಯಾದ ಪೊಣ್ಣು ದಾಜನ ಇರು ತೊಂದರೆ ಮಲ್ತಿದ್ದಾರೆ ಐಕೆ ಇನ್ನು ದೇವಸ್ಥಾನ ಪಿಂದು ಬಂಡ ಅಂಚಿನ ಮಾತ ಕೇಣಂದು ಬಂಡ ಲೋಕೊಡು ಸಾವಿರ ಸಾವಿರ ಚಣಕು ನಮ್ಮ ರಕ್ಷಣೆ ಕೊರಡವು ಪೋಡಿಯ ಇಂಚಿನ ಸಾವಿರ ಸಾವಿರ ಪೋಡಿ ಇಂದು ಈರು ಪನ್ಪುಣೆ ಪಾತೇರನ ಯಾಣೆ ಪನ್ಪುಣಿ ಐಕೆ ಆನ್ಲ ಪಂಡಂಡ ದೊಂಕೆರೆ ಬರ್ಪಾರು ರಾಜ್ಯ ದಂಡ ಕೈಟುಂಡು ಇಜ್ಜಿನ ಊರ್ದ ದೊಂಕವರು ನಿಕ್ಕ ನಾನು ಅರ್ಧಗಳಿಗೆ ಅವಕಾಶ ಇಜ್ಜಿ ಈ ಅದು ಪೋಪಡ ಅದು ಪೋಪಡ ಅರ್ಧ ಗಳಿಗೆ ಬಡ್ಚಿ ನಿಮಿಷಡು ಬಿದಾಡು ಬಿದಾಡು ಪೋ ನಡಪೂಜೆಯನ್ನ ಮೂಲು ದಯಪಂಡ ಆರ್ನ ಮಂಡೆ ಸರಿ ಇಜ್ಜಿತ್ತು ಅಂಚಾದು ಆರ್ನ ತಿದ್ದುನ ಸ್ಥಿತಿ ಯಾನಿಜ್ಜಿ ಯಾನೇ ಊರು ಬಿಡುಪೆ ಧೈರ್ಯ ತಂಡವಲ ಎನ್ನೊಟ್ಟಿಗೆ ಏನಾಡ್ದ ಈರ್ದಾಯಿ ಬಂಗದ ಸಾಧಿಗೆ ಬರುವ ಬಂಗು ಕೈಬಾರ್ದಾತನ ನನ ಬಂಗ ಅಂದ್ ಬಣ್ಣರ ಅಜ್ಜಿ ಬೊಲ್ಲೋಗು ಲಾಗಿ ಬೊಕ್ಕ ಮೀಂದಿ ಮೀಂದೇರ ಅಪ್ಪಜಿಂದ ಬಣ್ಣರ ಉಂಡ ಸಾಧ್ಯ ಐತನ ಬಲ ಯಾನಂತೂ ಬೋಪನು ಸ್ವಾಮಿ ಆನಿಲ ವಿಶ್ವಾಸದ ಒಂದು ಬತ್ತಿನಾಲೆ ಇನ್ನಿಲ ವಿಶ್ವಾಸ ಕರೀದಿಜಿ ಇದು ಬೆರಿ ಬರ್ತದೆ ಸ್ವಾಮಿ ಭಾರಿ ದೂರ ಬರ್ತಾನಮ್ಮ ಅತ್ತಿಯ ಇದಕ್ಕೆ ನಕ್ಕಲ ಪ್ರಶ್ನೆಗೆ ಉತ್ತರ ಕೊರಡತ್ತಾನಮ್ಮ ಆಲು ಏರಿಂದು ಕೆಂಡೆ ಅಂದ ಆನಂದ ಬನ್ನೋಡು ಯಾನೆ ಏರಿಂದು ಕೆಂಡೆ ಈದಾನೆ ಬನ್ನೋಡು ಅಂಚ ಅದು ಸಮಾಜದ ನಾಲಾಯಿಗೆ ಸಮಾಜದ ಕಣ್ಣಿಗೆ ನಮ್ಮ ಇತ್ತಂಜಿ ಉತ್ತರನ್ನು ಕೊರಡಾಪುನು ಐಕೆ ಬಡ ಅದು ಯಾನ್ ಬೊಕದಾಲ ಪನ್ಪುಜಿ ಯಾನ್ ನಿನ್ನ ಮದ್ನಾತ್ ಇತ್ತು ಬಂಗೋಡು ಎಂಕ್ ಮಾಡೋದು ಕಷ್ಟ ಬತ್ತು ನೀರು ನನ್ನಲ್ಲ ಎಂಕ್ ಮಾಡೋದು ಕಷ್ಟ ಬರೀ ತಯಾರಾದಂತು ಅಡಿಗೆ ಕಷ್ಟ ಮುಗ್ಗಿನಂದು ಲೆಕ್ಕ ನಿಕ್ಕಿತ ಗತಿ ಚೆನ್ನ ಹಿಡಿದಾರ ತೆಗಿತು ಮಾತ ವ್ಯವಸ್ಥೆ ಸ್ವಾಮಿ ಎನ್ನ ಜೀವನಕ್ಕೂ ಬೇಲಿ ಅಪರ ಬಂದಾಂಡ ಖಂಡಿತ ಇಜ್ಜಿಂದು ಪನ್ಪುಜಿ ದೇವರ ಕೊನೆ ವರಂದು ಎನ್ನುವೆ ದೇವರು ಕೊರ್ನ ಪ್ರಸಾದ ಅವು ದೇವರು ಕೊರ್ನ ವರ ಯಾವ್ದು ನಂಗೆ ಕೊಂಚ ಆಶ್ರಯ ಬೋಡು ಇವರು ದರಸರಡಿ ಬೈ ಏರಪ್ಪ ನಿಗುಳ್ತು ಬತ್ತರೆ ಊರೋಳು ಬಾರಿ ದುಕ್ಕುನೆ ತೋಂಜುಡಪ್ಪ ಊರು ತಿರುಗುಳಿದಾನೆ ನಿಲಯಿಚ್ಚ ಬದುಕು ವಿಚಾರನು ಪುಳ್ಳ ಪಾಪಲ್ದೆ ಏರಪ್ಪ ನಿನ್ನ ಗುರ್ತಾಯಂಕಿ ಈ ಊರಿಗೂ ಹೊಸಬಿ ಇರ್ನ ಪುದರ್ ಹೆಂಗ್ ಗೊತ್ತು ಎನ್ನ ಪುದರ್ ಗೊತ್ತುಂಡು ಅಂಚಾದ ತೆರಿದು ಬತ್ತನೆ ಅಂದಪ್ಪ ಜಕ್ಕ ಜವನಿ ಜೊತೆ ಟುಲ್ಲಲೇ ವರ್ತಿ ಪೊಣ್ಣು ಗಿಡಗ ಬರಡು ನನ್ನ ದಾನೆಲ್ಲ ಒಂಜಿ ಉದ್ದೇಶ ಇಪ್ಪೊಡಿ ಓಲ್ಪರ್ದು ಬತ್ತಾರೆ ದಿಗಲ ಪುದರ್ ದಾನೆ ಬತ್ತರ ಉದ್ದೇಶ ಎಂಚಿನ ಪಲ್ಲೆ ನಡ ಪಲ್ಲೆ ದುಂಬುಡು ನಡತೊಂದು ಪೋಪನೆ ಮರತ ನೀರೆಲ್ಡು ಕುಲ್ಲುವೆ ದಾಯಿ ಒಂತೆ ಆಶ್ರಯ ಬೋಡು ತಂಪಾವಡು ಅಂಚನೆ ಊರಿಗೆ ನಿರೆಲಾದಿತ್ತನಾರು ಈರು ಈರ್ನ ನಿರೆಲದ ಜಾಗಡು ಎಂಕಲಗಂತೆ ಜಾಗ ಕೊರಿಯರ್ಡ ಒಂತೆ ತಂಪುಡು ಕುಲ್ಲು ಅಂದು ಎಂಕಲ್ ಒಂಜಿ ಯೋಜನೆ. ಓ ಅಂಚನ ಆಶ್ರಯ ಬೋಡು ಅನ್ಪಂಚಿನ ಉದ್ದೇಶೋಡಿ ಇದೆ ಬತ್ತನಾಗ್ಲು. ಸತ್ಯ ನಿನ್ನ ಪಾತ್ರ ಸತ್ಯಪ್ಪ. ನಿನ್ನ ಪಾತ್ರನು ಕೇನಾಗ ಕರಿನ ಕತೆ ಎಂಕಲ ನೆನಪಾದ ಹೋಯ್ತಂದು. ಈ ಊರೊಂದು ಎನ್ನ ಹೊತ್ತಪ್ಪ ಒಂಜಿ ಹೊರ್ತು ಎಂಕ ಆಶ್ರಯ ಕೊರ್ತಿತ್ತೇರಿ ತುಡರ ದಿಮೆದ ಅರಸುಲು ಒಂತೆ ಪ್ರಾಯದಾರು ಜೋಕ್ಲಿಜ್ಜಾಡು ದಳವಾರಿ ಸ್ಥಾನನು ಬರಿಯರು ಎನ್ನ ಆಡಳಿತಂತೂ ಮೆಚ್ಚೇರು ಐದು ಮುಖ ಎನನೇ ಮಟ್ಟದ ಮನಿಟ್ಟುಕೊಳ್ಳದ ಅರ್ವಾನ ಪ್ರಸ್ತಾವ ಹೋಯರು. ಅಂಚನ ತುಲ ದೇವರನ ಅನುಗ್ರಹ ಎಂಚ ಮಾತ ಉಂಡು ಅಂತ ಗೊತ್ತಾಯ್ತು. ನೀನು ಕೊರ್ನಕುಲು ಮಾತ ಪನ್ಪುಜರತ್ತೆ ಬುದ್ಧಿ ಊರುಡು. ಅಯ್ಯೋ ಬೋಡಪ್ಪ ಅಂಚಿನ ಉಪಕಾರ ಸ್ಮರಣೆ ಮನುಷ್ಯನ ಬೋಡು ಆವಡು ಮಲ್ಲತ್ತು ಆಶ್ರಯ ಬೋಡು ಬೋಡು ಹೊಡೆದಿದೆ ಬತ್ತತ್ತ ದಿನ ಪುದರೆಂಚಿನ ಮಂಡಾಗಿ ಏನ ಪುದರ ಗುಣಶೀಲೆ ಅಂತ ಗುಣಶೀಲೆ ಸರಿಯಪ್ಪ. ದಿನಾನು ತೂನಗನೆ ಅರ್ಥ ಆಪುಣೆಂಕ್ ಇವರಿ ಗುಣವಂತೆ ಬಣ್ಣ ನಾನು ತೂನಗನೆ ಅರ್ಥ ಮಾಡ್ತೊಂಡೆ ಅವು ಮತ್ತಂದೆ ಹಾಲು ಹಾಲಿಂಕ ನಾನು ಬುಡೇದಿ ಆಪುನಾಲು ಆ ನಾನ ಬುಡೇದಿ ಆಪುನಾಲು ಆಯ್ನಾಲತ್ತು ನಿಶ್ಚಯ ಆತಂದು ನಿಶ್ಚಯ ಆತಂದು ಇಡಗ ಆಶಯ ಬೋಡು ಮತ್ತೆ ಸರಿಯಪ್ಪ. ಇತ್ತಂಕ ಅರ್ಥಾನು ಮಾತಾಡ್ತಾನು ದಾಯ ಬನ್ನಾಗ ಈ ಮನಸ್ಸಿಡಿತ್ತರಂಚಿನ ಭಾವನೆ ಐನ ತೆನುವರೆ ಈ ಮೋನೆ ಒಂಜಿ ಕನ್ನಡಿದ ಲೆಕ್ಕ ಅತ್ತ ನಿಗ್ಲ ಮನಸ್ಸಿನ ದಾದನ ಮಾತ ಬೇನೆ ಬೇಸರ ಉಳ್ಳ ಬಡದೆ ಅರ್ಥ ಆಗ್ಬಿಡು ಐನು ಮಾತ ಇತ್ತೆತ್ತು ಬೊಕ್ಕಗೆ ಅನ್ಪ ಈ ಪ್ರಾಯಡು ನೆಲೆ ಬಿಡ್ತಾಂದು ಬನ್ನಾಗ ದಾನ ಒಂಜಿ ಉಂಡು ಐನ ಕೇನಿರ ಜಾಗೆ ಎಂದು ಅತ್ತ ಬೊಕ್ಕಗೆ ಅನ್ಪ ಆಂಡ ಆಶಯ ಬೋಡು ಬಂಡತ್ತ ನಿಕ್ಕ ಆಶಯ ಅನ್ಕೊರ್ಪೆ ನನವಿತ್ತು ಈ ಊರ್ದ ದಳಪತಿ ಸ್ಥಾನ ದಿಕ್ಕು ವಿಚಾರ ಅಲ್ಪಂದೇನೆ ಅಂಚತ್ತಪ್ಪ ನಿನ್ನ ಪಾತ್ರಗೆ ನಂಗೆ ಅರ್ಥ ಆಪುಂಡು ಇವರಿ ಗುಣವಂತೆ ಬಂದ್ಬಿಡಿ ನಾನು ತೆರಿಯೊಂಡ ಬಂಡತ್ತ ದೇವರ ಐಟ್ಲಾ ಶಕ್ತಿವಂತಿ ಶಕ್ತಿವಂತ ಕೊರಡಾಯ್ನ ಒಂಜಿ ಸ್ಥಾನಮಾನ ಅವೇ ದಳವಾಯಿ ಸ್ಥಾನ ಇರೊಂಜಿ ಅರ್ಧ ಋಣನು ಬೂಟಿಯರ್ ಆಡು ಇರೆಗಲಲ್ಲಿ ಎತ್ತದವರಿ ಕೊರ್ತೀವಿ ಎಂಕಲಲ್ಲಿ ಎತ್ತದ ಒಂಜಿ ಅರ್ಧ ಕೊರಿಯರ್ ಆಂಡ ನನ ಒಂಜಿ ವಿಚಾರ ದಾನಸ್ವಾಮಿ ನಿಕ್ ಮುಲ್ಪ ಒಂಜಿ ಸ್ಥಾನಮಾನ ಕೊರ್ಪೇನು ಬಂಡೆ ಆಲೇನೊಂಜಿ ಒಟ್ಟುಗುಲೆ ತಂದು ಬರ್ತದ ಎನ್ನ ಬಡದಿ ಆಪು ನಾಲು ಬಂಡ ಆಯಿ ನಾಲು ಅಂದತ್ತ ಆಪು ನಾಲು ಅಂದಪ್ಪ ನಿಕ್ ನಿಕ್ಕ ತಳವ ಸ್ಥಾನ ಕೊರ್ದು ಒಂಜಿ ಕುಳ್ಳೆರ ಇಲ್ಲು ಮಾತ ಕೊರ್ಪುಣೆ ಅಲ್ಲೆಲ್ಲ ನಿನ್ನ ಒಟ್ಟಿಗೆ ಅಲೆ ಗಡಪಡು ಜಾನು ಅಲೆ ಬೇತೆ ಜಾಗ ಇಜ್ಜಿಂಡ ಅವೇ ಅವಳು ಎನ್ನವಂತೆ ತಪ್ಪಾಪುಂಡು ಐಕೊಂಜಿ ವ್ಯವಸ್ಥೆ ದುಮ್ಮೆ ಮಲ್ಪೊಡಾಪುಂಡು ಈ ಬೊಲ್ಲೆಯ್ನು ನಮ್ಮ ಒಂಜಿ ದಿಕ್ಕೆಲ್ದ ಕೈತವ್ರು ಕೊಡೋದು ದೀನಂದ ಸೂತ ಕೈತಲ್ದಿಂದ ಏಳುಂಡು ಅವು ಏಳುಂಡು ಎತ್ತ ಅಂಚ ಎರಬಲ್ಲಿ ಎಲ್ಲ ಒಲ್ಲ ಏಳ್ದು ಹೋಯ್ತಿರ್ನೇಂದ ಅಪವಾದ ಎಂಕ್ ಬರ್ಬಿಡ ಜವಲ್ಲಾಗೆ ಯಾನೊಂಜಿ ಆಸ್ಪದ ಮಲ್ತು ಕಾಪುಜ ಅಂಚ ಎರಬಲ್ಲಿ ಐಕ್ ಬೋಡಾದು ನಿಕ್ಕಾಲೇನು ಮದುವೆ ಮನಸ್ಸು ಉಂಡತ್ತ ಒಪ್ಪಿಗೆ ಹೊರದಾತಂಡು ಅಂದಪ್ಪೆ ನಿನ್ನ ಪುದರೆಂಚಿನ ಮಗ ಮದಿರಗೆ ಮದಿರಗೆ ಆಯ್ ಪನ್ಪುರ ಮಾತ್ರ ಮಾತ ಕೇಂಡತ್ತ ನಿನ್ನಲ ಬೇಕು ಒಪ್ಪಿಗೆ ಉಂಡತ್ತ ದೇವೇರೇ ಆಶೀರ್ವಾದ ಮಲ್ಪೇರು ನನ್ನ ತರೆ ತಗ್ಗಂದೆ ಆಪುಣ ಇತ್ತಂಕ ಸಮಾಧಾನ ಇರುನ ಒಪ್ಪಿಗೆ ಉಂಡು ನಾಡ ಶುಭ ಮುಹೂರ್ತ ಮದುವೆ ಮಲ್ಪೆ ಮೂಲೆ ಹಣ ಆಶಯ ಬೆರಿಬಾರ್ದು ಪೋಯಿನ ಗುಣಶೀಲ ನಿಲ್ದು ಕೊರಗುವೆನ ಮಂಜಣ್ಣೆಯ ತಿಟ್ಟಿ ತಿತ್ತಿ ಬರ್ಪೌನೆಂಚ ಪೋಯಿಂಚಿ ಪುರೋನು ತಿರದಾತಿ ಪೋಡತ್ತೆ ವಿಷಯ ತಿರದಾತಿ ಪೋಡಿದ್ದೆ ಮಗನು ತಾನೊಂದು ಬಗೆದರ ದೈವತ ಬೇರೊಂದು ಬಗೆಯುವುದೊಂದು ಬಲ್ಲಕ್ಕೆಂಡ ಬದುಕಾದು ಬೋಡು ಎನ್ನ ಮಗೆ ಗುಣಶೀಲಿ ಆ ಬಾಲೆಂಕೆ ಎದುರು ಉಂತುವೆ ಪಣ್ಪುಣ ಕನ ಮನಸ್ಸು ಎನ್ನೀಚಿ ತಾಂಕದ ಮಲ್ಲ ಮಲ್ತರಂಚಿನ ಬಾಲೆನೆ ಪೊಣ್ಣೊರ್ತಿರ ಒವ್ವ ಮೋಹದ ಪಾಶಗ ತಿಕ್ಕದೆ ಈ ರೀತಿ ವರ್ತನೆ ಮಲ್ತೆ ಊರಿಗೆ ಬೆರಿಪಾಡದು ಪೋಯ್ ಆ ಬಾಲೆಣ್ಣ ಯಾನ ಓಲುತುವಾಡು ಆ ಓಲಿಪ್ಪೆ ಎಂಚ ಇಪ್ಪೆ ತೆರಿಯಂದೆ ಪೋಂಡೆ ನನಕುಲ ಎಂಚಿನ ಇಂಚಿನ ಮಂಡೆ ಕಾಯ್ದು ಇದ್ಕೊಳ್ಳ ಕೆಲಸ ಆಪುಂಡ ದಿಕ್ಕ ತೆರಿಯಂದಪ್ಪ ಹಾಯನ್ನ ಮಗನ ವಿತ್ತು ಏತು ಭರವಸೆ ದೀದಿ ಪೋರ ಬಂಡಾರಿ ತೋರ್ತದ ಬಿದ ಬಂಡಾರಿ ಒಂದು ವಿಷಯಗಳಿಗೆ ದತ್ತೊಂಚಿನ ತೀರ್ಮಾನ ಆಯ್ನ ಆಯ್ ಅಂಚ ಪಾಲನೆ ಮಾಡಿ ಜೋಕುಲು ಬೆಚ್ಚನೆ ತೆರೆದ ಜೋಕುಲು ಅಂಚ ಇತ್ತ ಬಂಡಕ್ಕೆ ಏನೋನೆ ಬನ್ನಿ ಓ ಅಂದಿ ಆ ಜೋಕುಲ ತೆರಿಯೋಡಿತ್ತರು ಅಮ್ಮೇರ್ ದಾನ ಪಿಸರದ ಬರ್ತೋ ಇಂಚ ಬಂಡೇರಂದೆ ಇಲ್ಲಿ ಬಿಡುದು ಪೋಯಂದು ಬಂಡೇರದ ಬಕ್ಕ ಆಯ್ ಕುಡರ ತಿಕ್ಕುವೇನ ನಾನೇ ಇಂತ ತಿಕ್ಕು ನಾವು ಆಕುಲು ಬೆಚ್ಚನೆ ತೆರೆದ ಆಕುಲು ಫೋನ್ ಪಿರ ಬರೆಯರಾಕುಲು ಎಂಕಾಯಿ ಬೋಡಿ ಬೋಡಿ ಎಂಕ್ ಬೋಡು ವ್ಯಾಸ ಏತೆ ಖರ್ಚಾವಡು ಏತೆ ನಷ್ಟ ಅವಡು ಎಂಕೆ ನಮಗೆ ಕೂಡ ಈ ಊರಿಗೆ ಬರೋಡು ಬರೋಡು ಬಂಡವು ನಮ್ಮಲ್ಲಿ ತೊಂಬರಲ್ಲ ಪೋರಲ್ಲ ಪುಜ್ಜಿ ಪೋಂಡ ಬರಲ್ಲ ಬರಂದ ಜನ ಅವು ಹಿರೇ ಹಿರಿಯರ್ದ ಕಟ ಕಟ್ಟಿದ ಜನ ಹಿರಿಯಂದಾರು ಜೋಕುಲ್ಡ ಬಾತೇರ್ನಾಗಿ ಎಂಡ ಬಾತೇರ್ಲಕ್ಕ ಬಾತೇರು ನೆನ್ನು ನೀರು ಮಂಡೆ ಬೆಟ್ಟಿಯವ್ರು ಕುದಂಡ ಅಡ್ಡ ಪುಜ್ಜಿ ನೆಕ್ ದಾಲ ಇಂಚ ಕುದಂಡ ಮಗೆ ಓರ್ಲೆ ನಂಗೆ ಗೊತ್ತಾವಡ ನೆಕ್ ಅಂಜನ ಅದಿ ಓಡು ಅಂಜನ ದಿಯರೆ ಅಂಜನ ಬಂಡ ಮರಣೆ ಇಲ್ಲದ ಒಂದು ಗುರ್ಕೆ ಬೋಂಡು ಗುರ್ಕೆ ಬೋಂಡ ಓಳ್ ನಾಡ್ನಲ್ಲ ತಿಕ್ಕಿಜಿ ಬಕ ನಾಟಕ್ಕೆ ಪೋಯಿ ನಾರು ದೀರ ಹಸಿಟೆ ಬಂಡಿ ನೀರ್ನ ಬರತೆಲೆ ಇಲ್ಲ ಏನ ಅಟ್ಟರು ಅಟ್ಟೋಡು ಪೋತು ಏನ ಗುರ್ಕೆ ಅಟ್ಟೋಡು ಆ ನಮ್ಮೊಂದು ಅಂಜನದಾರ್ ಜೋಯ್ಸೇರಿ ಬಕ ಜೋಯ್ಸರ ಪುದು ಅಲ್ಡ್ರಾರ್ ಕೇರಳದಾರ್ ಇತ ಅಂಚಿನ ಮಂತ್ರವಾದಿಲು ಉಲ್ಲೇರ ಓಲುಪ್ಪೇರಿ ಆರು ಕೇರಳ ಉಲ್ಲೇರ್ ಆರು ಬೆಂದಿರದ ಮಂಡಿನ ಮಾತ್ರ ನಾಡ್ದು ಬತ್ತಲ್ಲ ಮೊಬೈಲ್ ನಾನು ವಾ ಮಂಡೆಲ್ ನತ್ತಿ ಇಲ್ಲದ ವಾ ಸೀಗ್ ಸಂಕಟ ಎಂಚಿನೆಟ್ಟು ವಾ ಭೂತೋಡು ವಾ ಪ್ರೇತೋಡು ಇರ್ನ ವಾ ನೀಡು ಬೂರ್ದು ಪೋಯಿನ ಪಲ್ಲೋಡು ಪೋಯಿನ ಪೂರ ಬಂಡ್ಪೇರು ಪಟಕ ಪಟಕ ಪಟ್ಟಿ ಪಟ್ಟಿ ಅಂತ ఒక ಓಲಿಪ್ಪಣಿಯ ಆರು ಅವು ಇತ್ತೆ ಹೆಂಗ್ ಗೊತ್ತುಂಡಾರ್ನ ಇಡ ಬರ್ರೆ ಬಂಡ ಬರುವೇರಾ ರಪ್ಪ ಬರ್ಪೇರು ಮತ್ತೆ ನಮ್ಮ ನಡೆ ಪೋಪುಂಡ ನಮ್ಮ ನಡೆ ಪೋಂಡ ನಮ್ಮ ಎಲ್ಲಿ ಆಪು ಜನ ಈರು ಯಾನ್ ಪೋಲಿ ಅಂಚ ಬರ್ಚಿ ಈ ಪಂಡಂದಲ್ಲ ಈ ಬನ್ಲಗ ಮಾತ ಕೇಂದ್ರ ಬಜಿ ಎಂಚ ಬನ್ನಿ ಈಡೆ ಬರ್ ಫೋನ್ ಬರ್ಚಿ ಊರ್ ದಕ್ಕಲೆ ಗೊತ್ತಾವು ಅವನ್ ನಮನೆ ಆ ರೀತಿ ನಡೆ ಬೋಡು ಅವ್ವ ಆರು ಇಪ್ಪಡ ಜಾಗ ಹೋಲು ತೆರಿಯುವ ಕೇರಳ ಅವು ಗೊತ್ತು ಹೋಯ್ ಬಾ ಓಂ ರೀಂ ಹೂಂ ಅಯ್ಯೋ ಸಿದ್ಧಿ ಹೊಲ್ದಿನಾನು ಮಾಟ ಮಂತ್ರೋಡು ಬಾರಿ ಬಿರ್ಸೆ ಕುಂಜಿಗಣ್ಣೆ ಬಂದು ಎನ್ನ ಪುತರು ಅಯ್ಯೋ ಜನ ಎನ್ನಡೆ ಬರ್ಪೇರು ಬಲ್ಮೆ ಕೇಂದ್ರೆ ಮಾಟಾವಡ ಏರನ್ನು ಲಗಾಡಿದಪ್ಪಡ ಅತಿ ಏರನ್ನು ಉದ್ಧಾರ ಮಾಡ್ಬೇಡ ಅವು ಎನ್ನ ಕೈತೆ ಸಾಧ್ಯ ಏನನ್ನು ನೋಡೊಂದು ಏರ ಬೈದರಿಗತ್ತ ಲಕ್ಷ್ಯ ನಿನ್ನ ತುಳು ಭಾಷೆ ಅವು ದೇಶಕ್ಕೆ ಅವು ಭಾಷೆ ಅಂದ ಈ ಬೈದ ಬೈದ ಕುಡರದಾನೆ ಒತ್ತಾಯ ಕುಡರ ಬಾರಿ ಮಲ್ಲ ಬೇಲೆ ಬಾಲಿ ಮೇರೆ ಮಂತ್ರವಾದಿಲ್ಲ ಎನ್ನೊಟ್ಟು ಜನ ಬೇತೆ ಅಲ್ಲಿ ಎಂಚ ಮೇಲೆ ಬದಾರು ಇದು ದಾಳ ಮಲ್ಪು ಜತ್ತ ಮುಂದೊಂದು ಬಂಡ ಮೇಲ್ಗಲಾಗಿ ಜತ್ತ ಇದ್ದಪ್ಪ ಬೋಡೆಚ್ಚಿ ಬೋಡೆಚ್ಚಿ ಅವು ನಾಲಿಡು ತಾತಯ್ಯ ದಿನ ಪೂರ ಅರೆ ಒಂಜೊಂದು ದಿಗ್ತೀನಿ ಸಿದ್ಧಿ ಮಲ್ಪುನಾಗ ಸ್ಮಶಾನೋಡು ಅಮಾಸ ದಿಗತಾನಿ ಪೂರ ಸಿದ್ಧಿ ಮಲ್ತೀನಿ ಒಂಜೊಂಜಿ ರುಂಡನ್ನ ಎನ್ನ ಕೆಕ್ಕಿಲಗ ದಾರಿ ಸವಂದ ಮೇನ ಬದಾರಂಚ ಮೇರ್ನ ಬುದಾರು ಮಂಜಣ್ಣೆ ಮಂಗಣ್ಣೆ ಮಂಗಣ್ಣೆ ಮಂಜಣ್ಣೆ ಮಂಜಣ್ಣೆ ನೀರಲ್ಲ ಮಂಗಣ್ಣೆ ಮಲ್ತಾರ ಅಂದಿತ್ತು ಅತ್ತು ಅತ್ತು ತತ್ತದ ಬತ್ತೀನಿ ಅರಸು ಯಾನೆ ಅರಸು ಬೊಳ್ಳೂರು ಈರು ಒಂಜಿ ಬೇಳೆ ಬರ ಬೇಳೆ ಬರ ಮಲ್ಪುಜಿ ದಾದ ಹೊಡುವನು ಒಂಜಿ ಕಾರ್ಯ ಹೊಡಿಯಿರದು ಎನ್ನ ಕಾರ್ಯ ಕಾರ್ಯ ಪೂರ ಬಟ್ಟಲು ಮಲ್ಪುಜಿ ಈರು ಮಲ್ಲ ಮಂತ್ರದಿಂದ ಪಣಪುಣ ಕೇಂಡ ಈರನ್ನು ತೂನಗ ಎಂಕ್ ಪೂರ್ಣ ನಂಬರ್ ಆಪಿಜಿ ಈರು ಎಂಚಿನ ಮಂತ್ರದಿಂದ ಎಂಕ್ ಹೊರ ತೆರಿಯೋಡ ಯಾನ್ ಸಿದ್ಧಿ ಮಲ್ದಿನೇ ಈತ ಏತೋ ಜಾಗುಂಡ ಎರಡು ತೋಟಲು ಗೊಬ್ಬರ ಪೂರ ತುಂಬನು ಕುಲೇಕುಲು ತಾರಾಯ್ದೆ ಪುಲು ಕುರೇಕು ಕುಲೇಕುಲು ಮುದೇಲು ಬಾಡ್ಲು ಕುಲೇಕುಲು ಪೂರ ಸಿದ್ಧಿನೇ ಮಲ್ದಿನಿ ಅವನು ತಿನ್ಪುಲ್ಲ ಕುಲಕ್ಕುಲ ಯಾನಿಯ ಜಲ ಬಟ್ಲಿ ನಾ ಎನ್ನ ಸಿದ್ಧಿ ತಗೊಳತ್ತ ಓಡೆಚ್ಚಿ ಪಿರಬಲೆ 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 ಓಂ ಭೀಂ ರಾಮ್ ನಲ್ಪಿ ಕುಲಕುಲು ತಲುಪಿನಗಳು ನಲ್ಪಿ ಕುಲಕುಲು ತಲುಪಿ ಕುಲಕುಲು ಕುಲಿಪಿ ಕುಲಕುಲು ಗಿಲಿಪಿ ಕುಲಕುಲು ಬುಲ್ಪಿ ಕುಲಕುಲು ಗಿಲಿಪಿ ಕುಲಕುಲು ಗಿಲಿಪಿ ಕುಲಕುಲು ಕಾಲಿಯೇ ಕುಡೆ ಗೂಡ ಕುಲಕುಲು ಏಳು ಲೋಕದ ಯಮ ಗಂಡಿ ಕುಲಕುಲು ಏಳು ಲೋಕದ ಯಮ ಗಂಡಿ ಕುಲಕುಲು ಕೋಲೆ ಕಳ್ಳಿದ ಕೋಲಿ ಕುಲಕುಲು ಕೋಲೆ ಕಳ್ಳಿದ ಕೋಲಿ ಕುಲಕುಲು ಸೇಲೆ ಕಟ್ಟುನ ಆ ಪೊನ್ನ ಕುಲಕುಲು ನಾಲಿ ಕುಲಕುಲು ತಿರುಪಿ ಕುಲಕುಲು ತಿರುಪಿ ಕುಲಕುಲು ತಿರುಪಿ ಕುಲಕುಲು ಕುಲಕುಲು ಮಗ್ಗೇನ ಕುಲೆಕ್ಕುಲು ಕುಲೆಕ್ಕುಲು ಇಲ್ಲ ಅಮ್ಮೆ ರವಿನಿ ಮೂರು ಜೋಕುಲ ಒಟ್ಟಿಗೆ ಮಲ್ಪರವಲ್ಲಿ ಸಿದ್ಧಿ ಮಲ್ದಿರತ್ತಿನ ಕುಲೆಕ್ಕುಲು ನಿನ್ನ ಪಿರೌಡು ಬಾರು ತಜ್ಜಿ ತಜ್ಜಿ ಈ ಅಂಚೆ ಜೋಕಲಾಟಿಗೆ ಮಲ್ತನ ಪಿರಾಡು ವರು ಯಾನಿತ್ತಿನಟ್ಟಿ ಬದುಕಿಯ ಇತ್ತ ವಿರಾಡ ವರ್ಚಪ್ಪ ಬರ್ಪಣೆ ಇತ್ತ ಬರ್ಚಿ ಬೊಕ್ಕ ಬೊಕ್ಕ ಬರಡ ಬೊಕ್ಕ ಬತ್ತ ಯಾರು ಪೋಪೆತ್ತೆ ದಾನೆ ಬರ್ತಾರೆ ಇದೆಲ್ಲ ಶಕ್ತಿ ಗೊತ್ತಾಡತ್ತ ಇರು ದಾಳ ಮಲ್ತುಡ್ಲು ಇರು ಜಾತ್ರೆ ಜಾತ್ರೆಗೆ ಬೋಡು ದಾಗಿ ಜಾತ್ರೆಗೆ ದಾಗಿ ಎಡ್ಡೆ ಸಂಪಾದನೆ ಸಂಪಾದನೆಗೆ ಬಿದಾದಿನ ಎತ್ತು ನಂಕು ಒಟ್ಟಾರೆ ಮಾತಾಡಲ ಎಡ್ಡೆ ಮಾಡ್ಬೋಡು ಒಂದು ಈರು ಬೊಣ್ಣೆ ಬರ್ಪರ ಬೊಣ್ಣೆದಾಗ ತಾರದ ಗುರಿಕ್ ಮಾಡ್ರಲ್ಲ ಈರ ಉಂಡ ಬೊಣ್ಣ ಸೈತಾನೆ ಮಂತ್ರದ ಬೊಣ್ಣ ಉಂಡಿಯ ಅನಿಕ್ಕಿತ ಬೊಣ್ಣೆದಾಗ ಈ ದಾಗಿ ಬರ್ತೀನಿ ಹೆಂಗ್ ಗೊತ್ತಾಯ್ತು ಈರ ಉರ್ಕು ಈರ ಉರ್ಕು ಕಟ್ಟಬಾರ ಏತು ಜನ ಉರ್ಕು ಕಟ್ಟದೆ ಏತು ಗಿರ್ದೆ ಅಂದ್ರೆ ನಿಕ್ಕು ಗೊತ್ತುಂಡಯ ಈರಗಿ ತಾರೈ ದಾಗಿ ದೆಪ್ಪೆರದಿಯರೆ ಎಂಕ ಬರ್ತೀಯ ಎನ್ನ ಪೂರ ಕುಲೆ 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 ಪೂರ ಬೇಲೆ ಯಾನೊಂಜಿ ಸಂಕಷ್ಟಕ್ಕೂ ತಿಕ್ಕದು ಬೋರ ಉಪಕಾರ ಮಲ್ಪೋರ ಯಾನ್ ಐಕ್ಯ ತಪ್ಪುನು ದಾದಾ ಓಡು ತಿಕ್ಕಲೆ ಅರ್ಥ వచ్చి ಅವಲ್ಲ ಸೈತು ಬೋಯಡ ಈ ರಿಜ್ಜಾರ ದಾಗಿ ಕೋಂತಾರನ ಬದುಕಾರೆ ಬದುಕಾರೆ ಸೈತಿನಗಲೇನು ಬದುಕವನ ಸಿದ್ಧಿ ಏನಂದ ನೀಟ ಅವನು എന്നർത്ഥ നിന്ന മಗ್ಗೆ ಬರೋಡು ಗುಣಶೀಲ ಒಡೆ ಬೋಯಗೆ ಅಂಚ ಬಲ್ಮೇಡಿಗೆ ಸರಿ ಈ ಮಂತ್ರಾದಲಗಳು ತುರುಟಿಕೆಯನ್ನು ಬೊಕ್ಕ ಮೇರ ಅಂಚತ್ತಪ್ಪ ತುರುಟಿಕೆಯನ್ನು ಬೊಕ್ಕ ಪಟ್ಟಿ ಪಟ್ಟಿ ತುಂಬುದೇ ನಮ್ಮ ಇಂಚೇನೆ ಸಿದ್ದಿ ನಮ್ಮ ಉಂಟೋ ನೀನು ಅನ್ಪ ದಾಲ ಕವಡದ ಎಡುಂದುಜ್ಜಿ ಈ ಕಾಲಿ ಈ ಸರತ ಈ ಇಂದು ಕಾಲಿಕಾ ದೇವಿನ ಸರ ಈ ಸರ ಪಾಡಿ ಬೊಕ್ಕ ಚೆನ್ನ ಪುದಾರು ಮಾತ ಕೋಡಿಗಳು ಕಲಿಮಾರ್ದ ಮಲ್ತನ ಸರ ಕಲಿಮಾರ್ದ ಅತ್ತ ಸಿದ್ಧಿ ಮಲ್ತ ಮಲ್ದಿನ ಕಲಿಬಂಡರು ಏಪ ಸಿದ್ಧಿಯ ಕಾಲಿಕಾ ದೇವಿ ಕಾಲಿಕಾ ದೇವಿಯ ಯಾನೇನಿನ ಕಲಿಮಾರ್ದ ಮಲ್ತನ ಈ ಸರಬಾಡಿ ಬೊಕ್ಕಂಡತ್ತ ಎಂಕ್ ಬಾರಿ ಉದಾರ ಸರಬಾಡಿ ಅಂದ ಅಂದ ಅಂಚ ಅದು ಯಾನ್ ಐದು ಒಕ್ಕ ಶೋಕ ನಿನ್ನ ಪೂರ ಬಿಡ್ತೆ ಅವು ಒಂದು ಇತ್ತ ನಿನ್ನ ಮಗೆ ಓಲುಲ್ಲ ಎಂದು ಗೊತ್ತವಳು ಮೂಡಾಯಿ ಅಡ್ಡಾಯಿ ಮಂಜೆ ಮಾತ್ರ ಮೂಟಾಯ ಅರೆ ಮುಟ ಅರೆ ಬೋರ್ಸಿನ ಲೆಕ್ಕ ಅಂಚತ್ತೆ ನೆಟ್ಟು ತೋಜುನ ಆಯ್ತು ತೋಜುನರೆ ಮೂಡಾಯಿ ಪಡ್ಡಾಯಿ ತೆನ್ಕಾಯಿ ಬಡಕಾಯಿ ಆತೆ ಪುಣೆ ತೋಜುಣ ನಿಕ್ಕು ತೋಜುಣ ಅಲ್ಲೇ ನಿಕ್ಕು ತೋಜುಣ ಅಂದ್ ಒಳ್ಳೆ ಓಲ್ ಆಯ್ತು ಇದೇ ಟುರ್ಲೆ ಈ ಜನ ಅವು ನಿಕ್ಕಲಕ್ಕೆ ತೋಜ್ಯ ಈ ಜನ ಸತ್ಯ ಬರೋಡಂಬ್ಯ ಈ ಜನ ಕರಾಮಲ್ ಪುಣವು ಅಂಚತ್ತಿ ಅವ ಆರು ತೋಲ ಅಲ್ಲೇ ತುಡರ ಸಿಮೆಡು ನಿನ್ನ ಮಗೆ ನಿನ್ನ ಮಗೆಯನ್ನ ಕೈತೆ ಇಲ್ಲಿ ನಿಕಲೆ ತೋಜಿ ಎಂಕು ಮಾತ್ರ ತೋಜಿ ಕೈ ಕೊರ್ಯಾನಿ ಐಟು ಕೊರ್ರೆ ಅಬುಜಿಯ ತುಡರ ಸೀಮೆಗೆ ಪೋದು ನಿಕುಲ ಎಲ್ಲ ತಂಬರೋಡು ಬರ್ವೆ ತಾಲ ಬರ್ಪಾರ ಬೇರಿ ಎಂಚ ಪೋತೀನಿ ಆ ಇಮಾಂಡು ಗೊತ್ತಲೆ ವಿಮಾನ ತುಂಬಾ ಇತ್ತಜ್ಜವು ಸೈಯಡು ಸರಿ ಯಾನೆ ಬರ್ಪ ಯಾನೆ ಬನ್ಪೆ ಪೊಣ್ಣ ಯಾಮ ಪೊಣ್ಣ ನೋಟು ಅಂದ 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 ಸತ್ಯ ನೋಡು ನೋಡ್ದಿಜ್ಜಿ ಅವು ಸರ್ವಸಾಮಾನ್ಯ ಆಂಜೋಕುಲು ಪೂರ ಪೋಪುಂದಾಣ ಪೊಣ್ಣನ ವಿಷಯ ಬೇತೆ ಬೇತೆ ರೀತಿ ಪೋಪಿನಿ ಈರ್ನ ಬಗ್ಗೆ ಅಂಚೆ ಪೋತೇನೋ ಅವು ಬೋಡಿ ಪೊಣ್ಣುಂಟು ಬಿರಾವು ಸರಿ ಅಂಚಂಡ ಪೊಣ್ಣನೊಟ್ಟಿಗೆ ಬರುವೆ ಇಜಿನ ಬರ್ರೆ ಎಂದು ಅಂಚಂಡ ಪೊಣ್ಣನ್ನ ಆಯನ್ನ ಬೇತೆ ಮಲ್ಪೋಡು ಬೇತೆ ಮಾಡು ಬೇತಾಂಡ ಬೇತಾಯ್ತ ಇಲ್ಲ ಅತ್ತಿಯ ಬೇತೆ ಬೇತೆ ಇಲ್ಲ ಜಾಗ ಮಲ್ಪ ಅಂಚತ್ತು ಆಯನ್ ಆ ಪೊನ್ನಡ ಅಂಜಿ ಬೇಜಾರಾಪ್ಲೆ ಕಾಲ್ಪೋಡ ಪೊನ್ನಡ ಬೇಜಾರು ಮಲ್ತೇನ ಅಲ್ತಿರ್ದು ಬರ್ತೆ ಸುಲಾಭ ಉಂಡು ಹಾಲು ಮಲ್ತನ ಕಜಿಪು ಕೊಂಜಿ ಇತ್ತು ಉಪ್ಪು ಪಾಡ್ಪಣ್ಣಾಂಡು ಅವು ಕಣ್ಣನೆ ಬಡಿದಿನ ಲಡಾಯ ಪಂಡ್ಯ ಇನ್ನು ಕರೆಕ್ಟ್ ಮಲ್ತುಂಡ ಎಲ್ಲ ಅತ್ತ ಅಂಚಾಬುಜಿ ನಿನ್ನ ಏರನಂಡಲ ಜವನನ ಕಡಬರು ಈರ್ನ ಕಡೆ ಕುರ್ರೆ ಉಂಡು ಅಂಡರು ಭಸ್ಮ ಕುರ್ರೆ ಕುರ್ರೆ ಕುಲು ಬುರ ದೆಪ್ಪು ಮಲ್ಪ ದೀಪ ಕುಲೆ ಕುಲು ಕುಲೆ ಕುಲು ಅವ್ವ ಪೂಜಾ ಕುಲೆ ಪೂಜಾ ಕುಲೆತ ಬದಲು ಈ ಅವಡು ಕೈ ಎದುರ್ದಿಲ್ಲ ಕೈ ಎದುರ್ದಿಲ್ಲ ಎದುರು ಬತ್ತಿಯ ಇರ್ನ ಮಗೆ ಪೋತೀನಿ ತೊಂಡ ಆಪುಂಡ ನೆಂಜಿನ ಏ ಬೆಟ್ಟಿ ಬತ್ತಾನಿಯ ಹೌದಾದಂದು ಭಸ್ಮ ದಿನಕ್ಕೆ ಏತ ಸರ್ ನಿಕ್ಕತ್ತು ದಾ ಅಡಿಗೆ ತುಡರ ಸೀಮೆಗೆ ಬೋದು ನಿನ್ನ ಮಗನ ಬಡೇರಿ ಒಟ್ಟಿ ಪುಲ್ಲೊಲತ್ತ ಪೊನ್ನುಲ್ಲೊಲತ್ತ ಅಲೆಗೆ ಬಾಡೋಡು ಜವನನ್ನು ಕಡೆ ಪಡೋಡು ಜವನಗ್ಲ ಅಲೆಗ್ಲ ಒಂಜಿ ವ್ಯಾಮೋಹ ಪುಟ್ಟಿನ ಅಡೆಗ್ ನಿನ್ನ ಮಗೆ ಅಲೆರ್ದು ದೂರ ಆಪೆ ಪಿರಬರ್ಪೆ ಪಿರಬರ್ಪೆ ಪೋಲೆ ಪೋಲೆ ನಿಕಲ ಬೆಲೆ ಟ್ರಾಪ್ ಪೋಲೆ ಪೋಲೆ ನಿನ್ನ ನಂಬೋಲಿಯಾ ಯಾಪಲ ನಂಬೋದು ಯಾಪಲ ನಂಬೋದು ಏತ್ ಜನ ಬರ್ಪೇರಿ ಇನಿ ಯಾನ್ ಯಾನ್ ಬತ್ತಿನ ಕೀರೆ ಬೇತೆ ಕಣಂದ ಇಜಿಂದ ಸುರು ಉಂಡು ಕೊರ್ಪೇರಿ ಸತ್ಯವಣ ಬ್ಯಾನ ಮಂತ್ರವಾದಿಲ್ಲ ಪೂರ ನಂಬಿಗೆ ಪೂರ ಡೋಂಗಿ ಮಲ್ಪುಣ ಮಾಡ ಈ ಬಣ್ಣ ಬಣ್ಣ ನಿನ್ನ ಮಿತ್ತದ ವಿಶ್ವಾಸ ನಂಬೆ ಈತ ಈ ಬಸ್ಮನು ಆಲೆಗೆ ಪ್ರಯೋಗ ಮಲ್ಪುಣ ಕೆಲಸ ಅವಡು ಬಲ ವೈದ್ಯ ಏರಡ ಪಣಪುಣಿ ನಮ್ಮ ಜನ ಜವನೆಲ್ಲ ಏರೇಡ ಪಣಪುಣಿ ಏರಡ ಪಣಪುಣಿ ಯೋಚನೆ ಏರಾರ ಬಂಡ ನಾಡಾಪಡ ನನ್ನ ದೇವರಿಂದ ಏನಿದೆ ಏನನ್ನೇ ಬದುಕದ ಸರ್ವಸ್ವ ಎನ್ನಿನಾಯ ಏರಿ ಮರನೊಟ್ಟು ಇರ್ನ ಮಗನೊಟ್ಟು ಬೈದಿನಿ ನಮ್ಮ ಮುಂದೆ ಮದನೇ ಮುರಾಣಿ ಬತ್ತನೆ ತಾಯಿ ಬತ್ತದ ಏತ ವರ್ಷ ಎಂಕ್ ಮೊರಾಣಿ ಈ ಎಂಕ್ ದಾಳ ಉಲ್ಲಾಸ ಕೊರ್ಪ ಉಲ್ಲಾಸ ಕೊರ್ಪ ಇರ್ ಬುಡೋಡತ್ತ ಉಲ್ಲಾಸ ಕೊರ್ರೆ ಪೂರ ಬುಡನಾಡ ಇಲ್ಲ ಏನಲ್ಲ ಅಳಕ್ಕದ ತುಡುವ ಆ ಲೆಪ್ಪು ಮದನ ಲೆಪ್ಪು ಬಾಲೆ ಮತನ ಅರಸಲೆ ದಾಯಿಲೆ ತರಂಗ ಅರ್ಥ ಆಯ್ತು ಮಗ ರಡ್ಡು ಕಣ್ಣು ಮಗ ಒಂಜಿ ಮೋಂಡೆಡ್ ಒಂಜಿ ಕಣ್ಣು ಬೋಂಡ ಒಂಜಿ ಕಣ್ಣು ಇಪ್ಪವು ಕಣ್ಣು ಕಣ್ಣತ್ತು ಮಗ ತಾಯಿ ಪಂಡರ ಅರಸುಲೆ ಅಂಚಿನ ಬೇನೆ ನಾನು ಅನುಭವಿಸೋದಿಲ್ಲ ನಿಕ್ಕಲು ಜೊತೆ ಜೊತೆಯಾದ ಗುಬ್ಬೊಂದಿತ್ತನಕ್ಕಲು ಅಂದರಸಲೆ ಎಲ್ಲ ಬಗ್ಗೆ ಗುಣಶೀಲೆ ಊರು ಬಿಡ್ದು ಪೋಯಿನ ವಿಚಾರಣೆಗೆ ಗೊತ್ತುಂಡ ಇಚ್ಛ ಆಯ್ತೆ ತುಡರ ಸೀಮೆಡು ಉಲ್ಲೆಗೆ ಮಗ ತುಡರ ಸೀಮೆಡು ಅಂದ ಬಾಲೆ ಉಲ್ಲೇಂದು ಗೊತ್ತಾಂಡ ఆయన ಬರ್ಪ ಹೊಡಿಟಿ ಖಂಡಿತ ರಸುಲೆ ಬರೋಟಿಟೆಗೆ ಈ ಪೋದು ಬಲಾಂದು ಫಂಡಂದಾಂಡ ಬರೆ ಒಂಜಿ ಸೂತ್ರ ಮಲ್ತದೆ ಮಗ ಸೂತ್ರ ಇಡಬಲ ಒಂದೊಂಜಿ ಪ್ರಸಾದ ಒಂದೇನು ಕೊನದು ಬೋದು ವಾ ಪೊಣ್ಣಗೋಸ್ಕರ ಈ ಊರು ಬಿಡ್ದು ಪೋಯನ ಆ ಪೊಣ್ಣನ ಮಂಡೆಗೆ ಈ ಪ್ರಸಾದನ್ನು ಪಾಡೋಡು ಮಗ ಅವರದು ಬೊಕ್ಕ ಆ ಪೊಣ್ಣನ ಮಿತ್ತಾಗ ಮೋಕೆ ಕಡಿದು ಆಲ್ಡ ಒಂಜಿ ರೀತಿಯ ದ್ವೇಷ ಭಾವನೆ ಪುಟ್ಟದು ಆ ಇಡೆ ಬರೆಯಲು ಸಾಧ್ಯತೆ ಆ ಕೆಲಸ ಮಲ್ತು ಬಲ ಮಗ ನ್ಯಾಯಲತ್ ಕೇಣಿವುದು ಬುಡುದುಳ್ಳಯ ಬೊಚ್ಚಿ ಘೇಯ ಕೃತ್ಯ ದೋಷ ತಟ್ಟು ಬುಡುದುಳ್ಳಯ ಆಯದಾಂತಿ ಬೇಲೆ ಬೆಂಪಿ ನಿಲ್ಚವುಳ್ಳಯ ಬುಡುಲೆ ಪ್ರಾಯದಾಂತಿ ಪಾತಿರಾಡಿ ಬುಡುದುಳ್ಳಯ ಉಳ್ಳಯ ಕೇಳಿಯೇ ಎಂಕ ದಾಯಕದನ್ನ ಪೋಡಿಗೆ ಒಂದುಂಡು ದಾಯಂದ ಪಂಡ ಈರ್ ಇಂಚಿದ್ರ ಪಾತ್ರ ಇನಿ ಮುಟ್ಟೆ ನಡ ಪಂಡನ ರತ್ತು ಈರ್ನ ಮಗೇಡೆಗೆ ಬರೋಡ ಸತ್ಯ ಆಂಡ ಪುಣ್ಣೊರ್ತಿನ ಆಕ್ಲೇನ ಬೇತೆ ಬೇತೆ ಮಲ್ತದ ಆಲೆಗ ಮರಲ ಬತ್ತದ ಬಿಲಕ ಅದ ಆನಿ ಅನ್ಲೆ ತೊಂದು ಬರೋಡೆ ಒಂದು ಸರಿಯಾ ಪುಂಡ ರಸುಲೆ ಈರು ಪಾಡ್ನಂಚಿನ ನುಪ್ಪುನು ತಿಂದದು ದಿನದೆತ್ತನಂಚಿನ ಯಾನು ಎಂಕ ದಾಯಿಂಚಿನ ಅಪ್ಪಣೆನ ಮಲ್ತಾರ ರಸುಲೆ ದಮ್ಮ ಅಂದೇ ಯಾಂಡಿಂಟ ಔದಾರ್ಯಡು ಸೌಜನ್ಯಡು ಬಂಡೆ ರಾಜಾಜ್ಞದ ಕ್ರಮನೇ ಬೇತೆ ನಿನ್ನ ಶರೀರೊಡಿಪ್ಪುಣಂಚಿನ ನೆತ್ತರುಂಡತ ಎನ್ನ ನುಪ್ಪು ಈ ಮೇಯ್ಕ್ ಬಾರ್ದನಂಚಿನ ದುತ್ತೈತ ಅವು ಎನ್ನ ಅನುಗ್ರಹ ಈ ಪಾತ್ರನ ಪ್ರತಿಬಂಜಿ ಶಬ್ದಲ ಆ ವಿದ್ಯೆ ಎನರ್ದು ತಿಕ್ಕನವು ಈ ಋಣುಟ್ಟುಲ್ಲ ರಾಜಾಜ್ಞೆ ಆ ಕೆಲಸವನ್ನು ಮಲ್ಪಡು ಬಲ್ಲಿಂದ ಬಣಪಡ ಪಾತ್ರ ಬಣ್ಣನಾಡ ಅಪಾಯ ಎದುರಾವು ಪೋ ಆ ಕೆಲಸವನ್ನು ಮಲ್ತವಲ್ಲ ಮದನೆ ಮಲ್ತದ ಪದ್ಮ ಪತನುದು ಪದವು ದಾಟಿದೆ ತುಡರ ಸೀಮೆದ ಗಡಿಯೇ ತಿರಿತರ ಮನಕ್ಕೆ ಬರುವಿನ ಗಡಿಯ ತಿರಿತರ ಮನಕ್ಕೆ ಬರುವಿನ ಗದರಿಡಾಯೇ ಮದನೆ ಮಲ್ತದ ಪದ್ಮ ಕೈಟಿಯಾನ ಸೈಪುನೆಗೆ ಮುಲ್ಪ ಸೈಪೆ ಅತ್ತೆ ಯಾನು ಮಲ್ಪಡ ನಂಚಿರ ಕರ್ತವ್ಯ ಅಡಿಯಾನ ಪಿರವರಿಯೋಡ ಅತ್ತಂದೇನ ಪತ್ತೊಂದು ಪಿರಪೋಡ ಪಾಡಿನ ನುಪ್ಪು ಪಂಡಿನ ಪಾತ್ರವು ಎನ್ನವು ನಿನ್ನವತ್ತು ಸರಿ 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 ಓಕೆ ಅಣ್ಣ ಕೈ ಮುಗಿಯೊಂದಮ್ಮ ಇದಕ್ಕೆ ಕೈ ಮುಗಿ ಅಣ್ಣ ಆರೋಗ್ಯವಂತದೆ ಯಾದುಳ್ಳರ ಅಣ್ಣ ಇದನ್ನು ತೂವಡು ಒಂದು ಅವೇ ತೋ ಕಾಲೋಡು ಎಂದಂದಿತ್ತೇನೆ ಇತ್ತಾಂಡಲ ಈ ತಂಗಡಿನ ನೆನಪು ಬತ್ತಿನತಿ ಖಂಡಿತ ಇತ್ತಾಂಡಲ ಎನ್ನ ನಾಡೊಂದು ಬತ್ತರತಿ ಎಂಕಲಿನಿ ಅಣ್ಣ ಅಪ್ಪೆ ಎಂಚಲ್ಲರಣ್ಣ ಖಂಡಿತ ಸೌಖ್ಯತಿ ದೇವರ ದಯೆಯನ್ನು ಆರೋಗ್ಯವಂತೆ ಅದು ಲೆಪ್ಪೆ ಇರನ್ನು ತೂವಡು ಒಂದು ಯಾನ ಬತ್ತೆ ಅಪ್ಪೆ ನಿಕಲ್ ಮುಲ್ಪೊಳ್ಳರಿಂದ ಎಂಕ ತೆರಿಂಡಿ ಅಂಚಾದ ನಿಕಲ್ ನಲ್ಲ ಸೌಖ್ಯಡುಪ್ಪಡು ಒಂದು ಯಾನ ಆಲೋಚನೆ ಮಲ್ತದಿ ಇಡೆ ಮುಟ್ಟ ಬತ್ತೆ ಯಾನೆ ಒಂಚಿಲ ಪೋಯಿನಾರು ಬತ್ತಿನ ಅತಿ ಎಂಕಲಿನೇ ತೂವಡು ಇರನೇ ತೂಯರ ಒಂದು ಯಾನ ಬತ್ತೆ ಅಂದು ನಿಕಲೆ ಒಟ್ಟುಗು ಇಪ್ಪೊಡುಂದಾಂಡ ನಿಕಲ್ ನಲ್ಲ ಎಡ್ಡೆಡು ಪೋಡುಂದಾಂಡ ನಿಕಲ್ ಪುಣ್ಯಕ್ಷೇತ್ರ ಸಂದರ್ಶನ ಮಲ್ತದ ಬರೋಡು ಒಂದು ಎಂಕ ಒಂಜಿ ಸೊಪ್ಪು ನೋಡು ಪಂಡಿಲೆ ಕಾಂಡಿ ದೇವರೇ ಎಂಕ ಬತ್ತದ ಪಂಡೆರ ದಾನ್ನ ತಾಯಿಂದ ಬಂಡ ಒಟ್ಟಾರೆ ನಿಕಲ್ ಬತ್ತನಗ್ಲತ್ತೆ ಅಂಚದ ನನ್ನ ಎಡ್ಡೆಡು ಉಪ್ಪೊಡು ಒಂದು ಬಂಡದ ಇರೆಗ್ ಯಾನ ದುಂಬ ಪೋದಿತ್ತೆ ಒಂಜಿ ಪುಣ್ಯಕ್ಷೇತ್ರ ಅಲ್ಪಡ್ದ ಒಂಜಿ ಪ್ರಸಾದ ಪತ್ತೊಂದು ಬರ್ತದೆ ಅವಿ ನೀರೇ ಕೊರೋಡು ಒಂದು ಯಾನ ತೀರ್ಮಾನ ಮಲ್ತದೆ ತಂಗಡಿನ ಬದಕ್ಕೆ ಎಡ್ಡೆ ಓಡು ಬಂದು ಆಸೆ ಬಡಾದೆ ಈ ಪುಣ್ಯಕ್ಷೇತ್ರ ಪೋಯಿನಂದಿನ ಪ್ರಸಾದ ನಿಂಗೆ ಬತ್ತೊಂದು ಬೈದಾರೆ ಆವಡಣ್ಣ ಇರ್ನ ಆ ಸಂಚೆತ್ತನಂದಂಡ ಕೊರ್ಲೆಣ್ಣ ಅಪ್ಪೆ ಇರ್ ಕೊರ್ಲೇನೆ ಮಹಾಪ್ರಸಾದ ಕೊರ್ಲಿ ಪಾಡ್ಲೆ ಮಾಯಕದ ಭಸ್ಮನುಲ ಪಾಡಿ ಪೆಟ್ಟಿಗೆ ಪಾಡಿ ಪೆಟ್ಟಿಗೆ ಬುದ್ಧಿ ನಿನ್ನ ಬುದ್ಧಿ ಅಂಕಿನಿ ಗೊತ್ತಾಡ್ರಿ ಅಯ್ಯೋ ನಿನ್ನ ನಾನು ವಿಶ್ವಾಸಡು ನಂಬಿ ಏತು ವರ್ಷ ನಮ್ಮ ಒಟ್ಟಿಗಿತ್ತ ಏತು ವರ್ಷ ನಮ್ಮ ಕಲ್ತ ಸತ್ಯ ಧರ್ಮ ನೀತಿ ನ್ಯಾಯ ನಿನ್ನ ಬಾಯಿಡಿ ಏತು ಮಾತ ಬರ್ಪೇದಿನಿ ಅಂಡ ಇನಿ ಮಲ್ಲ ಪೊರ್ಲು ಮರ್ಲದು ತರ್ಕದ ಬತ್ತೆತ್ತ ನೀನೋನು ಮರ್ಯಾದೆ ಜನರು ಸ್ವಾಮಿ ವಾಸದ ಸಂತಾನ ಏರ್ಲಾಪ ಮದನೆ ಎನ್ನ ಮಿತ್ರ ಎನ್ನ ಫಲಯ ಲೆಕ್ಕ ಫಲಯ ಲೆಕ್ಕ ಫಲಯನ ಸಂಗಡಿಯಾದ ತರ್ಕದ ಬತ್ತವಲ್ಲ ಎನ್ನ ಕಣ್ಣಡಿಯಾದ ತುಯ್ಯೆ ಎನ್ನ ಕಣ್ಣಿತ್ತು ಗೊಂಚನ ಮತ್ತಿಜಿ ಹಾ ನಿಕ್ ಜವನಾಟಿಗೆ ನಿನ್ನ ದಾನ ಮಾತ ಮಲ್ಪೌಂಡು ನಿಕ್ ಬಡಾದು ನಾನು ಊರುಡ ನಿಷ್ಠಗಟ್ಟೆ ನನ್ನ ಅಪ್ಪಾಜಿಡ ನಿಷ್ಠಗಟ್ಟೆ ಊರು ಬುಡಿಯೆ ಗತ್ತಿಂಚಿಂದ ಬಂಡೆ ಇದೇ ಮಟ್ಟ ಬತ್ತೆ ಮದುಮೆ ಮದುಮೆ ಬೊಕ್ಕಲ ನಿನ್ನ ಸೊರ್ಕು ಇರಿದು ಜೊತೆ ಬಾಸೆಗೆಟ್ಟಿ ನಾನು ಮರ್ಯಾದೆ ಜನ್ನು ನಡಪು ನಡಪು ಯಾರು ತಪ್ಪು ಮಾಡ್ತಿದ್ದೀರಿ ಸ್ವಾಮಿ ನಮ್ಮಲ್ಲಿ ಯಾರು ತಪ್ಪು ಮಾಡ್ತಿದ್ದೀರಿ ನಮ್ಮ ನಾವು ನಂಬುದಾತಂಡು ಇತ್ತ ನಂಬಿಕೆಗೆ ದ್ರೋಹ ಆತಂಡು ನಡಪು ನಡಪು ಬಾಳುವೆ ಹಾಳಾನು ಮೋಸಗಾಳಿಗೆ ತೆಗೆದು ಓಲುಳ್ಡು ಸತ್ಯದ ಕುಡರೆ ಏಳಿಗೆ ದಾಂತಿ ಕಷ್ಟೊಲೆ ಮಾಲೆ ಬದುಕಿನ್ನ ಪಾಲಿದ ಬಲವಾದ ಬೋಣೆ ಬಾಳುವೆ ಹಾಳಾಡಿ போடு என்ன பதுக்கு ಹಾಳಾದ போಡು என்ன ಪಲೆಯಿಂದ ಆಯಿರಿ ಎನ್ನ ಬದುಕಿಗೆ ಮೋಸ ಮಲ್ತೆ ಹೆಚ್ಚೆ ನನ್ನ ಆಶೆಯನ್ನು ಕಳೆವಂದು ವ್ಯಭಿಚಾರಿ ಬರುವ ಪಟ್ಟರು ಕಟ್ಟದು ಯಾರು ಬದುಕೋಣ ಹೆಚ್ಚೆ ಹೆಚ್ಚೆ ಪತ್ತೆ ಪತ್ತು ನಾಲ್ಕು ಪನ್ನೊಂದು ಬೊಚ್ಚನ ಪಾತೆನ್ನು ಪನ್ನೊಂದು ಪತ್ತು ಬಿರಲೆಂದು ತೋಜಾದ ಚೀತು ಹಾಲು ವ್ಯಭಿಚಾರಿ ಬಂದ್ಬಿಡ ಕೇಡಿಯರು ಪಣ್ಣದು ಬದುಕೋಣ ನಿಲ್ಲಲೆ ದಾಂತಿನಗಲಿಗೆ ನಿಲ ಕೊರ್ಪುರಚ್ಚಿನ ತುಡಲು ಮೇಯ್ದು ಈ ತುದೆ ಮೇಯ್ತಿಂಚಿದ ಪರತೊಂದುಂಡು ಆ ತುದಕ್ಕೆ ಲಾಗಿದೆ ಎನ್ನ ಜೀವನಗೂ ಅಂತ್ಯ ಬರೆವಡು ತಡ ಮಲ್ಪುಜಿ ಪಟ್ಟಿ ತೋಜುನಂಚಿನ ತುದಕ್ಕೆ ಲಾಗಿದೆ ಎನ್ನ ಜೀವನ ದಾದ ಮಗ ದಾದ ಮಗ ಅಂದು ಸುದಕ್ಕಿಲಾಗಿರಬಹುದು ಲತ್ತ ದಾದದಿನ ಅವಸ್ಥೆ ದಾನ ಸ್ವಾಮಿ ಐಕ ಬಲವಾಯಿನ ಕಾರಣ ಉಂಟು ದಾದ ಕಾರಣ ಇನಿಕೆ ಯಾನು ಎರಿನ ದೇವರಿನ ನಿನ್ನೇರ ಅರೆಗೆ ಯಾನು ಬೊಡ್ಚಾಯಿ ಬಕ್ಕ ನಾನು ಬದುಕುರಾಡಲು ಹೆಚ್ಚ ಪನ್ನೆಗೆ ವ್ಯಭಿಚಾರಿಣಿ ವನ್ನ ಪಟ್ಟನ್ನು ಕಡೆದು ಏರಾಮಲ್ತಿನ ಕೃತ್ಯಗು ಅರ್ನ ಮನಸ್ಸನ್ನು ಕೊರ್ದು ಏನ ನೀನು ಯಾರನ್ನ ಕೈ ತಳೆದು ಗೆತ್ತು ಪಿದಾಯಿ ನೂಕೇರು ಸ್ವಾಮಿ ಮದಿರಗೆ ಮದಿರಗೆ ಗುಣನ ಗುಣ ಸ್ವಭಾವ ಎಂಚಿನ ಪನ್ಪಿಡಿ ಯಾನು ತೆರಿಯೊಣ್ಣೆ ದಾನೆ ಮಲ್ಪಡೆ ಪನ್ನ ಕಾಲದೋಷನ ಕರ್ಮದೋಷನ ಪಡಿಯರ ಆಪುಜಿ ಒವ್ವ ಒಂಜಿ ವಿಷಗಳಿಗೆ ಈ ರೀತಿದ ಒಂಜಿ ಕತೆ ನಡತಿಪ್ಪಡು ಇಜ್ಜಿದಾನ ಖಂಡಿತವಾತಲ ಗುಣ ಗುಣೇ ಅಂಚಿನ ಮಾತ ಪಾತ್ರನು ಪನ್ಪುಣೆ ಎತ್ತು ಗುಡು ಯಾ ಎಂಚಿನನೇ ಪಂಡಿದಿಪ್ಪಾಡು ಆಯ್ ದಾನೆ ಪಂಡೆ ದಾಯ ಅಂಚ ಪಂಡೆ ಪನ್ಪುಣೇನು ಯಾನು ವಿಚಾರ ಮಲ್ಪೆ ಮಗ ಯಾನು ವಿಚಾರ ಮಲ್ಪೆ ನಿಕ್ಕೇರಲ ಗತಿ ಇಜ್ಜಿ ಪಡೆದು ಆಲೋಚನೆ ಮಲ್ಪಡ ನಾ ನನ್ನ ಮಿತ್ತಿಗೆ ಎಂಕ್ ಮಗಲ್ಲೆ ಕೈ ಮಗಲ್ಲೆಕ ನಿಕ್ಕ ಬತ್ತರ ಸುಖ ಕಷ್ಟದ ಬಗ್ಗೆ ಯಾನು ಸಹಭಾಗಿ ಆಗಿಪ್ಪೆ ಗುಣಟ್ಟ ಯಾನು ಕೇಳುವೆ ಬಲ ಎನ್ನುತ್ತ ಬಲ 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 ಮೋನೆ ಬಾಡಾದೆ ತರೆ ಕಂತ ಪಾಡ್ದೆ ಕನ ನೀರಿಗೆ ತುಂದುಲಾರ ದಾದ ವಿಚಾರ ಅಂದಕೇನುಳ್ಳೆ ಸ್ವಾಮಿ ಎನ್ನ ಈ ಕಷ್ಟದ ಕಥೆನಿ ಎಂಚಿನಂದಿ ಅನ್ನ ಪನಡೆ ದಾನೆ ಕಷ್ಟ ಸ್ವಾಮಿ ಅರಸುಲು ಎಟ್ಟೆಂದನಾರಂದಿ ಅನ್ನ ತೀರ್ಮಾನ ಮಲ್ತೆ ಅರಸುನ ಕೈತ ತಿರ್ತಿ ಅನ್ನ ಬೇಲೆ ಮಲ್ತೊಂದಿತ್ತೆ ಅಂಡ ಎಂಕ ಉದ್ಯೋಗ ಪೋಂಡು ಪನಪನಂಚಿನ ಬೇಜಾರತ್ತಯ್ಯ ಬಕ ಎರಡೊಂಜಿ ಭಸ್ಮದ ಕಟ್ಟನ ಕೊರತು ಮದಿರಗೆ ಪೊರ್ಲುಡಿ ಪಡೆ ಅಂಚ ಅಲ್ನ ತರಿಕ್ಕ ಪಾಡದ ಬಲ ಅಂದೆರಡು ಪಂಡರೆ ಯಾನ ಮೇಲೆ ಅಂಚನೆ ಮಲ್ತೆ ಆ ಪುರ್ತಕ ಬತ್ತನ ಗುಣಶೀಲೆ ಎಂಚಂದ ಎನ್ನಿಡು ಆ ಗುಣಶೀಲೆ ಧರ್ಮಿಷ್ಠ ಎಂಚಂದ ಎನ್ನಿಡು ಅಲ್ಲೆಲ್ಲ ತುರಿತದೆ ಪಿದಾಯಿ ಪಾಡ್ತೀರಿ ಯಾನ ತಪ್ಪು ಮಲ್ತೆ ಯಾನ ತಪ್ಪು ಮಲ್ತೆ ನನ್ನ ದಾದ ಮಲ್ಪಡ ದಾದ ಮಲ್ಪಡು ಯಾನೆ ನಾನು ಹೋಲಾಂಡ ಪೋದ ತೈಪೆ ನಾನು ನಿರ್ಧಾರ ಮಾಡ್ತದೆ ಪನ್ನಡಿ ಸ್ವಾಮಿ ಪನ್ನಡಿ ಅಂಚಿನ ಪಾತ್ರ ಇರು ಪಂಡ್ರೆ ಬಲ್ಲಿ ಸ್ವಾಮಿ ಮಂಜಾನೆ ಈರಡು ಪುರ್ಸದ ಕೊರ್ದು ಆಕ್ಲಿನ ಸಂಸಾರನ ಹಾಳು ಮಲ್ಪರ ಪನೀರ್ ಈರಡ ಪನೀರ ಕಾರಣ ಈರು ಅರೆಗುವ ಸಂಬಂಧಲ ಹತ್ತು ಬುದ್ಧಿ ಈರು ಪಗೆ ಮಾರಿ ನಮಗೆ ಈರೇನಲ್ಲ ಮಿತ್ರನ ನಿಕ್ಲನಿಗೆ ಬೇತೆ ಮಲ್ಪಡು ಪನ್ಪುನ ಉದ್ದೇಶೋಡು ಈರೇನೆ ಆ ಬೇಲೆಗೆ ಪಾಡ್ದಿರು ಸ್ವಾಮಿ ಅಂದಯ್ಯ ಈರೇಗೆ ಒಂಜಿ ಸತ್ಯ ಪನ್ನೊಡೆ ಸ್ವಾಮಿ ಸತ್ಯ ಪನ್ನೊಡೆ ಮಂಜಣೆಗೆ ಈರು ಪಗೆಮಾನಿ ಅವರ ಕಾರಣ ದಾನೆ ಗೊತ್ತುಂಡೆ ಮುಲ್ಪದ ಅರಸು ದುಂಬು ಮಂಜಣೆ ಅತ್ತ ಸ್ವಾಮಿ ಮುಲ್ಪದ ಅರಸು ಧರ್ಮನೇ ಪನ್ಪುನಾರು ಮುಲ್ಪದ ಅರಸುಲು ಅಂದ ಬೊಳ್ಳು ರಸುಲು ಧರ್ಮನೇ ಕಾರಣ ಮಂತ್ರಿ ಆದಿತ್ಯನ ಮಂಜಣ್ಣೆ ಪಟ್ಟದಾಸೆ ಗಾತ್ರ ಅರಸುಲನ್ನು ಒಯ್ತು ಪಾಡ್ದು ಮುಲ್ಪದ ಪಟ್ಟನು ಏರಿಯರು ಅಕ್ಕಳು ಕಾರುಡೆ ಪೋನಗ ರಡ್ಡು ಜೋಕ್ಲು ಅಮರ ಜೋಕ್ಲು ಒಂಜಿ ಪೊಣ್ಣು ಒಂಜಿ ಆನು ಪತ್ತೊಂದು ಪೋಪುನ ಪೊರ್ತುಡು ದವ್ವ ಪಿಲಿಯ ಚುಚ್ಚಿದ ಪರಂಕದ ದಾನ್ನ ಆ ಪೊಂಜೋ ಪೂರ್ದಿಪ್ಪನ ಪೊರ್ತುದು ಯಾನ್ ಪೋಯೆ ಆನು ಬಾಲ ಆಯ್ನ ಇರೇನು ಎನ್ನ ಕೈಟು ಕೊರ್ದು ಸಾಂಕೆರೆ ಪಣಿಯರು ಸ್ವಾಮಿ ಇರು ಅರಸು ಮಗಿ ಬುದ್ಧಿ ಅರಸು ಮಗಿ ಅಂಚಾಡ ತುಂಬಿತ್ತಿರ ಅರಸುಲು ಎಲ್ಲ ಅಮ್ಮೆರೆ ಅಂದು ಬುದ್ಧಿ ನನ್ನ ತಾಂಕದನ ಮಾತ್ರ ಎಲ್ಲ ಅಮ್ಮೆರೆ ಅರು ಒಳ್ಳೆರೆ ಒಳ್ಳೆರೆ ಗೊತ್ತಿಜ್ಜಿ ಇಜ್ಜಿ ಸ್ವಾಮಿ ಗೊತ್ತಿಜ್ಜಿ ಗೊತ್ತಿಜ್ಜಿ ಆಂಡ ಒಂಜಿ ಎಂಚ ಕಾರಣ ತೂಪನಗ ತುಂಬೆ ಎಲ್ಲ ಗುಣಶೀಲನ ತುವಡು ಅಂದೆ ಎಲ್ಲ ಗುಣಶೀಲನ ತುವಡು ಗುಣಶೀಲ ದಾನ ಗುಣಶೀಲ ಮಿತ್ರ ಎಲ್ಲ ದೇವರೇ ಎಲ್ಲ ದೇವರೇ ಅತ್ತೆ ನಾನು ದ್ರೋಹ ಮಲ್ತಲ ಅತ್ತೆ എന്നടുത്ത് നടത്തത് പോണ്ട് ബൊക്കരിയന പ്രേരണടിയാണ് ഈ ಬೇಲಿನ ಮಲ್ಪಡಾದ ಬತ್ತನೆ ಮಣ್ಣು ತಿನ್ನು ಬನ್ ಪೆಫಸಿನ್ ಪಾನ ಅತ್ತೆ ಎನ್ನ ರೀತಿನಂಡ ಆರ ಕೆರ್ಪೇರಿ ಈ ಅನ್ನನ ಕೆರಲ ದಾ ಯಾನ ಸತ್ಯ ಪನ್ಪೆ ನಿನ್ನಮ್ಮೆರೆ ಒಂಜಿ ಭಸ್ಮನು ಕೊರದಿತ್ತೇರಿ ತೆನ್ನ ಮದಿರಗೆನ ತರೆಕ್ ಪಾಡೆಂದು ಪಂಡೇರಿ ಈ ಎನ್ನ ಕೈಟ್ಟು ಸೈಪನ ಅತ್ತ ಶಂಕ ಭೇದ ದಾಲ ಮಲ್ಪೆರ ಸಾಧ್ಯ ಜಯ ಯನಾಯ್ಕ ಮಿತ್ರ ಮಿತ್ರದ್ರೋಹ ಆತಂದು ನಾಡಪ್ಪ ನಾಡಪ್ಪ ಮುಲ್ಪಡ್ದು ಸ್ವಾಮಿ ಎನ್ನ ಒಂಜಿ ಪಾತ್ರಕ್ಕೇನು ರೇ ಬುದ್ಧಿ ಹಿರಿಯಾಯಿ ಅಂದು ಬೆಲೆ ಕೊರಡು ಅಯ್ಯ ನಿಕ್ಲು ಮಿತ್ರದ್ರೋಹ ಮಲ್ಪೆರೆ ಕಾರಣದಾನೆ ಗೊತ್ತುಂಡೆ ಮೇರಿ ಪಗೆ ಮಾನ್ನ ಮಗೆ ಬುದ್ಧಿ ಈರ್ನ ಅಪ್ಪಯ್ಯಾಗ ಬೇರು ಮೇರು ಮುಲ್ಪದ ಅರಸುಲು ದುಮ್ಮು ಧರ್ಮನೆ ಪನ್ಪುನರ ಆಳೊಂದಿತ್ತೇರಿ ಧರ್ಮನೆ ಅಂದು ಆರ್ನ ಮಗಿ ಮೇರು ಮಂತ್ರಿ ಆದಿತ್ಯನ ಈರ್ನ ಅಪ್ಪ ಅರಣ್ಯ ಪಟ್ಟುಡ್ದು ಒಯ್ತಬಾರ್ದು ಅಕ್ಲೇನೆ ಗಡಿಪಾರು ಮಲ್ತದೇರು ಇನಿ ಮುಟ್ಟ ಮೆರಣಿಯಾನು ಸಾಂಕೊಂದು ಬತ್ತೆ ನಿಕ್ಲಿನ ಮಿತ್ರ ಭೇದ ಮಲ್ಪುಡು ಪನ್ಪನ ಉದ್ದೇಶೋಡೆ ಮಂತ್ರವಾದಿನಂತ ಭಸ್ಮಕಂತದ ಈರ್ನ ಬುಡದಿಗೆ ಪಾಡ್ದು ಆರ ಈರ್ನ ಬುಡದಿನ ಸುಖ ಪಡೆ ಒಂದು ಇಂಚಿನ ಮಲ್ತಿನ ಕೆಲಸ ಬುದ್ಧಿ ಅಪ್ಪಾಜಿನ ಸೇಂತ್ರಿ ಅಂದು ಜಡಂಬಿ ಅರಸುಮಗಿ ಅರಸುಮಗಿ ಮೆಂಚ ಮಲ್ಪನೆ ಹತ್ತು ಹತ್ತು ಬುದ್ಧಿ ಧರ್ಮಣೆ ಪನ್ಪನ ಅರ ಮಗೇನ ಅಂದು ಧರ್ಮಣೆ ಬಂಡೈತ ತೋಡಾರ ಸುಯಿ ಅರಸು ಅದು ಧರ್ಮಣೆ ಅಂದೆ ಅಡೆ ಉಳ್ಳೆ ರಜೆ ಧರ್ಮಣೆ ಬೇಗ ರಾಧ ಪತ್ತದ ಪಲ್ಪೆನ ಧರ್ಮಡುಳ್ಳರ ಬುಡುದು ಸೌಖ್ಯ ಪೆರ್ಮಡುಳ್ಳರ ಬುರುಡು ಧರ್ಮ ಸಂಬಂಧಗಿಯೇ ಧರ್ಮಣಿಯೋ ಕೂಡವರನ್ನ ನಾನು ಈ ಜಲ್ಮೋಡಿಯಾದ ತೂವೇ ಬಂದದ್ದು ಎನ್ನಿದಿದ್ದಲ್ಲಪ್ಪ ಸ್ವಾಮಿ ಆವಡೆ ಚೂಪುಡಂಚಿನ ಯೋಗ ಭಾಗ್ಯ ಬತ್ತನತ್ತ ಯಾನು ಮುಳ್ಳು ಏರು ಬಂಡಿರಿ ಎಂಚ ಬತ್ತ ದಾದ ಕತೆಯವರ ಪಣಪ್ಪ ಸ್ವಾಮಿ ಹಿಂದೆ ಮಕ್ಕಳ ಮಿತ್ರ ಬೇದ ಐನಿಡ್ದವರ ಯಾನು ಬಂಡಿನಿ ಅರಸುಲೆ ಏಲೆ ತಗೋತಿ ಧರ್ಮನೇ ಪನ್ಪುನ ಪುದರ್ ಬತ್ತಳು ಅಪ್ಪ ಈರಾದ ಅನ್ನ ತೂಕ ಅಂದ್ರೆ ಏಲೆ ತಗೋತೀನಿ ತಂದು ಬರ್ತೀರಿ ಸ್ವಾಮಿ ಇಂದು ಆಯೋಜಿ ಜವಳಿ ಸ್ವಾಮಿ ಆ ಜಗಣ್ಯನ ಕತೆ ಯಾ ಆನಿ ಕಾಡ ಸಾದಿರ ನಿಕುಲು ಊರು ಬುಡ್ದು ಪೋಂದು ಇತ್ತಾರ್ಗೆತೆ ಅಂದು ಆ ಪುರ್ತುಡು ಇರು ನೀರು ಕಣಿಯರ ಅಂದೆ ಇರು ಪೋಂದಿಪ್ಪನ ಪುರ್ತುಡು ಪೂವ ಒಂಜಿ ಪಿಲ್ಲಿ ಬತ್ತದ ಅರಸಬ್ಬೆನ ಮೇಲಗ ಲಾಗಿಣ ಬುದ್ಧಿ ಪರಂಕದಂದು ಯಾನ್ ಪೋಪುನ ಪುರ್ತುಡು ಜೀವ ಬುಡ್ಪುನ ಸ್ಥಿತಿ ಅರಿತೇರು ಪೊಣ್ಣು ಬಾಲನೆ ಒಂಜಿ ಪಿಲಿ ಪತ್ತೊಂದು ಪುದಿತ್ತಂದು ಅನ್ ಬಾಲನೆ ಎನ್ನ ಕೈಟು ಕೊಡ್ದು ಈ ಬಾಲನು ಸಾಂಕ್ರಸಿನ ಯಾನ್ ಮಾತ್ರ ಊರುಗು ಬರ್ಪುಜಿಂದು ಪಂಡು ಏನನ್ನು ಕಡಪುಡಿ ಎರು ಬುದ್ಧಿ ಅಲ್ಲೇ ಸಾಂಕದಿ ಈತ ಮಲ್ಲ ಮಲ್ದೆ ಈರ್ನ ಮಗೆ ಈರ್ನ ಮಗೆ ಈರ್ನ ಅಪ್ಪಾಜಿ ಅರಸುಗು ಮಗೆ ಅದೇ ಹುಟ್ಟುದು ತಾನೇ ಪ್ರಯೋಜನ ಅಪ್ಪಾಜಿ ಏರ್ನ ಕೈ ಅಟ್ಟೆ ಏರ್ನ ಬಾಯಿ ಅಟ್ಟೆ ತಿರುಗದ ತಿನ್ಪನ ಪರಿಸ್ಥಿತಿಯನ್ನ ಜೀವನ ಬಂದನ ಅಪ್ಪಾಜಿ ಯಾವ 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 ನನ ಪನ್ನಡ ಮಗ ನನ ಪನ್ನಡ ಉಂಡು ಮಲ್ತರಂಚಿನ ದೇವರು ಆರು ಮುಂಡೋಡು ಆ ರೀತಿ ಬರೆತ್ತಾರ ಅವೇ ರೀತಿ ಅವಡ ತಂದೆ ಐದು ಹೆಚ್ಚಾರ ಸಾಧ್ಯ ಉಂಟೋ ನನಗೆ ಐಕತ್ತೆ ಹಣೆ ಬರ ನಾನು ಪುಣ್ಯ ಅರಸ್ವಾದಿತ್ರಯಾನ ಊರು ಬುಡಡಾಪನ ಕಾಲ ಎನ್ನ ಪಾಲ್ಗೆ ಬತ್ತು ಹೋಯ್ತಂಡು ಬೊಕ್ಕ ನಿಗ್ಲೇಗೆ ಮಾತ ಈ ರೀತಿಯ ಕಷ್ಟ ಬರ ಬರಂದ ಇಪ್ಪುಣ ಬರ್ಲಗೆ ಬುಡು ಅಂತೂ ಕಡೆಗಾಲ ನಿನ್ನ ಅಂಜಿ ತೂಪನಂಚಿನ ಭಾಗ್ಯ ಎಂಕ ಬತ್ತನತ್ತ ಒಂದು ಏನಪ್ಪದರು ಎನ್ನ ಮಗೆ ಮದನಿ ಮದನಿ ಆವಡ್ ನಿಗ್ಲು ಇರುವೇರ್ ಅಂಚ ನನ್ನ ಮಂಜಣ್ಣನ ಮಂತ್ರಿ ಆರ್ ನಮಗೆ ಎಡ್ಡೆಂತಿನಾರು ಸರಿಯಪ್ಪ ಸರಿ ಯಾನು ಮಾತ್ರ ಪಂತಿಗೆ ಆವಡ್ ನಿಕ್ಕು ಗೊತ್ತಿತ್ತು ಈ ಪಂಡಿಜ ಎಂಕ್ ಗೊತ್ತಿದ್ದಾನೆ ಯಾನು ಕೇಳಿಜಿನಡ ಆವಡ್ ಕಡೆಗಾಣ್ಲ ನಿಗಿಲು ಇರುವೇರ್ಲ ಎನ್ನ ಕೈತವಳೆ ಬತ್ತು ಸೇರಿಯರತ್ತ ಆಂಡ ಇದು ಮಾತ ಅನ್ಯಾಯ ಅನಾಚಾರ ಮಾತ ಅದು ಹೋಯ್ತರಂಡತ್ತ ಹಾ ಇಂದು ಅಂದ ಮಗ ಅಲ್ಲ ಈದಾನೆ ಮೋನೆ ತಿರ್ಗಾಯಿನಿ ಅನ್ನ ಸಮಾಧಾನ ಗೊತ್ತುಂಡು ಎಂಕ್ ಎಂಕ್ ಗೊತ್ತುಂಡಪ್ಪ ಮಾತ ಎಂಕ್ ಗೊತ್ತುಂಡು ಆನಿ ಆಳನಿ ಪಿದಾಯಿ ವಾಡಿಯ ಆಳು ಸಯ್ಯರ ಬಂದದ್ದು ಸುದೇವರಿಕ ಬೋಯಾಲು ಎನ್ನ ಆಚಾರ ಕೊಂಚ ಊರು ತಿರ್ಗೊಂದು ಬರ್ಕ ಬಂದದ್ದು ಅವಳೆ ಪೋಯ್ತಿರಿಯಾನು ಪೋಂದೆ ಪುಣ್ದಂಡ ಕತೆ ಅಡೆಗೆ ಮುಗಿ ಮುಗಿಪೈತಂಡು ಆಲೆಗೆ ರಕ್ಷಣೆ ಕೊರಿಗೆ ನನ್ನ ಮಿತ್ತಿಗೆ ಆಯನ ಏನು ವಿಚಾರ ಮಲ್ಪುವೆ ನಿಕ್ಕೆ ಆನ್ ರಕ್ಷಣೆ ಕೊರ್ಪೆ ಎನ್ನ ಮಗಲ್ ಲೆಕ್ಕ ಬಂದದ್ದು ಬಿರಲಿ ತೋಮತನೆ ಅರಮನೆಗೆ ಯಾನು ಸೀನೆ ದೈದನ ತೂಂದುಲ್ಲಿ ದೈದಯ ದಾದೆ ಸ್ವಾಮಿ ಕೇನೊಂದುಲ್ಲಾತಿ ಅಂತು ನಿನ್ನಡೆ ಯಾನ್ ದಾಯ ಕೇಳಿಜಿ ಬಲ್ನಗೆ ನಿನ್ನ ಗುಣ ಸ್ವಭಾವ ಎಂಕು ಗೊತ್ತುಂಡು ದಾದನಾ ಒಂಜಿ ಕಾಲ ದೋಷದವರ ಅಂಚ ಮಾತ ಆಂಡು ಯಾನು ಮಣಿಪಂದೆ ಗುಳ್ಳಿಯೆ ಇಂದಾ ಮೋಲು ತಪ್ಪಿದ ಸ್ಥಿತಿ ಎತ್ತು ನೋಲು ತಪ್ಪಿದ ಸ್ಥಿತಿ ಎತ್ತು ಈತ ಮಾತ ತಪ್ಪು ಆವಡು ನನ್ನ ಕಾರಣದಾನೆ ನಿಕ್ಕಲ ತೆರಿದಿಪ್ಪೋಡತ್ತ ಪೂರ ಕಾರಣ ಆಯ್ ಆಯ್ದಾತ ಈತ ಮಾತ ನಡೆದು ಹೋಯರ ಕಾರಣ ದಾನೆ ಮನ್ಪ ಮಗ ದಾಲ ಫಣಿಯರ ಉಂಟು ದಾತನ ಆಲೋಚನೆ ಮಾಡ್ತಲ್ಲ ಆರ್ ತಪ್ಪು ಮಲ್ತೇನೆ ನನಗೆ ಎನ್ನುಂಡಲ್ಲ ಎನ್ನಡ್ಲ ಎನ್ನ ದೇವ್ರ ಹಣಿಟವು ಬರೀತಾರೆ ಅವೇ ನಡಪಡತ್ತೆ ಆಂಡ ನಾನು ಆಂಡಲ ಎನ್ನ ತಪ್ಪು ಅತ್ತೂ ಸೇರಿ ಎರಡು ಅವೇನು ಜನ್ಮ ಸಾರ್ಥಕ ಐನೊಂಜಿ ಒತ್ತೋನು ಮಾರಾಯ ಐನೊಂಜಿ ಒತ್ತೋನು ಎಂಕದಾಯ ಸಮಸ್ಯೆ ಎನ್ನದಾಯ್ತವ ಮನಪೂರ್ವಕ ಅತ್ತುಂಡ ನಿಕುಲ್ ಮಾತ ಪನ್ಪರ್ಡ ಏನ ಅಲ್ಲ ತಪ್ಪುನು ಮನ್ನಿಪ್ಪು ಮನಪೂರ್ವಕ ಅತ್ತವನ್ನು ನೆಕ್ಕಿ ತುಂಬೆ ನಿಕ್ಕ ಮನವರಿಕೆ ಆತಜ ಪುಣ್ಯಾತ್ಮ ಅಂಡ ನೆಕ್ಕ ಪೂರ್ವ ಕಾರಣ ನನ್ನ ಅಪ್ಪಾಜಿ ನಿನ್ನ ಅಪ್ಪಾಜಿ ಅಡೆ ಪೋಯಿನ ಅವನು ಮಾತ್ರ ವಿಚಾರ ಯಾರಿಗೆ ಬೆಟ್ಟಿಗೆ ಬರ್ತಾರಿಯಲ್ಲ ಪಟ್ಲಾಮೆ ಬೈದನು ಎನ್ನನು ಪುಣದಿಂದದು ಎಂಕು ತುಚ್ಚರ ಬತ್ತಲವೋ ಕಂದಡಿಲೆ ಈತ ಜನನ ಒಟ್ಟು ಶರದ ಬತ್ತಲಡಿಗೆ ಈ ಮಂಜನೆ ಫೊಡ್ತನ ಎನ್ನೊಚ್ಚಿ ಬದುಕಡಿ ಏತೋ ಸಾಧಿಸೆ ಓಲ ಇತ್ತನೈ ಇನ್ನು ಮಹಾರಾಜ ಅದುಲ್ಲೆ ನಿಕ್ಕೆಲ್ಲ ಬದುಕಡಿ ಅಣ ಗೊಬ್ಬು ಎಂಚು ನಿಕ್ಕೆಲ್ಲ ಕಟ್ಟು ಕಟ್ಟು ಈ ಬೀಟೋಡು ಕುಲಂದಿತ್ತರೋ ಅಂಚಿಲಾರೇನು ತೊರಿತದ್ದು ದೊಂಕದು ಪಿದಾಯಿ ಮಾಡ್ಯಾರ ಆರ್ನ ಮಗನೇ ಯಾನೊಂದು ತೀರ್ಮಾನ ಮಾಡ್ತಾಳೆ ನಿನ್ನ ಅಮ್ಮನ ದೊಂಕುದ ನಿನ್ನ ಕರ್ತಕ್ಕೆರುವೆ ತಪ್ಪು ಮತ್ತೆ ನಮ್ಮಗ ಮಗಿನೇ ವಿರೋಧ ಆಪ ಅನ್ಪಣಕ್ಕೆ ಯಾನು ಸಾಕ್ಷಿ ಬಲ ಕಾರಣ ಉಂಟು ಸ್ವಾಮಿ ಅರ್ನ ತಪ್ಪುನು ತಿದ್ದೋಡು ಕೆರಿಯರ್ನ ಇದಕ್ಕೆ ನಪ್ಪಗೆ ಸರಿಯಾದ ಊಟಿ ದಾನೆ ಬಗ್ಗೆ ತೂರಿಯ ಒಂದು ಬಾಲ ಏನೆಂದು ಗೊತ್ತುಂಟು ಒಂಜಿ ಕಾಲಡು ಬೊಳ್ಳೂರ್ದ ಅರಸು ಅರಸುನ ಬುಡದಿ ಶಾಂತಗೆ ತನ್ನ ಸಂಕಷ್ಟಕ್ಕೆ ಒಳಗಾದು ಕಾಡಿಗೆ ಪೋಯರು ಕಾಡಿಡೆ ಕಣ್ಣು ತೋಜಂದಿನ ಪೊರ್ತುಡು ಕಾಡಿಡು ಊರಿನ ಪೊರ್ತುಡು ಎನ್ನ ಕಂಡನೆ ಬೋಂಟೆಗೆಂದು ಪೋಯರು ಬೋಂಟೆಗೆ ಪೋಯಿನ ಪೊರ್ತುಡು ಕೈಟೆತ್ತಿನ ಬಾಲೆನು ಆರ್ನ ಕೈக்கு ಪಾಡ್ದೈ ಕೊಂಚ ಕಂಟೆಲು ಕೊಂಚ ಸರಡು ಪಾಡ್ದು ಕೊಡ್ತಿರಂತ್ರಿ ಬಾಲೆ ಈ ಮದಿರಗೆ ಅಂಕುಲು ತಾಂಕುದು ಸ್ವಾಮಿ ಒಂಜಿ ಪಾತ್ರಕ್ಕೆ ಒಂಜಿ ಒಂಜಿ ಪಾತ್ರಕ್ಕೆ ಏನಾದ್ರು ತಪ್ಪಾಂಡೆ ಏನಾದ್ರು ತಪ್ಪಾಂಡೆ ಸ್ಥಾನಮಾನನು ಕೊರ್ನಂಚಿನ ಅರಸುಲಿನ ಮೋಸುಡ್ಯಾನೆ ಹುರುದು ಬೆರಿಪತ್ತಿ ಆ ಪೊಣ್ಣುನ ಶೀಲದ ಮಿತ್ತು ಗುಪ್ಪಿಯಾನೆ ಜೋಕುಲ ಸಿಕ್ಕಲ್ಲ ಪಾತ್ರನು ಧಿಕ್ಕರಿಸ ಬುಟ್ಟಿಯನ್ನು ಬದುಕಡಿ ತಪ್ಪುದ ಸರಮಾಲಿನ ಮಲ್ತೆ ಈ ಪಂಜವು ಎಂಕ ಕತ್ತಿಪಾಂಡ ಸರಿ ಮಗ ಅಲ್ಲ ಕಂಡನ ಸಾಕು ಕಾರಣ ಯಾನು ಎನ್ನದು ಸರ್ವ ಅಪರಾಧ ನನರ ಯಾನು ನಿಕ್ಕಲ ಜೊತೆ ಬದುಕವೇ ಪಡ್ಪಣ ಆಸೆ ಹೆಚ್ಚಿ ತೈತರಂಚಿನ ಎಂಕ ಒಂಜಿಯನ್ನ ಆಸೆಯನ್ನು ನಡಪಾಲೆ ಗೌಜಿದ ಸಾವು ಮಲ್ಪಲೆ ಮಗ ಮಲ್ತಿನ ತಪ್ಪುಗು ಪಶ್ಚಾತ್ತಾಪನೆ ಪ್ರಾಯಶ್ಚಿತ್ತಗೆ ಈರ್ನ ತಪ್ಪು ಇರೇ ಗೊತ್ತಾಂಡು ಐನು ಮಿರಿ ಮರ್ದು ಮಲ್ಪಾಗ ಬದುಕುನ ಮಗ ಎಂಕಂಜ ಮಲ್ಲ ಮೂಜಿ ಮಾರ್ಗ ಒಟ್ಟಾಬಳ ಒಂಜಿ ಗೋರಿ ಕಟ್ಟಾಳೆ ಮಗ ಎಲ್ಲ ಪುದರ ಬರಲೆ ಇಂಚನ ಬೇಲೆ ಬರ್ತದೆ ಇಂಚ ಮಾತಾದ ಕಡೆಗೆ ಇಂಚ ಸೈತ್ಯರಿಗೆ ಅಲ್ಲಿ ಪಣಪುಣ ಹೋಗುದು ಜನಕ್ಕಳು ತೂದು ಕಲ್ಪಣ ಅರಸುಲ ಅರಸುಲ ಎನ್ನ ಮನಸ್ಸಿಗೆ ಸಮಾಧಾನ ಸಂತೋಷ ಎನ್ನ ಕಂಡನಿಗೆ ಆತ್ಮಗೋ ಶಾಂತಿ ತಿಕ್ಕಂಡು ಸಮಾಧಾನ ತಿಕ್ಕಂಡು ಅಂಡ ಎನ್ನಾರು ಆ ಲೋಕಕ್ಕೂ ಸೇರ್ದಿನಾರು ಎನ್ನ ಕಂಡನಿಲ್ಲ ಅಲ್ಲೇ ಕಂಟೆಲಿಡು ಅವೇ ಸರ ನನ್ನ ಅಪ್ಪ ಬಾರ್ದಿನ ಗುರ್ತದ ಸರ್ ಅವು ಇಂದು ಏರ್ನ ಸರ್ ಅರಸಲು ಗುರ್ತಂಡಿ ಎನ್ನ ಬೊಡಿದಿ ಪಾಡೋದಿತ್ತನ ಸರ್ ಎಂಕ್ ಗೊತ್ತಾಂಡು ಆಯನ ಮಂಜಲನ ಒಂಜಿ ಕತೆ ಮುಗಿಯಾಡು ಬಂದದಿ ಆನ ಮಣಿಪಂದೆ ಕುಲ್ಲಿಯೆ ಅಪ್ಪಾಜಿ ಬಲ ಮಗ ಅಪ್ಪಾಜಿ ಬಲ ಮಗ ಅಪ್ಪಾಜಿ ಅಪ್ಪಾಜಿ ಆನಿ ಮಗ ಲೆಕ್ಕ ಅನ್ವಂಡೆ ನಾನ ಮಗ ಲೆಕ್ಕತ್ತಿ ಎನ್ನ ಮಗಲೇ ತಮೇರಿ ಇನ್ ಎಂಕಲ್ ತಮೇರಿ ಉಂಡಣ್ಣ ಸತ್ಯ ತಮೇರಿತ್ತಿನ ಪೊಣ್ಣಣ್ಣ എനിക്ക് ಸತ್ಯ ಮಗ ಸತ್ಯ ಇತ್ತೆಂಕಿ ಸತ್ಯ ಇತ್ತೆ ಅರ್ಥ ಅಂಡಿ ಆಂಡ ಈ ಬರ್ತಡೆ ನಮ್ಮ ಮಾತೆಲ್ಲ ಒಟ್ಟುಗ ಎಂದೆರ್ದು ಮಲ್ಲ ಭಾಗ್ಯ ಅಂಚಿರುಂಡು ಬನೆ ಪುಣ್ಯಾತ್ಮದಿ ಮಾಲು ಅನು ಬದುಕುಜಿ ಎನ್ನಾರು ಎತ್ತೊಂದುಲ್ಲರು ಅವ್ರನ್ನ ಆತ್ಮಗೂ ಶಾಂತಿ ದಿಕ್ಕೋದು ಎನ್ನ ಕಂಡನ ಆತ್ಮಗೂ ಶಾಂತಿ ದಿಕ್ಕೋಡು ಸೈತನ ಪುರ ಗುಣಶೀಲ ನಿನ್ನ ಅಮ್ಮೇರು ಸೈತೆ ಅಲ್ಲ ಇಳಿಕಾನಗ ಅಲ್ಲ ಆಯನಕಿರ್ನಂಚಿನ ಪಾಪತ್ತದ ಫಲ ಎಂಕ ಬೊಡಿಚು ಅಂಡದು ಕತ್ತಿ ವಾಡೊಂದು ಅಲ್ಲ ಸೈತ ಸೈತನಾಗ್ಲು ಮಾತ ಎಡ್ಡೆಂದನಾಗ್ಲು ನಮ್ಮ ತೆರಿಯೋ ನೋಡು ಬಿಡು ಜೋಕ್ಲೆ ನಾನು ಕಳೆವಂಡೆ ಕಡೇದ ಹೊರ್ತುಗಾನಾಗ ಈ ಜೋಕ್ಲು ಇರುವೆಲ್ಲ ಎನ್ನ ಕೈ ಸೇರಿ ಕಳೆವನ್ನು ಪೂರ ಕುಡ ಇರಗ ತಿಕ್ಕ ಪೂರ ತಿಕ್ಕಂಡು ಈ ಊರ್ನ ಕಳೆವಂಡೆ ಊರ್ಲ ಎಂಕ ತಿಕ್ಕಂಡು ಒಂಜಿ ಪೊರ್ತುಡು ಆ ಮಾರಿಯಮ್ಮ ಕನಟ್ಟು ಬತ್ತೆ ಎಂಕ ಪಂಡದಿತ್ತಾಳು ಕಾಲ ಒಂಜಿ ದಿನ ಬರ್ಪುಡು ಆ ಪೊರ್ತುಗು ನಿನ್ನ ಊರ್ಲು ಸೇರ್ಲ ಐದು ಬೊಕ್ಕ ಈ ಊರ್ಲು ಸುಕೊಟ್ಟು ಬದುಕಲ ಬಂಡದು ಇನಿಕಾನಾಗ ಕಾಲ ಬತ್ತನು ಬಂಡದು ಲೆಕ್ಕಾಚಾರ ಆಂಡ ಊರು ಮಾತ ತಿಕ್ಕಂಡು ಎನ್ನ ಜೋಕ್ಲು ಕೈக்கு ತಿಕ್ಕಿಯೋ ನಾನು ದುಂಬುದ ಬಗ್ಗೆ ನಾನು ಯೋಚನೆ ಮಾಡ್ಕೊಡಾಪಡು ಅಧಿಕಾರದ ಆಸೆ ಖಂಡಿತ ಎಂಕಿಜ್ಜಿ ಆಂಡಲ್ಲ ಒಂತೆ ಆಳುನ ಇಜ್ಜಪ್ಪ ಆಳುನ ಪ್ರಾಯ ಉಂಡು ಆಂಡ ಆಸೆ ದನ ಇಜ್ಜಿ ಅಲ್ಲ ಪುಗೆಲೆ ಹತ್ತಿರ ಬುಳಿತೈತೆ ನಮಗಿ ಮದನಿ ನನಮಿತ್ತಿಗೆ ನಮ್ಮ ಈ ಈ ಊರ್ದ ಅರಸು ಅದು ಆಯ್ ಪೋಡು ಅಂಚಾದ ಮುಲ್ಪದ ಅಧಿಕಾರನು ಆಗ ಗುರ್ಪುಣೆ ಬೊಳ್ಳೂರ್ದ ಅಧಿಕಾರಿ ನನ ಎನ್ನ ಮಗೆ ಮದನಿ ಆಂಡ ನೀಯೇ ಮಂತ್ರಿನ ಮಗೆ ಆದಿತ್ತನೆ ಆಯ್ ಮಂತ್ರಿ ಆಂಡಲ ಅಂತ ಸಮಯ ಅರಸು ಆದ ಮುಲ್ಪ ಆಳ್ವಿಕೆ ಮಾಡ್ತಿದ್ಯೇನ ಎಲ್ಲ ಮಂತ್ರಿ ಅದೇ ಬೊರ್ಚಪ್ಪ ನೀನು ಮಂತ್ರಿ ಆದ ದಾಯಗುಳ್ಳ ಓಡು ಬಲ್ಲಗೆ ಈಲ ಅರಸು ಆದ ಮೇರೆ ಓಡು ಇಂದ ಎನ್ನ ಮಗಳನಿ ಏಪನಿಕ್ಕೆಯನ್ನು ಮದುವೆ ಮಾಡ್ತು ಕೊರಿಯೇನ ಆನಿ ಎನ್ನ ಮಗಲಂದು ಗೊತ್ತಿದ್ದಾನು ಮಗಳ ಲೆಕ್ಕ ಅನ್ನು ಮದುವೆ ಮಾಡ್ತು ಕೊರಿಯ ಋಣಾನುಬಂಧ ಅತ್ತ ಋಣಾನುಬಂಧ ರೂಪೇಣ ಪಶು ಪತ್ನಿ ಸೂತ ಆಲ ಮಾತ ಇತ್ತನೇ ಬಿಡು ಎನ್ನ ಮಗಳೇನು ನಿಕ್ಕಿನ ಒಟ್ಟಿಗೆ ನಿಕ್ಕು ಕೊರಪುಣೆ ಮಾತ್ರ ಅತ್ತು ಯಾನಿತ್ತಿನ ತುಡರ ಸೀಮೆ ಉಂಡತ್ತ ಅರಸು ಎಂಕು ದತ್ತವಾದ ಬತ್ತನ ಆ ತುಡರ ಸೀಮೆ ನಿನ್ನ ಅರಸು ಅದು ಕುಳ್ಳವನೆ ಋಣ ಪೂರ್ತಿ ಸಣ್ಣ ಅತ್ತ ಆತೆತ್ತು ಒಂಜಿ ವಿಚಾರನು ನಮ್ಮ ತೆರಿಯೋಡು ಗುಣಶೀಲ ಸತ್ಯ ಧರ್ಮ ನ್ಯಾಯ ನೀತಿಡಿ ಏರಾಯಿನೇ ನಡಪುವೇನೋ ಅಂಚಿನಾಯನ್ ಗೇಪಲ ದೇವರು ಕೈ ಬಿಡುಪುಜೇರು ದೇವರು ದೇವರು ಕೈ ಬತ್ತು ಬೇರು ಅಂಚಿನ ಪಾತ್ರ ಸತ್ಯ ಅಂಚಾದ ನನಮಿತ್ತಿಗೆ ಸತ್ಯ ಧರ್ಮಡು ನಡತನಗಳಿಗೆ ಮಾತನಗಳ ಆ ದೇವರು ಮಂಜುನಾಥ ಸ್ವಾಮಿ ಆಯುಷ್ಯ ಆರೋಗ್ಯ ಭಾಗ್ಯನು ಕೊರದು ಕಾಪಾಡಡು ಪನ್ಪುಡಡೆಗೆ ಈ ಕಥೆ ಮಂಗಳೋ ಜಯ ಮಂಗಳೋ ನಿತ್ಯ ಮಂಗಳೋ ಶುಭ ಮಂಗಳೋ ಕದಿಲಿದ ಊರುಡು ಪುಟುದ ಅರುಣನ ಕುಟುದು ಕೆರಿನ ಕಟಿಲೇಶ್ವರಿಗೆ ಕುಟುದು ಕೆರಿನ ಕಟಿಲೇಶ್ವರಿಗೆ ಮಂಗಳೋ ಕಟುಕ ರಕ್ಕಸರೆ ಕುಟುಮೋಕೆದ ಬಲೆ ಪಟ ಪಾಟಿಸಿ ಕಟಿ ನಂಬಿಕೆಗೆ ಜಯ ಮಂಗಲಂ ಶುಭ ಮಂಗಲಂ ಕಟಿಲೇಶ್ವರಿಗೆ ಜಯ ಮಂಗಲೋ ಮಂಗಲೋ ಮಂಗಲೋ.